ಹಾಯ್ ಮಾಡ್ತಿರಲ್ಲ ಎಂಚಲ್ಲರು ಮಾಡ್ತಿರಲ್ಲ అయినాತು ಬೇಗ ಲೈವ್ಗೆ ಜಾಯ್ನ್ ಆಲೆ ಇಂಕಲ್ಲ ಲೈವ್ ಬತ್ತ ಇಂಕಲ್ಲ ಬಲ್ಲೆ ಸವಿತಕ್ಕ ಬಂದರು. ಬಂದರಪ್ಪ ಬಂದರು ಸವಿತಕ್ಕ ಬಂದರು. ಹಾಯ್ ಅಕ್ಕ ಅಣ್ಣೆ ಹಾಯ್ ಹಾಯ್ ಅಕ್ಕ ಸವಿತಕ್ಕ ಎಂಚಲ್ಲರು ಎಂಚಲ್ಲರು ಈನು ಹಾಯ್ ಅಕ್ಕ ಅಂತ ಹಾಯ್ ಅಕ್ಕ ಬನ್ನು ಅಕ್ಕ ಬನ್ನು ಹಾಯ್ ಅಕ್ಕ ಬನ್ನಿ ಅಥವಾ ಲೈಕ್ ಡನ್ ಥ್ಯಾಂಕ್ ಯು ಮನಸ್ ಸವಿತಕ್ಕ ಮಲ್ತಾರಕ್ಕ ವನಸಾಂಡೆ ದಾದಾ ಸ್ಪೆಷಲ್ ಇನಿ ನಾಗೇಶ್ ಅನ್ನೆ ಬರ್ತೀರಿ ಜೈ ಶ್ರೀರಾಮ್ ರಾಮ್ ಜಿ ಕಿ ಜೈ ಶ್ರೀರಾಮ್ ಸವಿತಕ್ಕ ಜೈ ಫಸ್ಟ್ ನಾಗೇಶ್ ಅಣ್ಣ ಒಂಜಿ ನಂಬರ್ ಸವಿತಕ್ಕನ ರಡ್ ನಂಬರ್ ಸವಿತಕ್ಕ ಫಸ್ಟ್ ಬತ್ತೀರು ನಾಗೇಶ್ ಅನ್ನೆ ನ್ಯೂಸ್ ಎರಡನೇ ಬತ್ತೀರು ರಡ್ನೆ ಕಿರೀಟರಿಗೆ ಸೋಡಾ ಸರ್ಬತ್ ಬಂತು ಕುಡೀರಿ ಎಲ್ರು ಕುಡ್ದು ಕುಡೀರಿ ಕುಡ್ದು ಮಾತಾಡಿ ಒನ ಸಾಂಡ್ಗೆ ಪೀರೆಗೆರೆ ಎಂಕ್ಲೆರ ಓ ಒನಸಾಂಡ್ ಪೀರೆಗೆ ನಾಗೇಶ್ ಅಣ್ಣ ಒನಸಾಂಡೆ ದಾದೆ ಕಜ್ಜಿಪ್ಪು ನಾಗೇಶ್ ಅಣ್ಣ ಊರ್ದ ಕೋರಿಗೆ ಊರ್ದ ಕೋರಿ ಕೋಡೆ ಇನ್ನೇನಂಡಲ ಇಪ್ಪಡದೆ ಮೀನಾಡು ಕೋರಿ ಆಡಿ ಇಪ್ಪಡು ಏನಂಡಲ ಡೈಲಿ ಕೂರಿ ಮೀನ್ ನಾಗೇಶ್ ಅಣ್ಣಗೆ ನಾಗೇಶ್ ಅಣ್ಣ ಮಾಮಿ ಪಂಜಿ ಕಣತ್ತೇರು ನಾಗೇಶ್ ಅಣ್ಣ ಕೋರಿಗೆ ನಾಗೇಶ್ ಅಣ್ಣ ಮಾಮಿ ಪಂಜಿ ಕಣತ್ತೇರು ಅದೇ ತೆಲ್ಕೆ ಬರು ಮಾರ್ರೆ ಮೂಜ್ ಜನ ಐಡಿಡ್ದ ಇಪ್ಪುನು ಬೆಲೆ ಬೆಲೆ ಕಮೆಂಟ್ ಆರೆ ಪಾಡ್ರಿ ಎಂಕ್ ಪಂತುನೆ ಎಂಕ್ ತೆಲ್ಕೆ ಯಾರಪ್ಪುಂಡು ಆರು ಪನ್ಪುಂದುಲೆಗೆ ಮೂಜ್ ಜನ ಉಲ್ಲಾರತೆ ಬಲೆ ಕಮೆಂಟ್ ಪಾಡ್ಲೆ ಎಂಕ್ಲೆ ಸಪೋರ್ಟ್ ಮಲ್ಪ್ಲೆ ಸವಿತಕ್ಕ ಎಂಚಲ್ಲಾರು ಎಲ್ಲಾಡ ಎಂಚ ಉಲ್ಲೆರಕ್ಕ ಬಸ್ಸ್ ಉಂಡೆ ಇರನ ಉರುಡು ದೂರ ಪೋಯೆರು ನಾಗೇಶ್ ಅಣ್ಣ ಈರಣ ಉರುಡು ಬಸ್ಸ್ ಉಂಡೆ ಬಾಲ ಎಂಚ ಉಲ್ಲೆರು ನಾಗೇಶ್ ಅಣ್ಣನ ಅರೆಕ್ ಏನಂಡೆ ಹೆಜ್ಜೆ ಗೊತ್ತುಜಿ ಹರ್ಷಿತ್ ಬ್ರದರ್ ಬತ್ತೀರ್ ಹಾಯ್ ಪನಂದುಲೆರ್ ಹಾಯ್ ಹರ್ಷಿತ್ ಬ್ರದರ್ ಫಸ್ಟ್ ಟೈಮ್ ಬತ್ತೀನಿ ಅಂದದ ಆರ್ ಫಸ್ಟ್ ಟೈಮ್ ಬತ್ತನ ಇಪ್ಪೊಡುಂದು ತೋಜುಂಡು ಬೊಕ ಗೊತ್ತುಜಿ ನಾಗೇಶ್ ಅನ್ನೆ ತೆಲ್ತಂದುಲ್ಲೆರ್ ಮಾಮಿ ಪಂಜಿ ಅರೆ ಫಸ್ಟ್ ಟೈಮ್ ಬತ್ತಿನ ಅತ್ತೆ ಅಂದೆ ನಾಗೇಶ್ ಎಂಕ್ ಅಣ್ಣ ತೂದಿಲಕ ಇಜ್ಜರನ್ ಲೈವ್ ಫಸ್ಟ್ ಟೈಮ್ ಬತ್ತೀನಿ ಅಂದೆ ಹರ್ಷಿತ್ ಬ್ರದರ್ ಒನಸಾಂಡೆ ಹಾ ಅಂದಂದು ಫಸ್ಟ್ ಟೈಮ್ ಬತ್ತನಾರು ದಿವ್ಯ ಅಕ್ಕ ಬತ್ತೇರು ಹಾಯ್ ಪನಂದುಲ್ಲೆರ್ ಹಾಯ್ ದಿವ್ಯ ಅಕ್ಕ ದಿವ್ಯಾ ಒನಸಾಂಡೆ ಲೈಕ್ ಕೊರ್ಜಿ ಯಾರ್ನಂಗೆ ಲೈಕ್ ಕೊರ್ಲಿ ಶಿಬಕ್ಕ ಬತ್ತೇರು ಹಾಯ್ ನಮಸ್ತೆ ನಮಸ್ತೆ ಶಿಬಕ್ಕ ನಮಸ್ತೆ ದಿವ್ಯಾ ಹರ್ಷಿತ್ ಒಂಜಿ ಲೈಕ್ ಬ್ರದರ್ ಕೊರ್ಜಿ ಇಜ್ಜಿ ನಂಜಿ ಲೈಕ್ ಕೊರ್ಲಿ ಪನೊಂದುಲ್ಲೆರ್ ಹರ್ಷಿತ್ ಬ್ರದರ್ ಒನಸಾತುಜಿ ಇಜ್ಜ ಅಂದ್ ಪಂಡೇರ್ ದಿವ್ಯ ಒಂಜಿ ಲೈಕ್ ಕೊರವ ಡಬಲ್ ಟ್ಯಾಪ್ ಮಲ್ಪು ಶುಭಕ್ಕ ಒಂಜಿ ಲೈಕ್ ಕೊರ್ಜಿ ಆರ್ನಂಜಿ ಲೈಕ್ ಕೊರ್ಲಿ ಶುಭಕ್ಕ ಕೊರ್ಪೆರ್ ಮಾರ್ರೆ ಕೊರ್ಪೆರ್ ಅತ್ ನೆನಪು ಮಲ್ತೀನಿ ನಾನು ಕಾಜು ಆಯ್ತಾ ಹರ್ಷಿತ್ ಬ್ರದರ್ ಕನ್ನಡನ ತುಳುವ ನೀವು ಕನ್ನಡವ ತುಳುವ ನಾಗೇಶ್ ಅನ್ನೆ ಸುರುಕೆ 90 ಬತ್ಪಾಡಿರತ್ತ ಅಗ್ಲೆ ಪೂರ ಟೈಟ್ ಮಲ್ಪೆರ ಅಂದೆ ನಾಗೇಶ್ ಅನ್ನೆ ಓ ಪೊಸ ಬತ್ತೆರ್ ರೋಸ್ ಬಚ್ಚಂಗ ಕೊರ್ಪಿಯರು ಐವತ್ತೇರು ನಂಜಿ ನಾಲ್ ರೋಸ್ ಕಟಪುಡಿಯರು ಫಸ್ಟ್ ಟೈಮ್ ತುಳು ಪನೊಂದುಲ್ಲೆರ್ ಓಹೋ ಈರ್ ಕಾಜು ಆಯ್ತಾ ಕಾಜು ಪಂಡದಾದೆ ಹರ್ಷಿತ್ ಬ್ರದರ್ ತುಳುಗೆ ತುಳು ಮಳ್ಳತ್ ತುಳು ತಕ್ಲು ಇಲ್ಲೆರತ್ತ ತುಳು ಬಂದ ದಿವ್ಯಾ ಉಲ್ಲಾರೆ ದಿವ್ಯಾ ಮೇಡಮ್ ಉಲ್ಲಾರೆ ಲೈಕ್ ಡನ್ ಸಿಸ್ಟರ್ ಪನೊಂದುಲ್ಲೆರ್ ಶುಭಕ್ಕ ಥ್ಯಾಂಕ್ ಯು ನಿಮಗೆ ಪದಾರ್ಥ ಎಂತ ನಮಗೆ ಪದಾರ್ಥ ಚಿಕನ್ ಸುಕ್ಕ ಅರೆ ತುಳು ಬರ್ಪುನು ಬನ್ನಿ ಅತ್ತ ಹರ್ಷಿತ್ ಬ್ರದರ್ ಎಂಕ್ಲೆಗ್ ಚಿಕನ್ ಸುಕ್ಕ ಇರೆಗ್ ದಾದ ನಾಗೇಶ್ ಅಣ್ಣ ಕುಡೀರಿ ಹಾಲು ಕುಡೀರಿ ಪನೊಂದುಲ್ಲೆರ್ ಆರ್ 90 ಬರ್ಪ ಬೇರ್ ಬಚ್ಚಂಗಾಯಿ ತಿನ್ಪ ಬೇರ್ ಪೇರ್ ಪರ್ಪ ಬೇರ್ ಉಂದು ದಾದ ಸೋಡಾ ಸರ್ಬತ್ ಅತ್ ಇಂಚಿನ ಅದಾದ ತೋಜುಂಡು ಎಳ್ಳುವ ದಾದ ಅಂದ್ ಎಂಕ್ ತೋಜಿ ಹರ್ಷಿತ್ ಬ್ರದರ್ ಹಾ ಪನೊಂದುಲ್ಲೆರ್ ದಿವ್ಯ ಪೋಯೆಲ ಅಲ್ಲ ಹಾಯ್ ಪಂಡದ್ ಪೋಯೆಲ ಅಂದ್ ಗೊತ್ತುಜಿ ಏನಂದ್ ದಿವ್ಯಾ ಉಲ್ಲಾನ ದಿವ್ಯಾ ನನಗೆ ಸಾಧು ಚಿಕನ್ ಸುಕ್ಕ ಅವ್ವೇ ಸಾಧು ಚಿಕನ್ ಸುಕ್ಕ ಯಾನ್ ಅವ್ವಿಯೇ ಪೊಸತ್ ಕೇನಿ ಮಾರ್ರೆ ಸಾಧು ಚಿಕನ್ ಸುಕ್ಕ ಯಾನ್ ಫಸ್ಟ್ ಟೈಮ್ ಕೇನಿ
ಸವಿತಕ್ಕ ಉಳ್ಳಾರೆ, ಶುಭಕ್ಕ ಉಳ್ಳಾರೆ, ದಿವ್ಯಕ್ಕ ಉಳ್ಳಾರೆ, ನಾಗೇಶ್ ಅಣ್ಣ ಉಳ್ಳಾರ, ಹರ್ಷಿತ್ ಅಣ್ಣ ದಾದೆ ಅವು ನಾಗೇಶ್ ಅನ್ನೆ ಒನ ಸಾಂಡಕ್ಕೆ ನಂದುಲ್ಲೇರು ಶುಭಕ್ಕ ಒನ ಸಾಂಡ್ ಶುಭಕ್ಕ ಸಪೋರ್ಟಿಂಗ್ ಮೆಸೇಜ್ ಶುಭಕ್ಕ ದಾದಾ ಸ್ಪೆಷಲ್ ಇನಿ ಹರ್ಷಿತ್ ಬ್ರದರ್ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್. ನಿಮ್ಮದು ಊಟ ಆಯ್ತಾ? ನಮ್ಮದು ಊಟ ಆಯಿತು ಹರ್ಷಿತ್ ಬ್ರದರ್, ನಮ್ಮದು ಊಟ ಆಯಿತು. ನಮಗೆ ಚಿಕನ್ ಸುಕ್ಕ ಬರ್ಸ ಇಜ್ಜಿ ಶುಭಕ್ಕ ಇನ್ನಿ ಶುಭಕ್ಕ ದಾದೆ ಕಜುಪು ತೆಡಿಲಿತ್ತಂಡು ಬರ್ಸ ಕಡಿಮೆ ಬರ್ಸ ಚೂರು ಬತ್ತಿನ ಅತ್ತೆ ಎಣ್ಣಿ ಸಾಂಬಾರ್ ಎಣ್ಣಿ ಸಾಂಬಾರ್ ದಾದನ ಗೊತ್ತಾಯ್ತು ಶುಭಕ್ಕ ಎಣ್ಣಿ ಸಾಂಬಾರ್ ಬಂಡೆ ಎಣ್ಣಿ ಸಾಂಬಾರು ಹೂ ಸಾಂಬಾರು. ಮಳೆ ಬರ್ತಾ ಉಂಟು. ಹೌದಾ ಹರ್ಷಿತ್ ಬ್ರದರ್, ನಿಮ್ಮ ಊರು ಯಾವುದು? ನಿಮ್ಮದು ಊರು ಯಾವುದು ಹರ್ಷಿತ್ ಬ್ರದರ್? ಒಂದು ಲೈಕ್ ಕೊಡ್ತೀವಿ, ಒಂದು ಲೈಕ್ ಕೊಡಿ ಆಯ್ತಾ. ಸತೀಶ್ ಅನ್ನೆ ಓಲೇರು ಸತೀಶ್ ಅನ್ನೆ ಗೊತ್ತುಜ್ಜಿ ನೀ ಕೋರ್ಟ್ ಓದಿತ್ತೇರು ಕೋರ್ಟ್ ಬೈದ್ಯರ ದಾದ ಗೊತ್ತುಜ್ಜಿ ನಾಗೇಶ್ ಅನ್ನ ಗೊತ್ತಿದ್ದೀರಿ ಇನಿ ಕೋರ್ಟ್ ಓದಿತ್ತೇರತ್ತೆ 17 ಲಕ್ಷ ಕೊನೆಯರೆ 17 ಲಕ್ಷ ಇನಿ ಕೊರ್ಪುಜೇರು ಮಾರೆ ದುಡ್ಡುಗೆ ಏನ್ ಬೇರೆ ಬಹುಜೇರ ನಾಗೇಶ್ ಅನ್ನ ಕೊಡೆ ದುಡ್ಡುಗೆ ಎಂದತ್ತೆ ನಮ್ಮ ಅಂಚೆನಿ ಬರ್ಪುಜೇರ ಅಂದಾರು. ನಮ್ಮದು ಮಂಗಳೂರು, ನಾನು ಸೌತಡ್ಕದಲ್ಲಿ ಇದ್ದೇನೆ. ಇರು ಸೌತಡ್ಕಡ್ ಉಳ್ಳಾರೆ ಹರ್ಷಿತ್ ಬ್ರದರ್. ಸೌತಡ್ಕ ದೇವಸ್ಥಾನಡ ಆತು ಬೇತೆದಾಲ ಜಾಬ್ ಉಳ್ಳಾರ ಅಲ್ಪ ಸೌತಡ್ಕ ಎಂಕ್ಲ ಬೈದಾಗ ರಡ್ಡು ತಿಕ್ಕುವ ರಡ್ಡು ತಿಕ್ಕು ತಿಕ್ಕು ರಡ್ಡು ತಿಕ್ಕುವೆ ರಾಜ್ ಬಂಗೇರ ಒಂಜಿ ವಿಡಿಯೋ ಕಾಲ್ಡ್ ರಡ್ಡು ಜನ ಪಾತೆರೊಂದುಲ್ಲಾರ ಅಂದ್ ಅಂದ್ ರಾಜ್ ಬ್ರದರ್ ಯೂತೆ ಸಾಂಬಾರ್ ಎಂಚಿನ ಸಾಂಬಾರ್ ಎಂಕ್ ಅರ್ಥ ಆಪುಜಿ ಶುಭಕ್ಕ ನೀನ ಸಾಂಬಾರ್ ಅವು ಸೌತೆ ಸಾಂಬಾರೇ ಅಚೂರು ಬರೇನಾಗ ಚೂರು ಮಿಸ್ ಆದಿಪ್ಪಡು ಸೌತೆ ಸಾಂಬಾರ್ ಇಪ್ಪಡತೆ ಸೌತೆ ರಾಜ್ ಬ್ರದರ್ ಓಕೆ ಬ್ರದರ್ ಪನಂದ್ರೆ ಓಕೆ ರಾಜ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವೆ ರಾಜ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲಿ ಹರ್ಷಿತನ ಲೈಕ್ ಕೊರಿಯಾರೆ ನಾನು ಕೆಲಸಕ್ಕೆ ಬಂದದ್ದು. ಓಕೆ ಹರ್ಷಿತ್ ಬ್ರದರ್ ಇರ್ ಬೇಲೆಗೆ ಬರ್ತಾರ ಓಕೆ ಡಬಲ್ ಟ್ಯಾಪ್ ಮಲ್ಪ್ಲಿ ಸ್ಕ್ರೀನ್ ಹಾ ಶುಭಕ್ಕ ಸೌತೆಗೆ ಬನ್ನಿ ತೌತಿ ఇప్పుడు ಸೌತೆ ಬ್ರದರ್ ಏರು ಲೈಕ್ ಕೊಡ್ತೇವೆ నేను ಲೈಕ್ ಕೊರ್ಲೆ ಏವಿ ಲೈಕ್ ಕೊಡೋದವರು ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ನಮ್ಮ ಮಾತಾಡಿ ವೇದಿಕೆ ಬಂದೊಂದು ನಾಗೇಶಣ್ಣ ರಡ್ಡು ತಿಕ್ಕುವ ಯಾನ ಐನ್ಕೆ ಅಂದೆ ಐನ್ ತಿಕ್ಕುವತ್ತೆ ನಾಗೇಶಣ್ಣ ಸವಿತಾಕ್ಕ ಎಲ್ಲಿ ಹೋದ್ರು ದಿವ್ಯಾಕ್ಕ ಎಲ್ಲಿ ಹೋದ್ರು ಮಾತಾಡ್ತಾ ಇಲ್ಲ ಅಲ್ಲ ಅವರು ಐಡಲ್ ಇದ್ದಾರಾ ಅಂತ ಹೈಡಲ್ಲಿ ಇರಬೇಡಿ ಮುಂದೆ ಬನ್ನಿ ಮಾತಾಡಿ ಕಮೆಂಟ್ ಮಾಡಿ ವೇದಿಕೆ ಬನ್ನಿ. ಹೈಡಲ್ಲಿ ಇದ್ರೆ ಯಾರು ಇದ್ದೀರಂತ ಗೊತ್ತಾಗುದಿಲ್ಲ. ನವೀನ್ ಬ್ರದರ್ ನವೀನ್ ಬ್ರದರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತಿನ ಮಾತ್ರೆಗಳ ಟ್ಯಾಂಕ್ಸ್ ಒಂಜಿ ಲೈಕ್ ಕೊರ್ಲಿ ಲೈಕ್ ಕೊರನ್ನಕ್ಲು ರಾಜ್ ಬ್ರದರ್ ಪಂಜಿಗೆ ಉರ್ಲು ದಿಯಾರ ಪಂಜಿಗೆ ಉರ್ಲು ದೀತುಜಿ ರಾಜ್ ಬ್ರದರ್ ಈರ ಲೈವ್ ಬತ್ತಿತ್ತಾರ ಅಂದತೆ ಮುರಾಣಿಯರ ಬೈದರತೆ ರಾಜ್ ಬ್ರದರ್ ಬೈದೇರು ಯಾರು ಫಸ್ಟ್ ಟೈಮ್ ಹತ್ತತ್ತ ಲೈವ್ ಬತ್ತಿನ ಆರ್ ಮುರಾನ್ಲ ಪಂಜಿಗೆ ಉರ್ಲು ದಿವರ ಬೈದೇರ ಅಂದತೆ ರಾಜ್ ಬ್ರದರ್ ಅಂದ ಇತ್ತೇರು ಮುರಾಣಿ ಯಾರು ಬೊಕ್ಕ ಬತ್ತ ಇನಿ ಬತ್ತು ನವೀನ್ ಬ್ರದರ್ ಉಲ್ಲಾರ ಬಾಲ್ ಚಾ ಕುಡಿಯುವ ನಾಗೇಶಣ್ಣ ಬಾಲ್ ಚಾ ನಮ್ದು ಊರು ಕಾರ್ಕಳ ಹರ್ಷಿತ್ ಬ್ರದರ್ ಇಜ್ಜೆ ಒಂಜಿ ವೀಕ್ ದುಂಬು ಬೈದೆ ಅಂದೆ ನವೀನ್ ಬ್ರದರ್ ಬೈದಾರ ಎಂಕೆ ನೆನಪಿಜ್ಜ ಅನ್ನೋಲ್ಲ ಯಾನು ತೂತು ಇರೇನು ತೂತೆನಾರ ಬೈದ್ನ ಗೊತ್ತುಜ್ಜಿ ಬತ್ತು ಪೋಂದಿಪ್ಪೆ ಪನಂದ್ಲೆ ರಾಜ್ ಬ್ರದರ್ ಈರ್ ಬತ್ತು ಪೋಂದಿಪ್ಪರ ಪಾತೇರ್ ಜರತೆ ಸೀದಾ ಬತ್ತು ಪೋಪ್ನೆ ನಂದತೆ ರಾಜ್ ಬ್ರದರ್ ಪಾತೇರ್ ಜರ ಅಂದ್ ರಾಜೇಶ್ ಯಾರನ ಪುದಾರ್
7 ಜನ ಒಂಜಿ ಲೈಕ್ ಕೊರ್ತಿಜೇರಿಯರ. ಒರ ಪಂಜಿದ ಟೇಸ್ಟ್ ಮಲ್ಪಲೆ. ಓಕೆ ಓಕೆ ರಾಜೇಶ್ ಬ್ರದರ್ ಅವೇ ಉರ್ಲು ದೀಕ್ ಅವೇ ಉರ್ಲು ದೀವೋಡು ಮಾರೆ ಮುಲ್ಪ ನಾಯಿಲ್ ಪೂರ ಬಂದು ಪೊಡ್ಗೆ ಹಾಪುಂಡು ಉರ್ಲುಡು. ಹರ್ಷಿತ್ ಬ್ರದರ್ ಬಂದಲ್ಲೇರು. ನಾನು ಕಾರ್ಕಳಕ್ಕೆ ಬರಲಿಲ್ಲ, ಕುದ್ರೋಳಿಗೆ ಬಂದಿದ್ದೇನೆ. ಓಕೆ ಓಕೆ ಹರ್ಷಿತ್ ಬ್ರದರ್. ಹರ್ಷಿತ್ ಬ್ರದರ್ ಒಂದು ಲೈಕ್ ಕೊಟ್ರಾ? ಏರು ಲೈಕ್ ಕೊಡ್ತಿದ್ದಾರೆ, ಒಂದು ಲೈಕ್ ಕೊರಲೆ ಏರು ಲೈಕ್ ಕೊಡ್ತಿದ್ದಾರೆ. ಮಲ್ಲ ಐಕೆ ದೀಕ. ಓಕೆ ಓಕೆ ರಾಜೇಶ್ ಬ್ರದರ್ ಮಲ್ಲ ಐಕೆ ಉರ್ಲ ದಿಕ್ಕವೆ ಏರು ತುಮ್ಮುನೇರು ಮಾರ್ರೆ. ಕೈ ಕಲ್ಲ ಬೂರುವ ನೆಟೆ ಓಲ್ಪಲ್ ಉರ್ಲು ದೀಪಿಲೆಕ ಇಜ್ಜಿ ನಾಯಿ ನೆಟೆ ನಾಯಿ ಪೆತ್ತ ಪುರಾ ಉಂಡು ಮಾರೆ. ವೇಪೋಡಿಗೆ ಅಲ್ವಿನ್ ವಿಲಾಕ್ಸ್ ಹಾಯ್ ಪನಂದಲ್ಲೇರು. ಹಾಯ್ ಹಾಯ್ ಅಲ್ವಿನ್ ವಿಲಾಕ್ಸ್. ಆರ್ಲ ಫಸ್ಟ್ ಟೈಮ್ ಲೈಕ್ ಬರ್ತೀನಿ, ಲೈಕ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್. ಒಂಜೊಂಜಿ ಲೈಕ್ ಕೊರ್ಲೇವೆ ಯಾನುಲ್ಲೆ ಪನಂದಲ್ಲೇರು ರಾಜೇಶ್ ಬ್ರದರ್. ಲೈಕ್ ಕೊರ್ಜನ ಒಂದು ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಮಾಡಿ. ನೈಸ್ ಶೇರಿಂಗ್ ಅಲ್ವಿನ್ ವಿಲಾಗ್. ಲವ್ ಫ್ರಮ್ ದುಬೈ, ಗಾಡ್ ಬ್ಲೆಸ್ ಯು. ಓಕೆ ಓಕೆ ಥ್ಯಾಂಕ್ ಯು ಅಲ್ವಿನ್ ವ್ಲಾಗ್ಸ್. ಅಲ್ವಿನ್ ವ್ಲಾಗ್ಸ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ನಿಮ್ಮ ಅಮೂಲ್ಯ ಸಮಯವನ್ನು ನನಗೆ ನೀಡಿದ ನಿಮಗೆ ಧನ್ಯವಾದಗಳು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಆ್ಯಂಡ್ ಸಪೋರ್ಟ್. ಶೇರ್ ಯುವರ್ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಗ್ರೂಪ್. ಓಕೆ ಓಕೆ ಅಲ್ವಿನ್ ಬ್ರದರ್ ಏರ್ಪುರ ಲೈವ್ ಡುಲ್ಲರ್ ಅಲ್ವಿನ್ ವ್ಲಾಗ್ಸ್ ಬತ್ತೇರು ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪಲೆ ಯಾರನ್ನ ಚಾನಲ್ಗೆಲ್ಲ ಕನೆಕ್ಟ್ ಆಗಲಿ. ಅಲ್ವಿನ್ ಬ್ರದರ್ ಕನ್ನಡನ ತುಳುವ ನೀವು? ಲೈಕ್ ಡನ್ 7. ಓಕೆ ಓಕೆ ಥ್ಯಾಂಕ್ ಯು ಅಲ್ವಿನ್ ವ್ಲಾಗ್ಸ್. ಅಲ್ವಿನ್ ಕನ್ನಡ ಬರುತ್ತಾ ತುಳು ಬರುತ್ತಾ? ಕನ್ನಡ ಬರ್ಪುಂಡ ಕ್ಷೆ ಯಾರು ಕನ್ನಡಡೆ ಕಮೆಂಟ್ ಮಾಡ್ದೇರು. ತುಳು ಬರ್ಪುಂಡದ ಅದಂದು ಗೊತ್ತು. ಯಾರೆಲ್ಲ ಲೈವ್ ಅಲ್ಲಿದ್ದೀರಾ ಅಲ್ವಿನ್ ವಿಲಾಗ್ಸ್ ಸಪೋರ್ಟ್ ಮಾಡಿ, ಅವರ ಚಾನೆಲ್ಗೆ ಕನೆಕ್ಟ್ ಆಗಿ. ಒಬ್ರಿಗೊಬ್ರಿಗೆ ಕನೆಕ್ಟ್ ಆಗಿ. ಅಲ್ವಿನ್ ನೀವು ನಮ್ಮ ಚಾನೆಲ್ಗೆ ಹೋಗಿ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ, ನಿಮ್ಮ ಚಾನೆಲ್ ನಮಗೆ ಸಿಗ್ತದೆ, ನಾವು ಕೂಡ ಸಪೋರ್ಟ್ ಮಾಡ್ತೇವೆ. ಯಾರ್ಲ ಇದ್ದಿ ದೂರ ಬೇರು. ಲೈಕ್ ಡನ್ 7 ಥ್ಯಾಂಕ್ ಯು. ಸರೋಜಕ್ಕ ಏರವು ಒನಸಾಂಡ. ಸರೋಜಕ್ಕ ಈರಾ ಏರವ್ಗೆ ಸರೋಜಕ್ಕ ಈರಾ ಏರವು ಸರೋಜಕ್ಕನ ಈಗಲೇ ಮರತು ಬಿಡಿಯರಿ ಆರ್ ಗಮ್ಮತ್ ಕಾಮಿಡಿ ಮಲ್ಪುನಿ ಆರ್ ಕಾಮಿಡಿ ಸರೋಜಕ್ಕ ಮರತ್ತೇರಿ ಅವೇ ಕಾಮಿಡಿ ಸರೋಜಕ್ಕಾರು. ಒಂಜಿ ಏರವು ಕತ್ತಲೆತ್ತ ಅರೆ ತೋಜ ಐಕ್ ಏರವು ಕೇನಿ ಕತ್ತಲೆ ತೋಜ ಐಕ್ ಅನ್ಯಾರು. ಕನ್ನಡ, ತುಳು, ಕೊಂಕಣಿ, ಮಲಯಾಳಂ, ಇಂಗ್ಲೀಷ್, ಹಿಂದಿ, ತಮಿಳ್, ತೆಲುಗು, ಅರಬಿಕ್, ಮರಾಠಿ ಲ್ಯಾಂಗ್ವೇಜ್ ಬರುತ್ತೆ ಅಣ್ಣ. ಓಕೆ ಓಕೆ ನಮಗೆ ಬರುದಿಲ್ಲ, ತುಳು ಮಾತ್ರ, ತುಳು ಕನ್ನಡ ಮಾತ್ರ ಬರುದು. ಅಲ್ವಿನ್ ವಿಲಾಗ್ಸ್ ತುಳುಟೆ ಬಾತಿರ್ಲಿ ಇರು ತುಳುಟೆ ಬತ್ತಿರ್ಲೇವೆ ಅಲ್ವಿನ್. ಸುಲತಕ್ಕ ಬತ್ತೇರು ಸುಲತಾ. ಹಾಯ್ ಹಾಯ್ ಮೇಡಮ್. ಹಾಯ್ ಅಕ್ಕ ಎಂಚೊಲ್ಲಾರು ಯಾರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಅಂಡ ಕಮೆಂಟ್ ಒಂಜಿ ಪಾಡ್ದಿತ್ತೀರ ತೋಜುಂಡಾರು. ಲತಾ ಸಿಸ್ಟರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ, ಮಸ್ತ್ ಥ್ಯಾಂಕ್ಸ್ ಇರೇಗವೇ. ನಾಗರಾಜನ್ನ ಬರ್ತೀರ ಅನ್ನ ಅಕ್ಕ ಕೂ ಪನೊಂದುಲ್ಲೇರು. ನಾಗರಾಜನ್ನ ಹಾಯ್ ಎಂಚೊಲ್ಲರು ನಾಗರಾಜನ ಒನಸಾಂಡೆ ಲೈಕ್ ಡನ್ ಥ್ಯಾಂಕ್ ಯು. ಸರೋಜಕ್ಕ ಲೈಕ್ ಕೊರಿಯ ಮಾರ್ರೆ. ಓಕೆ ಓಕೆ ಮಾರ್ರೆ ಓಕೆ ಮಾರ್ರೆ ಸರೋಜಕ್ಕವೇ. ಶರತ್ತನ್ನೇ ಬತ್ತೇರು. ಹಾಯ್ ಸುಂದರನ್ನ ಭಾಗ್ಯ ಅಕ್ಕ ಹೌ ಆರ್ ಯು. ಪುದಾರ್ ಪೂರ ಚೇಂಜ್ ಮಾಡ್ತೇರು ಮಾರ್ರೆ. ಶರತ್ತನ್ನೇ ಚೂರು 90 ಪಾಡ್ಯಾರಂದ ನಾಗೇಶನ್ನೇ ಕೊರ್ನ್ಯ ಓಲೋಲ್ ಓಲೊಂದು ಓಲೋಲ್ ಪೋಂದುಂಡು ಪುದಾರ್ ಪೂರ. ಸುರೇಂದ್ರ ಪೋದು ಸುಂದರ ಆತಂಡು, ಭವ್ಯ ಪೋದು ಭಾಗ್ಯ ಆತಂಡು, ದಾದೆ ಶರತ್ತನ್ನ ಇದು ದಾಯ್ ಬಕ ಪೂರ ಪರ್ಪರ್. ಅಲ್ವಿನ್ ಆವ ಅಣ್ಣ ಪನೊಂದುಲ್ಲೇರು. ಓಕೆ ಓಕೆ ಒನಸಾಂಡಕ್ಕೆ ಏನೊಂದುಲ್ಲೇರು ಸುಲತಕ್ಕ. ಒನಸಾಂಡ್ ಅಕ್ಕ ಇರ್ನ ಅಕ್ಕ ಅವನ ಎಂಕ ಸುಲತ್ ಅಂದ್ ಪನರ ಕಷ್ಟ ಅವನೇ ಲತಾ ಅಂದ್ ಬಂತೇವೆ ಅಕ್ಕ. ಲತಕ್ಕ ಒನಸಾಂಡವೆ ಇರ್ನಾಂಡೆ ದಾದ ಸ್ಪೆಷಲ್ ಇರೆಗ್
ರಚ್ಚು ಅಕ್ಕ ಬತ್ತೀರ ಹಾಯ್ ಪನಂದುಲ್ಲೇರ್ ಹಾಯ್ ರಚ್ಚು ಅಕ್ಕ ಎಂಚೊಲ್ಲಾರು ಒನಸಾಂಡ ಇರ್ನ ರೈಡರ್ ಬ್ರದರ್ ಬತ್ತೀರ್ ಹಾಯ್ ಅನ್ನೆ ಬತ್ತಿ ಆ ಅನ್ನೆ ಅನ್ನೆ ಬಲೆ ಬಲೆ ಅನ್ನ ಬಲೆ ಬಲೆ ಅನ್ನ ಬಂದರು ಬಂದರು ಅಣ್ಣ ಅನ್ನ ಬಂದರು. ಬಂದರು ರೈಡರ್ ಅನ್ನ ಬಂದರು ರೈಡರ್ ಅನ್ನ ಪ್ರೋ ರೈಡರ್ ಅರೆಗ್ಲೊಂಜಿ ಚಾನೆಲ್ ಸಪೋರ್ಟ್ ಮಲ್ಪಲೆ ಯಾರನ್ನ ಚಾನೆಲ್ ಕನೆಕ್ಟ್ ಆಲೆ ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪಲೆ ಪ್ರೋ ರೈಡರ್ 505 ಬೊಕ್ಕ ಕೋಟ್ಯಾನ್ ಪೂಜಾರಿಂಡ್ ಲಾಗ್ ಉಂಡು ಅರ್ನಾಳ ಲಾಗ್ ಉಂಡು ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪಲೆ ಯಾರನ್ನ ಚಾನೆಲ್ ಕನೆಕ್ಟ್ ಆಲೆ ಮಾತಿರ್ಲೆ ಏರ್ ಪೂರ ಕನೆಕ್ಟ್ ಆತ್ ಜರ್ಡ ಒರಿಯೊರಿ ಚಾನೆಲ್ದಾಗಲು ಪೂರ ಒರಿಯಕೊರಿ ಕನೆಕ್ಟ್ ಆವೊಲ್ಲೆ ನಿಖಿಲ್ ಸಪೋರ್ಟ್ ಮಲ್ತೊಲ್ಲೆ ಮಾತಾರೆಗ್ಲ ಸಪೋರ್ಟ್ ಮಲ್ಪಲೆ ಏರ್ನ ಪೂರ ಚಾನೆಲ್ ಉಂಡು ಚಾನೆಲ್ ಪೂರ ಕನೆಕ್ಟ್ ಆವೊಲ್ಲೆ ಸರೋಜಕ್ಕ ಸಪೋರ್ಟ್ ಪ್ಲೀಸ್ ಸರೋಜಕ್ಕ ಉಲ್ಲಾರೆ ಕೋಟ್ಯಾನ್ ಪೂಜಾರಿ ಲಾಕ್ಸ್ ಉಂಡ ತರೆಗ್ಲೊಂದು ಸಪೋರ್ಟ್ ಮಲ್ಪಲೆ ಅಲ್ವಿನ್ ಲಾಕ್ಸ್ ಕಮೆಂಟ್ ಮಲ್ತದೆ ತೂಳೆ ಅನ್ನ ಓಕೆ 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 ಅಲ್ವಿನ್ ಲಾಕ್ಸ್ ರೇ ಬ್ಲೂ ಕೊರ್ಪೇವೆ ಹಾಯ್ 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 ರಚ್ಚಕ್ಕ ಹೇ ಮಾತೆರ್ಲ ಎಂಚ ಉಲ್ಲಾರ್ ಮಾತ ಪೂರ ಹುಷಾರುಲ್ಲೇರು ರಕ್ಷಿತಕ್ಕವೇ ರೈಡರ್ ಅನ್ನೇ ಲೈಕ್ ಕೊರಿಯಪ್ಪ ನಂದುಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಅನ್ನ ಸಮಾಚಾರ ಪ್ಲೀಸ್ ಸಮಾಚಾರ ದಾಲೆಜ್ಜಿ ನಾಗರಾಜ ನೀರ್ನ ಜ್ವರ ಪೂರ ಕಡಿಮೆ ಅಂಡೆ ನಾಗರಾಜನ್ನ ಐ ಥಿಂಕ್ ಇಂಡಿಯಾ 9 PM ಮತ್ತೆ ವನಸಾಂಡ ಟೈಮ್ ಮತ್ತೆ ಆಂಡ್ ಇರು ಓಲಿಪ್ಪುನು ದುಬೈಡುಲ್ಲರೆ ಅಲ್ವಿನ್ ವಿಲಾಕ್ಸ್ ಇರು ದುಬೈಡ್ ಇಪ್ಪುನ ಬೇತೆ ಹೊತ್ತು ಸೌದಿಡ ದುಬೈಡ ಓಲಾ ಬೇತೆ ದೇಶಡುಲ್ಲಾರ ಜಾಬುಡುಲ್ಲಾರ ಡ್ಯೂಟಿ ಪೋತಾರ ದಾದ ಶರತ್ತನೆ ಸಾರಿ ಅವೇ ಒಂತೆ ಮಿಸ್ಟೇಕ್ ಆಂಡ್ ಓಕೆ ಓಕೆ ಶರತ್ತನ್ ಇರೇ ಮಿಸ್ಟೇಕ್ ಆಪನ್ ಕಡಿಮೆ ಅತ್ತಿ ಇರೇಗ ನಿದಾನೆ ಮಿಸ್ಟೇಕ್ ಆಂಡ್ ಲತಕ್ಕ ನೈಸ್ ನೇಮ್ ಪನೊಂದುಲೆರು ಥ್ಯಾಂಕ್ ಯು ಲತಕ್ಕ ಎನ್ನ ಆಂಡ್ ಬಂಗುಡೆ ಮೀನು ಬಂಗುಡೆ ಮೀನು ಎರೆಗ್ ಸೂಪರ್ ಕಜಿಪ್ಪು ಮಾರ್ರೆ ರೋಷನ್ ಬ್ರದರ್ ಬತ್ತೀರ ಹಾಯ್ ಪನೊಂದುಲೆರು ಆರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ತೋಜಿನು ರೋಷನ್ ಬ್ರದರ್ ಶರತ್ತನ್ನೆ ಹಾಯ್ ಸುರೇಂದ್ರನ್ನ ಆಂಡ್ ಭವ್ಯ ಅಕ್ಕ ಎಂಚ ಉಲ್ಲರ ಐತೆ ಕರೆಕ್ಟ್ ಉಂಡು ಶರತ್ತನ್ನವೇ ಇರಿತ್ತೆ ಸರಿಯಾಯರ್ ಕರೆಕ್ಟ್ ಆಯರ್ ಅವೇ ಸೂಪರ್ ಇಲ್ಲ ರಚ್ಚು ಅಕ್ಕೆ ಬಂದುಲ್ಲೇರು ಶರತ್ತನ್ನೆ ಪಾಡ್ನಾಗ ಜಾಸ್ತಿ ದಾನೆ ಪಾಡ್ಯರ ಅಂದಂದ್ ಆರ್ ಪರಿಯರ್ಡ್ ಅಂಚನೆ ಜಾಸ್ತಿ ಅರೆ ಕಮ್ಮಿ ಪೂರ ಪರ್ದೆ ಗೊತ್ತುಜ್ಜಿ ನಾಗರಾಜನ ಪಿದಾಡ್ನಿ ಅನ್ನ ಬಾಯ್ ಪನಂದುಲ್ಲೇರು ನಾಗರಾಜನ ಪಿದಾಡ್ನೇರು ಓಕೆ ಓಕೆ ಐತ್ ವರ್ತ್ ಲೈಕ್ ಬತ್ನಾಯ್ಕ್ ಮಸ್ತ್ ಥ್ಯಾಂಕ್ಸ್ ನಾಗರಾಜನ್ ನಾವೇ ಥ್ಯಾಂಕ್ ಯು ಐತ್ ಸಪೋರ್ಟ್ ಮಲ್ತನಾಯ್ಕ್ ರೋಷನ್ ಅನ್ನೆ ಹಾಯ್ ಪನಂದುಲ್ಲೇರು ಹಾಯ್ ರೋಷನ್ ಬ್ರದರ್ ಎಂಚೊಲ್ಲಾರು ಬೊಕ್ಕ ವಿಶೇಷ ಬ್ರದರ್ ದಾಲೇಜ್ ರೈಡರ್ ಅನ್ನ ವಿಶೇಷ ಪೂರ ಇರ್ನಾನೆ ಸುಲತ ಯೂಟ್ಯೂಬರ್ ಕೇನ್ಲೆ ಪನೊಂದುಲ್ಲೇರು ಸುಲತಕ್ಕ ಉಲ್ಲಾರೆ ಇರು ಯೂಟ್ಯೂಬರ್ ಅಂದು ಸರೋಜಕ್ಕಕ್ಕೆ ಏನೊಂದುಲ್ಲೇರು ಅರೆಗೊಂಚೂರು ಡೌಟಾ ಅಂದು ಈ ಎಂಕ್ ಅಂಚಿನ ಹ್ಯಾಬಿಟ್ ಇಜ್ಜಿ ರಚ್ಚು ಪನೊಂದುಲ್ಲೇರು ಮಲ್ತಿನ ಎಂಕ್ಲೇನು ಇಜ್ಜಿ ಅನ್ನ ಪನೊಂದುಲ್ಲೇರು ನಾಗರಾಜನ್ನೇ ಓಕೆ ಓಕೆ ನಾಗರಾಜನ್ನ ಸಬ್ ಕೊರಿಯ ಪನೊಂದುಲ್ಲೇರು ನಾಗರಾಜನ್ನ ಪ್ರೋ ರೈಡರ್ ಸಬ್ ಕೊರಿಯರ್ಗೆ ಇರ್ಲಾರೆಗೊಂಜಿ ರಿಟರ್ನ್ ಕೊರ್ಲೆ ನಾಗರಾಜನ್ ಉಲ್ಲಾರ ಪ್ರೋ ರೈಡರ್ ಚಾನೆಲ್ ಉಂಡತ್ತೆ ಪ್ರೋ ರೈಡರ್ 505 ಆರು ಸೀರೆ ಸಬ್ ಕೊರಿಯರ್ಗೆ ಅರೆಗ್ಲೊಂಜಿ ರಿಟರ್ನ್ ಕೊರ್ಲೆ ಐನಾತ್ ಬೇಗ ಅಲ್ವಿನ್ ಏನ್ ದುಬೈಡುಲ್ಲೆ ಪನೊಂದುಲ್ಲೇರು ಓಕೆ ಓಕೆ ಅಲ್ವಿನ್ ಬ್ರದರ ಸಿಸ್ಟರಾ ಗೊತ್ತಾಯ್ತು ಮೂಲು 9:15 PM ಓಕೆ ಓಕೆ ಅಂದೆ ಓಕೆ ಶರತ್ತನ್ನ ಯಾನ್ ಕುಸಾಲ್ಗ್ ಪನ್ನಿ ಅವೇ ಬೇಜಾರು ಮಲ್ಪೊಡ್ಚಿ ಪನೊಂದುಲ್ಲೇರು ಶರತ್ತನ್ನ ಬೇಜಾರು ಮಲ್ಪೊಡ್ಚಿ ಅವೇ ಓಕೆ ರಚ್ಚು ಪನೊಂದುಲ್ಲೇರು ಶರತ್ತನ್ನ ಅಂಚ ಶರತ್ತನ್ನಗ ಅಂಚ ಬೇಜಾರು ಇಜ್ಜಿ ನಾಗೇಶನ್ನ ಬತ್ತೇರತ್ತ ನಾಗೇಶನ್ನೇ ಉಳ್ಳೇರು
ಪ್ರೋ ರೈಡರ್ ಥ್ಯಾಂಕ್ ಯು. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು. ಪ್ರೋ ರೈಡರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನಾಗೇಶ್ ಅಣ್ಣ 90 ಬಂತು. ಕುಡೀರಿ, ಕುಡಿಯುವವರು ಕುಡೀರಿ, ಮಾತಾಡುವವರು ಮಾತಾಡಿ, ನಲಿಯುವವರು ನಲೀರಿ. ಚಿಕ್ಕಮ್ಮ ಬ್ಯುಸಿ ಉಳ್ಳೇರ್ಗೆ ಚೂರು ಲೇಟ್ ಆಪುಂಡಿಗೆ ಬನ್ನಾಗೆ. ಓಕೆ ಓಕೆ ರಕ್ಷಿತಕ್ಕ ಅರಣ್ಣಂಚೂರು ಬರ್ರ ಮಲ್ಲವೇ ಹೊರ ಬತ್ತು ಪಾಡಾವೆ ಇರ ಚಿಕ್ಕಮ್ಮನ ಹೊರ ವೇದಿಕೆಗೆ ಒಂಜಿ ಕಡಪುಡ್ಲೆ ಬೊಕ್ಕ ಪಾಡಾರ್ ಬತ್ತದು ಒಂಜಿ ಅರೊಂಜಿ ಹಾಜರಿ ಪಾಡಿಕ ಕೋಟ್ಯಪ್ಪನ್ನೇ ಬತ್ತೇರ ಕೇನೊಂದುಲ್ಲೇರು ರೈಡರ್ ಅನ್ನೆ ಇಜ್ಜಿ ಆರು ಬೈಜ್ಜೇರು ಆರು ಬೆಲೆ ಬೋತೇರ ಅಂದು ಟೊಂಕಾಯನ್ನೇ ಬತ್ತೇರು ರೈಡರ್ ಅನ್ನ ಕೋಟ್ಯಪ್ಪನ್ನೇ ಬೈಜೇರು ಟೊಂಕಾಯನ್ನೇ ಬತ್ತೇರೆ ಕಾಡು ಮೇಸ್ತುರ್ಲು ಟೊಂಕಾಯ ಮೇಸ್ತುರ್ಲು ಬತ್ತೇರು. ಲತಾ ಅಕ್ಕ ಎಸ್ ಬಂದುಲ್ಲೇರು ಇರ್ನ ಚಾನೆಲ್ ಉಂಡೆ ಅಕ್ಕನ. ಓಕೆ ಓಕೆ ಬೊಕ್ಕ ಕನೆಕ್ಟ್ ಆಪೇವೆ ಇರ್ ಕನೆಕ್ಟ್ ಆತಿರ್ಡೆ ಇರ್ಲ ಒಂಜಿ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆಲೆ ಇರ್ನ ಕಮೆಂಟ್ ಬೈದುಂಡು ಬೊಕ್ಕ ಕನೆಕ್ಟ್ ಆಪೇವೆ. ಸರೋಜಕ್ಕ ಕೇಂಡರತೆ ಲತಕ್ಕನ ಚಾನೆಲ್ ಉಂಡ ನುಂಡ್ಗೆ ಸರೋಜಕ್ಕ ಹಾಯ್ ಸುಲತಾ ಪನಂದುಲ್ಲೇರು. ಸುಲತಾ ಅಕ್ಕ ಇರೇಗ ಸರೋಜಕ್ಕ ಹಾಯ್ ಪನಂದುಲ್ಲೇರು ಅವೇ ಮೇಸ್ತ್ರಿಲು ಬೈಜ್ಜರ ಇಜ್ಜಿ ರೈಡರ್ ಅನ್ನ ಎಕಡೆ ಬತ್ತೀರಿ ಮೇಸ್ತ್ರು ಬೈದೇರಿ ಕೋಟೆಪನ್ನೆ ಬೈಜೇರು ಟೊಂಕಾಯ ಮೇಸ್ತ್ರು ಬತ್ತಿತ್ತಾರೆ ಕಡು. ಶರತ್ತನ್ನೇ ರಚ್ಚು ಸುರೇಂದ್ರಣ್ಣನ ಮಾತ ಕೇನೊಡ್ಚಿ ಆರು ಪೊಕ್ಕಡೆ ದಾದ ಮಾತ ಪನ್ಪೇರು ಇಜ್ಜಿ ರಚ್ಚು ಅವೇ ಯಾನ್ ದಾಲ ಪೊಕ್ಕಡೆ ಅನ್ಪುಜವೆ ಯಾನಂಚ ಕಾಮಿಡಿ ಪಾತೇರ್ನು ಮಾತ್ರ ಅವೇ ಶರತ್ತನ್ನ ರಚ್ಚು ಯಾನ್ ದಾಲ ಅಂಚ ಪಾತೇರು ಜವೆ. ಶರತ್ತನ್ನೇ ವನಸಾಂಡ ಭವ್ಯ ಅಕ್ಕ ಕೇನೊಂದುಲ್ಲೇರು ಪನೊಂದುಲ್ಲೇರು. ಕಜಿಪ್ಪು ಚಿಕನ್ ಸುಕ್ಕ ಶರಣನ್ನೇ ಬತ್ತೀರ ಹಾಯ್ ಪನಂದ್ರ ಹಾಯ್ ಶರಣನ್ನ ಎಂಚೊಲ್ಲರು ವನಸಾಂಡೆ ಶರಣನ್ನ ಎಂಚೊಲ್ಲರು. ಅತ್ತಿಯ ಅನ್ನ ನನ್ನ ಯೂಟ್ಯೂಬ್ ಲೈವ್ ಮಲ್ಪುಜಿ ಪಂಡದು ವಿಡಿಯೋ ಪಾಡ್ದಾರು ದಾಯಿಗ್ ಲೈವ್ ಬರ್ಪುಜಾರು. ರಕ್ಷಿತಾಕ ಇರು ವಿಡಿಯೋ ತುಯ್ಯಾರ ಇರಂಜಿ ಕಮೆಂಟ್ ವಾಡ್ರ ಆಯ್ಜ ಇರು ಇತ್ತಕೇನೊಂದುಲ್ಲ ರತ್ತ ದಾದೆ ಗೊತ್ತುಂಡೆ ಆ ವಿಡಿಯೋಡೆ ತೂಲೆವೆ ರಚ್ಚು ಅಕ್ಕ ದಾಯೆ ಗೊತ್ತುಂಡೆ ಲೈವ್ ಮಲ್ಪು ಜಂಕುಲು ಪನ್ನೋಡೆ ಆ ವಿಡಿಯೋಡೆ ತೂಲೆವೆ ಇರೆಗಪ್ಪಗ ಅಂದಾಜ ಆಪುಂಡವೆ ಇತ್ತೆ ಪೂರಕ್ಕೆ ನೋಡ್ಚವೆ. ವನಸಾಂಡ ಕಜಿಪು ದಾದೆ ವನಸಾಂಡ ಕಜಿಪು ಚಿಕನ್ ಸುಕ್ಕ ಶರಣ್ ಬ್ರದರ್ ಶರಣನ ಚಿಕನ್ ಸುಕ್ಕ. ಸರೋಜಕ್ಕ ಯಾನ್ ಅರೆಗ್ ಲೈಕ್ ಕೊರ್ಪೆ ಆರ್ನ ಅಮ್ಮನ ಗಮ್ಮತ್ತ ಆಪುಂಡು ಏರ್ನ ಅಮ್ಮನ ದಾದೆ ಸರೋಜಕ್ಕ ಯಾನ್ ಅರೆಗ್ ಲೈಕ್ ಕೊರ್ಪೆ ಆರ್ನ ಅಮ್ಮನ ಗಮ್ಮತ್ತ ಆಪುಂಡು ಅಂದೆ ಸರೋಜಕ್ಕ ಏರ್ನ ಅಮ್ಮನ ಗಮ್ಮತ್ತ ಆಪುನು ಲತಕ್ಕನ ಚಾನೆಲ್ ಏರೇ ಪಂಡರನ್ ಗೊತ್ತಾಯ್ತು ಸರೋಜಕ್ಕ ಚೂರ ಏನ್ ಬಿಡ್ಪದು ಮಲ್ಲೆ ತುಕ್ಕ ಶರಣನ್ನೇ ವನಸಾಂಡ್ ದಾದ ಸ್ಪೆಷಲ್ ಶರಣನ್ನ ಶರತ್ತನ್ನೇ ದಾದ ಚಿಕನ್ ಸುಕ್ಕನ ಅಂದಂದು ಚಿಕನ್ ಸುಕ್ಕ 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 ಶರತ್ ಬ್ರದರ್ ಸುಕ್ಕ ಓ ಊರ್ದ ಕೋರಿಯ ಅತ್ತಪ್ಪ ಫಾರ್ಮುದ ಬಾಯ್ಲರ್ ಶರತ್ ಬ್ರದರ್ ಬಾಯ್ಲರ್ ಶರಣನ್ನೇ ಓಕೆ ವನಂದಲೆ ಓಕೆ ಶರಣನ್ನ ಸುಲತನ ಅಮ್ಮ ಓಕೆ ಓಕೆ ಯಾನ್ ತೂತು ಜಾರ್ನ ಚಾನೆಲ್ ಇದು ಏನ ಅಂದೆ ಓಕೆ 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 ಚಾನೆಲ್ ತೂಕ ಚಾನೆಲ್ ಎಂಕ್ಲೆಲ್ಲ ತಿಕ್ಕಿದಿಜಿ ನೀಯೇ ತಿಕ್ಕಿನಿ ಲತಕ್ಕನ ಚಾನೆಲ್ ಲತಕ್ಕ ಉಲ್ಲಾರ ಸುಲತಕ್ಕ ಉಲ್ಲಾರೆ ಇರ್ನ ಚಾನೆಲ್ ಇನ್ನಿಯೇ ತಿಕ್ಕಿನಿ ಸರೋಜಕ್ಕ ಗೊತ್ತಿಪ್ಪಡು ಆರು ತೂತೇರು. ನಾಗೇಶನ್ನೇ ನಾನು ಕೆಲಸದಲ್ಲಿ ಬ್ಯುಸಿ ಇದ್ದೇನೆ. ಓಕೆ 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 ನಾಗೇಶನ್ನ ಓಕೆ ಈತು ಬಿಡ್ತು ಲೈವ್ ಬತ್ನ ಈಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಮಸ್ತ್ ಥ್ಯಾಂಕ್ಸ್ ನಾಗೇಶನ್ನವೇ. ಸ್ಪೆಷಲ್ ಮೀನ್ಸ್ ಶರಣನ್ನಾಗ ಸ್ಪೆಷಲ್ ಮೀನ್ಸ್ ಅವ್ರಿಗೆ ರೈಡರ್ ಅನ್ನಿ ಸ್ಪೆಷಲ್ ಮೀನ್ಸ್ ಆರ್ ಹೆಂಗ್ ಕಾರ್ನ ಚಾನೆಲ್ ತಿಕ್ಕಿದ್ದು ತುಳುತ್ತಾರೇನಾ ತುಳುವೇನಾ ಐನ್ ಜನ ಹೈಡುಡು ತೋರ್ಚಿ ಎದುರು ಬಲ್ಲೆ ಕಮೆಂಟ್ ಮಾಡ್ಲೆ ಒಂಜಿ ಲೈಕ್ ಕೊಡ್ತೆ ರಪರಪ್ಪ ಒಂಜಿ ಲೈಕ್ ಕೊಡ್ಲಿ ರಪರಪ್ಪ ಒಂಜಿ ಮೆಸೇಜ್ ಮಲ್ಪ್ಲೆ ರಪರಪ್ಪ ಸಪೋರ್ಟ್ ಮಲ್ಪ್ಲಿ
ಎಂಕು ಚೂರು ಬೇಲೆ ಉಂಡು ಬೊಕ್ಕ ಜಾಯಿನ್ ಆಪೆ ಪನೊಂದುಲ್ಲೆರ್ ಶರಣನ್ನೆ. ಓಕೆ ಓಕೆ ಶರಣನ್ನ ಬೊಕ್ಕ ಬಲೆವೆ ಬೊಕ್ಕ ಉನಾಸ್ ಮಲ್ತೆ ಬಲೆವೆ ಉನಾಸ್ ಆತುಜಿಂಡ ಮೂಲು ಉನಾಸ್ ಇಜ್ಜಿ ಅರಿ ಮುಗ್ಗಿದುಂಡು ಶರಣನ್ನ. ಏನಯ್ಯ ಶರಣನ್ನ ಬೊಕ್ಕ ಬರ್ನ ಉನಾಸ್ ಮಲ್ತೆ ಬಲ್ಲೆವೆ ಈ ಮೂಲು ಉನಾಸ್ ಉನ್ನೊಂದು ಇನಿ ಒಂಜಿ ಬರೊಡ್ಚಿ ಉನಾಸ್ ಉನ್ನೊಂದು ಏಪಲ ಉನಾಸ್ ಇಪ್ಪುಂಡು ಇನಿ ಒಂದಿನ ಇಜ್ಜವೆ. ಓಕೆ ಹಾ ಪನೊಂದುಲ್ಲೆರ್ ಶರಣನ್ನೆ ಓಕೆ ಓಕೆ ಶರಣನ್ನ. ಅಯ್ಯೋ ದೇವ. ಓ ಸುರೇಂದ್ರನ್ನ ಆಂಡ್ ಭವ್ಯ ಅಕ್ಕಲ ಒಂತ ಪಾತೆರ್ದು ಮೊಬೈಲ್ ಆರ್ಡ ಕೊರ್ಲೆ ಶರತ್ತನೆ ಪನೊಂದುಲ್ಲೆರ್. ಭವ್ಯ ಅಕ್ಕಲ ಒಂತೆ ಪಾತೆರಡು ಮೊಬೈಲ್ ಆರ್ಡ ಕೊರ್ಲೆ ಆಲು ಉಲ್ಲೊಲಿ ಬರಿಟ್ಟೆ ಎನ್ನ ಬರ ಧೈರ್ಯ ದತ್ತಿ ಅನ್ನು ಕೊಂತ ಅವು ಏನ ಗೊತ್ತಿನ ಆಲು ವೀಡಿಯೋಡು ಪಾತೆರ್ನು ಯಾನ್ ಲೈವ್ಡು ಪಾತೆರ್ನು ಅಂಚ ಅಂಚ ಪೂರ ಎಂಕಲ್ನ ಅಂಚ ಒಂಚೂರು ಡಿಫರೆನ್ಸ್. ಆಲ್ ವೀಡಿಯೋಡು ತುಲೆದಲ್ಲ ಪುಡ ಬೋಲು ಪೋಪೆಂದು ಪಟ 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 ಯಾನ್ ಲೈವ್ಡು ಪಾತೆರ್ನು ಅಂಚ ಆಲು ಉಲ್ಲ ಮುಲ್ಪನಲ್ಲಿ ಒಯ್ತು ದಕ್ಕಿನ ಲಬ್ಬರ್ ತೊಟ್ಟು ಲಕ್ಕೊಂದು ಬರೋಡು ಆರು ಏಪಲ ಪಿರವೆ ಅಂದ ಅಂದ ಅಲ್ಲಿ ಏಪಲ ಪಿರವೆ ಅತ್ತೇನು ಗೊತ್ತ ವಿಡಿಯೋ ಮಲ್ಪನ 6 ಪೀರಿಯಡ್ ಆಯ್ತಾ ಪಾಪಗೆ ಅಂದ ಪಾಪ ಅತ್ತ ವಿಡಿಯೋ ಮಲ್ಪನಾಗ 6 ಪೀರಿಯಡ್ ಇಪ್ಪಿರು ಲೈವ್ ಮಲ್ಪನ ಆರು ಏಪಲ ಪಿರವೆ ಪಾಪ ಪಾಪ ವಿಡಿಯೋ ನಿಗಿರಿ ಅವು ಎಂಕ್ ಮಾತ್ರ ಗೊತ್ತು ಶರತ್ತನ್ನ ಪಾಪನ ಜೋರ ಅಂದು ಬೊಕ್ಕೇರೆಲ್ಲ ಗೊತ್ತಾಗುಜಿ ಜೋರಿ ಯಾನಂಡ ಪಾಪ ಜೋರಿ ಜನ ದಿಕ್ಕೆಲ್ಸಲ್ಲ ಇವರಿ ಯಾನ್ ಪಾಪ ಇರೇನು ಪಾಪ ಅಂಡ ಕಾದಿ ಬಿತ್ತಿಲ್ಲ ಚೀತೆ ಅವ್ರು ಶರತ್ತನ್ನೆ ಅಂದವನಂದುಲೇರು ಅಂದ ಅಂದು ಪೊಕ್ಕಡ ಪೊಕ್ಕಡ ಬಿಡುಪುನಿ ಸುಲು ಸುಲು ಐನು ಜನ ಉಲ್ಲೇರು ಶರತ್ತನ್ನ ಮಾತ್ರ ಕಮೆಂಟ್ ಬರ್ಪುನಿ ಮಾರಿ ಬೊಕ್ಕದಾಗ ಪೂರ ಕೆಬಿಗೆ ಬರ್ಪೇರ ಅಂದು ಪಾತಿರ್ಲಿ ಬೇಕಾರೆ ನಿದ್ರೆ ಅವರ ಸುರಾಮ್ ಬೊಕ್ಕ ನಿದ್ರೆ ಅರ್ಪುಂಡು ಕುಲ್ಲಿ ನಲ್ತಿರ್ದೆ ಕಮೆಂಟ್ ಮಾಡಂತಾರಲ್ಲ ಅಂದ್ ಕರೆಕ್ಟ್ ಬಂಡಾರ ರಚ್ಚು ಅಕ್ಕ ಇರು ಇರೇಗ ಅಂಡ ತುಲೆ ಕರೆಕ್ಟ್ ಅರ್ಥ ಅಂಡಿರೇಗ ಬಾರಿ ಖುಷಿ ಅಂಡ ಎಂಕ ಇರು ಪನ್ಯ 2 ಜನಕ್ಲ ಬೇಜಾರಾಯರೆ ಇಜ್ಜಿ ಬಲ್ಲಿ ಅಂಚ ಆರು ಅಕ್ಕ ವೀಡಿಯೋಡು ಅನ್ನೆ ಲೈವ್ಡು ಪಾತೆರ್ನ ಕರೆಕ್ಟ್ ಬಂಡಾರ ತುಲೆ ಇರೇಗಂಡ ಅರ್ಥ ಅಣ್ತುಲೆ ಇರೇ ಕೊರಡು ಇಟ್ಟು ಗೊತ್ತುಂಡೆ ಕರೆಕ್ಟ್ ಬಂಡಾರ ಇರು ಶರತ್ತನ್ನೆ ಅಬೇ ಬತ್ತೀನಿ ಅಂದ ಅಬೇ ಬತ್ತೀನಿ ಅತ್ತೆ ಅವು ರಚ್ಚು ಅಕ್ಕ ಬತ್ತೀನಿ ಅವೇ ಇರೇ ದಾದ ಆತುಂಡ ನೀರು ಸಮೇಜ್ಜಾರ ಅಂದಿನಿ ಅಂತೆ ಶರತ್ತನ್ನ ಅಬೇ ಬತ್ತೀನಿ ಅತ್ತಿ ರಚ್ಚು ಅಕ್ಕ ಬತ್ತೀನಿ ಅವೇ ಸೋಂಟೆಡ್ ಕೊರಡು ಯಾನಂಚ ಬಂತು ಜವೆ ರಚ್ಚು ಅಕ್ಕ ಯಾ ಬಂತುಜಿ ಶರತ್ತನ್ನೆ ಬನ್ನಿ ಯಾನು ಒಟ್ಟು ಕೊರಡುಂದ ಆತೆ ಬಂತು ಯಾನು ಉಂತದ ಅಡೆಗೆ ಅವು ಶರತ್ತನ್ನೆ ತುಲೆ ಸೋಂಟೆಡ್ ಕೊರಡಿಗೆ ದಾದಂದ ಎನ್ನದಾರಿ ಇರು ಶರತ್ತನ್ನ ಪಾಪ ಮಾರ್ರೆ ಅಂಚ ಪನೋಡ್ ಚವೆ ಪಾಪ ಆರ್ ಬಾಲೆ ಆರೊಂಜಿ ಸ್ಟೂಡೆಂಟ್ ಮಾರ್ರೆ ಇರೊಂಜಿ ಸ್ಟೂಡೆಂಟ್ ಗಂಜ ಪನ್ಪುನ ಇಜ್ಜಿ ರಚ್ಚು ಅಕ್ಕ ಯಾನು ಪುಗಾರ್ನಿ ನೆರ್ನಿ ಹತ್ತು ಆರತುಲ ಡೌಟ್ ಆಂಡ್ ಒಯ್ಟಿಯೇ ಕೊರ್ಪುನ ಈರು ಪುಗಾರ್ನಿ ಅತ್ತು ನೆರ್ಪುನ್ಯ ಇಜ್ಜಿ ಯಾನ್ ಪುಗಾರ್ನಿ ಯಾನ್ ಉಂತದ ಅಡೆಗೆ ಇಜ್ಜಿ ಬೆಚ್ಚಡತಿ ಯಾನ್ ಪಾತೆರ್ನ ಕಾಮಿಡಿ ಅಂಚಾತ್ತಾರ ಪನ್ನಿ ಒಯ್ಟು ಕೊರೋಡು ಯಾನ್ ಆತು ಉಂತದೆ ಅವು ಶರತ್ತನ್ನ ಅಡೆ ಕಂಟಿನ್ಯೂ ಮಾಡ್ತಾರೆ ಸೋಂಟೆಡ್ ಕೊರೋಡು ಬೊಕ ಯಾನ್ ದಾಲ ಬಂತುಜಿ ರಚ್ಚಾಕ ಇರ್ ಬೇಜಾರು ಮಲ್ಪೊಡ್ಚವೆ ಯಾನ್ ಕಾಮಿಡಿ ಪಾತೆರ್ನಿ ಮಾತ್ರ ಏರ್ಲ ಬೇಜಾರು ಮಲ್ಪೊಡ್ಚವೆ ಇಕ್ಕಲ ಒಟ್ಟ ಕಾಮಿಡಿ ಒಂಜಿ ಪಾತೆರ್ನಿ ಅತ್ತೆ ಶರತ್ತನ್ನೆ ಬೊಕ ಒಯ್ಟು ಕೊರೋಡು ಬೊಕ ಒಯ್ಟು ಕೊರ್ಪುನ್ಲ ಬೊಡ್ಚಿ ಅರೆನಂಜಿ ಪುಗಾರ್ನಿ ಯಾನ್ ಸೋಂಟೆನ್ ದೆರ್ಪರೆ ಆವಾಯಿ ಶರತ್ತನ್ನ ಪನೊಂದುಲ್ಲೆರ್ ತುಲೆ ಇರೇಗ್ ರಚ್ಚು ಅಕ್ಕ ಬೋರ್ಡ್ ಇತ್ತು ಇರೇಗ್ ಸೋಂಟೆನ್ ದೆರ್ಪರ ಆವ ಇರೇಗ್ ಅಂದ್ ಯಾನ್ ಸ್ಟೂಡೆಂಟ್ ಎಂಕ್ ಒಂಜಿ ಚೂರು ಮರ್ಯಾದೆ ಇಜ್ಜ ಮರ್ಯಾದೆ ಉಂಡು ರಚ್ಚು ಅಕ್ಕ ಅವೇ ಅವು ಶರತ್ತನ್ನ ಅಂಚನೆ ಈರ್ಲ ಬೇಜಾರು ಮನ್ಪರ ಇಜ್ಜಿ ಈ ಲೈವ್ಡ್ ಅಂದಂದು ಏರ್ಲ ಬೇಜಾರು ಮಲ್ಪರ ಇಜ್ಜಿ ಲೈವ್ಡ್ ಪಾತೆರಡು ಲೈವ್ಡ್ ಎಬ್ಬಿಡೋಡು ಇಲ್ಲ ಕೊನೋಡ್ಚವೇ ಸೋಂಟ ಇಲ್ಲ ಕೊನೋಡ್ಚು ಸೋಂಟ ಇಪ್ಪಡು ಸೋಂಟೆ ದಿಲೆ ಶರತ್ತನ್ನ ಅಲ್ಪ ಕೈಟ್ ಕೈಡ್ದು ಬುಡ್ಲೆ ಸೋಂಟೆ ಪೂರ ಪೊಕ್ಕಡೆ ಟೈಮ್ ಪಾಸ್ ಗಂದು ಶರತ್ತನ್ನ ಸೋಂಟೆ ದಿಲೆ ಅಲ್ಪ ಅವೇ ಎಲ್ಲ ಇಪ್ಪಡವು ಇತ್ತದಿಲ್ಲ ಇತ್ತೆ ಬೊರ್ಚಿ ಸೋಂಟೆ ಪೂರ ಪೊಕ್ಕಡೆ ಒಂಜಿ ತಮಾಷೆ ಹೇಮಕ್ಕ ಕೂಬಾಡೊಂದು ಬತ್ತೇರು ಹೇಮಕ್ಕ ಕೊಂಚ ಕೂಬಾಡ್ಲೆ ಮುಂದೇರು
ಟೋಟ್ರೆಲ್ ಎಂಕ ಓದಾರ್ನೆ ಬರ್ಪು ಜತ ಮಾರ್ರೆ. ಅವಾರೆಪ್ಪೋಡು ತ್ರೋಟಿ ಎಂಕ್ ಓದಾರ್ನೆ ಬರ್ಪುಜಿ ಎಂಕ್ ಬರ್ಪುಜಿ ಏತ್ ಲೈಕ್ 39 ಏರ್ಮ ಎಂಕ್ ಅವು ಪುದಾರೆ ಓದಾರ ಅರ್ಪುಜಿರ್ನ ಪುದಾರ್ ಪನ್ಲೆ ತೊಟ್ಟೆದ ಇಜ್ಜಿ ಇತ್ತೆ ಅಂಚ ಅತ್ತಿಯೇ ಇರ್ನ ಪುದಾರ್ ಎಂಕ್ ಓದಾರ ಅರ್ಪುಜಿ ಐಕ್ ಚೂರು ಟ್ರೋ ಬನ್ನಿ ತೊಟ್ಟೆದ ಇಜ್ಜಿ ಇತ್ತೆ ಅಂದ್ ಅವು ಕರೆಕ್ಟ್ ಇತ್ತೆ ಪುದಾರ್ ಎಂಚ ಓದುಂಡು ಎಂಕ್ ಬರ್ಪುಜಿ ಮಾರ್ರೆ. ಅಯ್ಯೋ ದೇವ ಅಯ್ಯೋ ದೇವ್ರೆ ಇರವು ಕಷ್ಟದ ಪುದಾರ್ ದಿಯಡ ಯಾನ್ ಎಂಚ ಓದುನಿ ಯಾನ್ ತ್ರೋ ಅವಕ್ಕ ತೊಟ್ಟೆ ಇಜ್ಜಿ ಏಮಕ್ಕ ಎಂಚಲ್ಲ ರಣಸಾಂಡ ಏಮಕ್ಕ ದಾದ ಸ್ಪೆಷಲ್. ಹಾಯ್ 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 ತೊಟ್ಟೆದ ಹೆಜ್ಜೆ ಇತ್ತೆ ಓಕೆ ಓಕೆ ಬಾಟ್ಲಿ ದತ್ತ ಐತೆ ಬಾಟ್ಲು ಶರತ್ತನ್ನೇ ರಚ್ಚು ಎಸ್ಕೇಪ್ ಆಯರ್ ಇಜ್ಜಿ ರಚ್ಚು ಉಲ್ಲೇರಿ ಏಮಕ್ಕ ಎಂಕ್ ಪೋಡಿಗೆ ಆಪುಂಡು ಕಮೆಂಟ್ ಮಲ್ಪರೆ ಅಕ್ಕಾಗ್ ಅಣ್ಣಗ್ ಬೇಜಾರ್ ಆಪುಂಡ ದಾಲ ಪಾತೇರಿ ಅಂಡ ಅಯ್ಯೋ ಈ ಎಜ್ಜಿ ಮಾರೆ ಮಕ್ಕ ದಾಲ ಏಮಕ್ಕ ಜಿರೆಗ್ ದಾದ ಪೂರ ಪಾತೆರಂಡು ಪೂರ ಪಟ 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 ಅಂಚತ್ತಿ ಪಾತೆರ್ಲೆ ಅವೇ ಏಮಕ್ಕ ದಾದ ತಿಂಕ್ ಮಲ್ತದ ಏಮಕ್ಕ ಇರೆಗ್ ದಾಲ ಪಂತ್ ಜವ ಏಮಕ್ಕ ಇರೆಗ್ ಒಂಜಿ ಎಂಕುಲ್ ದಾಲ ಪನುವಾನ ಅತ್ತಿ ಚಾ ಏಮಕ್ಕ ಚಾ ದಾದ ಇರ ತಿಂಕ್ ಅಂಚ ಪೂರ ಮಲ್ತೆರ್ ಎನ್ನೋಡು ಚವೆ ಎಂಕುಲು ಪನ್ನಿ ಮುರಣಿಂಜಿ ರ್ಯಾಶ್ ಮೆಸೇಜ್ ಬತ್ತಿತ್ತಂದತೆ ಲೈಕ್ ಕೊರಿಯ ಪನೊಂದುಲ್ಲೆರ್ ಬ್ರದರ್ ಓಕೆ ಓಕೆ ಎಂಕಿತ್ತೆ ಪುದಾರೆ ಓದಾರ ಅರ್ಪು ಜತ ಮಾರೆ ಅತ್ತಿ ಅವೇನ ಎದುರುಸಿಂದವು ತ್ರೋಟೆಲ್ ಎಂಕ್ ಕಲ್ದನ ಕಮ್ಮಿ ಆಂಡ್ ಮಾರೆ ಹೆಕ್ ಬಾರಿ ಪೊರುಂಬೋಡು ಅತ್ತಿ ಹಾ ಅರೆಂಜ್ ತ್ರೋಟೆಲ್ ಸೋಲಿಯೇ ಅವು ತೊಟ್ಟೆ ಅತ್ತಿಯೇ ಪನೊಂದುಲ್ಲೆರ್ ರಚ್ಚು ಅಕ್ಕ ಅಲ್ಲ ರಚ್ಚು ಅಕ್ಕ ಇತ್ತಿನ ಇಟ್ಟು ಒಂಚೂರು ಅಂಡಲ್ಲ ಗೊತ್ತಾಂಡಿತ್ತೆ ಅತ್ತಿ ಆರೆ ಒಂಜಿ ಪುದರ್ ಬೇತ್ ದೀಪ್ನೆಡ್ಡೆ ಥ್ರೋಟೆಲ್ ಸೋಲ್ ಅತೆ ಓಕೆ ಓಕೆ ಟ್ಯಾಂಕ್ಸ್ ಅವೇ ರಕ್ಷಿತ್ ಅಕ್ಕ ಇರೆಗ್ ಇರೊಂಜಿ ಪಂಡರ ಅತ್ತೆ ಯಾನ್ ಬಾರಿ ಪೊರ್ಮ ಅಂದಿತ್ತೆ ಅವು ಆರ್ ತೊಟ್ಟೆದ ಇಜ್ಜಿ ಪನೊಂದುಲ್ಲೆರ್ ಸೆಕ್ಕ ಪೂರ ಕಷ್ಟದ ಪುದಾರ್ ಮಾರೆ ಶೇ ಥ್ರೋಟೆಲ್ ಸೋಲ್ ಅತೆ ಸರಿ ಸರಿ ಏಮಕ್ಕ ಒನಸಾಂಡ್ ಕಜಿಪು ಕೆಂಬುಡೆ ಓ ಕೆಂಬುಡೆನ ಇರೆಗ್ ಈ ಜನ ತೊಟ್ಟೆಡು ಪನೊಂದುಂಡು ಅಂದ್ ಬೊಕ ಎಂಚ ಅಲ್ಪುನು ಥ್ರೋಟೆಲ್ ಸೋಲ್ ಪುದರ್ ಕಷ್ಟ ಅಂಡ ಅಯ್ಯೋ ಪುದರ್ ಶರತ್ತನೆ ಪನೊಂದುಲ್ಲೆರ್ ಟೋಟೆಲ್ ಅತ್ ಹೋಟೆಲ್ಗೆ ಹೋಟೆಲ್ ಅಂದ್ ಅಯ್ಯೋ ದೇವ ಅಯ್ಯೋ ಪುದರ್ಗೆ ದೇವ್ರೆ ಗಮ್ಮತ್ ಲೈಕ್ ಕೊರಿಯ ಬಂಡೆರಾರ್ ಓಕೆ ಓಕೆ ಅವು ಎಂಕುಲು ಅವು ರೈಡರ್ ಅನ್ನೇನ ಅಂದ್ ತೋಜುಂಡು ಆರೆ ಗೆಸ್ ಮಲ್ಪುಗೆ ಅತೆ ರೈಡರ್ ಅನ್ನ ಇರೇನ ಅಂದವು ಎಂಕ್ ಒಂಚೂರು ಡೌಟ್ ಆಪುಂಡು ಈರ್ನ ಮಿತ್ತ್ ಏಮಕ್ಕದದ್ದು ಬೇಜಾರಂಡಿಗೆನಾ ಏಮಕ್ಕ ಇರೆಗ್ದಾಲ ಬೇಜಾರಂಡೆ ಏಮಕ್ಕ ಉಲ್ಲಾರ ಏಮಕ್ಕ ಬೇಜಾರ್ ಮಲ್ಪೊಡು ಚವೆ ಏಮಕ್ಕದ ಬೇಜಾರು ಬೊಕ ಏಮಕ್ಕಗ್ ನೆರ್ತುಂದ ಈ ವಿಡಿಯೋಡು ಏಪಯ್ಯ ನೆರ್ತೀನಿ ಯಾನ್ ಏರೆಗ್ಲ ನೆರ್ಪುಜವ ಈರ್ ತೂತಾರ ವೀಡಿಯೋ ಡಾಡು ಲೈವ್ ಡಾಡು ಎರೆಗಂಡಲ ನೆರ್ಪುನಿ ಯಾನ್ ಅಂಚ ರ್ಯಾಶ್ ದಾದ ಮಾತ ಪನ್ಪರ ಇಜ್ಜಿ ಶರತ್ತನ್ನ ಓದರ ಬರ್ಪುಜಿ ಬೊಕ ದಾದ ಅಲ್ಪುನು ತೊಟ್ಟೆ ಕರೆಕ್ಟ್ ಥ್ರೋಟೆಲ್ ಸೋಲ್ ಕನ್ನಡ ಟೈಪ್ ಮಲ್ತೀನಿ ಓಕೆ ಓಕೆ ಅಂದಂದು ಅವೇ ಆದಿಪ್ಪೋಡು ರೈಡರ್ ಹಾ ಆಯೆ ಮಲ್ಲ ಪಟಿಂಗಿ ಪನೊಂದುಲ್ಲೆರ್ ಇಜ್ಜಪ್ಪ ಯಾನ್ ಪನ್ಪುಜಿ ಅಂಚ ಈರ್ ಪಂಡಾರ್ಡ್ ಯಾನ್ ಪನ್ಪುಜಿ ಅವೆ ಎಂಗ್ ಗೊತ್ತುಂಡವು ವೀರೇಂದ್ ಯಾನ್ ಪನ್ಪುಜಿ ಅಂಚ ಆರ್ ಎಡ್ಡೆ ಜನ ಮಾರೆ ರೈಡರ್ ಅನ್ನೆ ಪೊಕ್ಕಡೆ ಅರೆ ನೆರೊಡ್ಚೀರ್ ಪಕ್ಕಡ ಆರ್ನಾತ್ ಯಾರು ಉಲ್ಲೆರದ ಆರ್ನ ಆತೆಕ ರೈಡ್ ಮಲ್ತೊಂದುಲ್ಲೆರ್ ಈರ್ನ ಪುದರ್ ಈತ್ ಬಂಗದ ದೀವೊಂದು ಮಾರೆ ಎಂಕುಲು ಪೂರ ಐನೇನ ಪನೊಂದುಲ್ಲತ್ತ ಮುಲು ತೊಟ್ಟೆದ ಬೋದು ಕುಪ್ಪಿದ ಬೋದು ತೊಟ್ಟೆದ ಆತಂಡವು ಏಮಕ್ಕ ಇಜ್ಜಿ ಪನೊಂದುಲ್ಲೆರ್ ಇಜ್ಜಿಗೆ ಬೇಜಾರ್ ಬೊಕದ ಮಲ್ಪೊಡು ಯಾರ್ ಚವೆ ಅಂಚ ಏಮಕ್ಕ ಪಂಡೇರ್ ಆರ್ ಪನ್ನಿ ಮಾರೆ ಗಮ್ಮತ್ಗ್ ನಿಕ್ಕೊಂಜಿ ಮಾರೆ ಯಾನ್ ಐಕ್ಯದ ನಿಕ್ ತಾಳ್ಮೆಜ್ಜಿ ಪನ್ಪುನು ಅತೆ ಏಮಕ್ಕ ಎಂಕ್ ತಾಳ್ಮೆಜ್ಜಿ ಯಾನ್ ಬೆಚ್ಚಡಿಗೆ ನೆತ್ತಿಯೇ ಆರ್ ಕಾಮಿಡಿ ಮಲ್ತುನ್ ಅಂಚತ್ ಯಾನ್ ಏರೆಗ್ಲ ನೆರ್ಪುಜಿ ಎಂಕ ಬೊರ್ಚನ ಕಮೆಂಟ್ ಬತ್ತುಂಡ ಮಾತ್ರ ರಿಯಾಕ್ಷನ್ ಕೊರ್ಪಿನಿ ಬೊಕ ರೈಡರ್ ದಾದ ಅನ್ನೆ ಇಜ್ಜಿ ಬತ್ತೀರ್ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ರೈಡರ್ ಅನ್ನೆ ಹಾಯ್ ಬಲೆ ಪಾತೆರ್ಲೆ ಟೋಟೆಲ್ ಸೋಲ್ದ ಕೇನಿ ಯಾನ್ ಕರೆಕ್ಟಾ ಪಂಡ್ದ್ ಕನ್ನಡ ಮಲ್ತಿನಿ ಅವು ಕರೆಕ್ಟ್ ಇಪ್ಪೊಡು ಆ ರೀತಿ ಪೋಯೆರ್ ತುಲೆ ಕು ವಾಕ ಹೇ ಹೇ
ಕೂ ವಾಕ ವಾಕ ಹೇ ಹೇ ಪನೊಂದುಲ್ಲೆ ರೈಡರ್ ಅನ್ನ ಅರಣ್ಯ ಭಾಷೆ ಪಾದಿರಂದುಲ್ಲೇರ ಹಾಯ್ ಹಾಯ್ ರೈಡರ್ ಅನ್ನ ಬಾತಿರ್ಲೆ ಇರತ್ತೆ ಬತ್ತನೆ ತೊಟ್ಟೆಡು ರೈಡರ್ ಅನ್ನ ಈರತ್ತೆ ತೊಟ್ಟೆಡು ಬತ್ತೀನಿ ಏರ ಮಾರೆ ತೊಟ್ಟೆಡೆರ ಬತ್ತೇರಿತ್ತೆ ಅಂಬಿಕಾ ಅಕ್ಕ ಬರ್ತೀರ ಹಾಯ್ ಪನಂದುಲ್ಲೆ ಹಾಯ್ ಅಂಬಿಕಾಕ್ಕೆ ಎಂಚೊಲ್ಲರ ಒನಸಂಡ ದಾದಾ ಸ್ಪೆಷಲ್ ಬರ್ಸೊಂಡೆ ಇರನ ಊರುಡು ಎಂಚ ಉಲ್ಲರು ಏಮಕ್ಕ ಎಸ್ ಅನ್ನ ಎಕಾಡ್ದ ವೀಡಿಯೋ ತುಯ್ಯೆ ಐಕ್ ಕುಸಲ್ಗ್ ಪನ್ನಿಯಾನ ಅಂದ್ ಎಂಕ ಅರ್ಥ ಆಪುಂಡಿ ಯಾನ್ಲ ಕುಸಲ್ಗೆ ಎಂಕ ಅರ್ಥ ಬನ್ನಿ ಆಪುಂಡು ಯಾನ್ಲ ಈಲ ಕುಸಲ್ಗೆ ಕುಸಲ್ಗೆ ನೀ ಕುಸಲ್ಗೆ ಹತ್ತಂದೇರ್ ಬಂಡೇರಿತ್ತೆ ಅಂದಿ ಕುಡಂಜಿ ಫ್ರೋ ರೈಡರ್ ಅನ್ನೆ ಬತ್ತೇರು 505 ಫ್ರೋ ರೈಡರ್ ಹಾಯ್ ಬನ್ನದಲ್ಲ ಹಾಯ್ ಹಾಯ್ ರೈಡರ್ ಹಾಯ್ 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 ಆರ್ ಸುಮಾರು ರೈಡರ್ ಬರ್ಪೇರು ಯಾಕಡೆ ತೊಟ್ಟೆಡು ಬತ್ತೇರು ಲೈಕ್ ಡನ್ ಥ್ಯಾಂಕ್ ಯು ಫ್ರೋ ರೈಡರ್ ಅನ್ನ ಥ್ಯಾಂಕ್ ಯು ಅಂಬಿಕಾ ಅಕ್ಕ ಕೋಡೆ ಬರ್ಸ ಇತ್ತಂಡ ಕೋಡೆ ಇಜ್ಜಿ ಅಂಬಿಕಾ ಅಕ್ಕ ತೆಡಿಲಿತ್ತು ನೀ ಬರ್ಸ ಇತ್ತು ಒಂಚೂರು ಬರ್ಸ ಇತ್ತು ಕೋಡ ಕಂಡಬಟ್ಟ ತೆಡ್ಡಿಲಿತ್ತು ನೀನು ಇತ್ತುಂಡು ಲೈಕ್ ಬೋಡೆ ನನ್ನಲ್ಲ ಲೈಕ್ ಪೋಪುಂಡತ್ತೆಯವು ರೈಡರ್ ಅನ್ನ ಪೋಂದನ ಲೈಕ್ ಕೊರ್ಲೆ ಅವೆ ಪೋರ ಬಲ್ಲೆ ಅಂಚಿನ ಲೈಕ್ ಕೊರ್ಲೆ ಪೋಪುನ ಲೈಕ್ ಕೊಡ್ಚಿ ಹಾಯ್ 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 ರೈಡರ್ ಅನ್ನ ಹಾಯ್ ಎಡ್ಮ ಜನ ಒಲ್ಲೇರು ಎಡ್ಮ ಜನ ಲೈಕ್ ಮೆತ್ಕರೆ ಬಲ್ಲಿ ಅಂಚಿಂಚದ ಹೇಮಕ್ ಹಸ್ಬೆಂಡ್ ದೂರ ಹೋಗ್ತೀರು ಎಕಾಡು ತೊಟ್ಟೆಡು ಬತ್ತೇರು ಇತ್ತೆ ರೈಡ್ ಬತ್ತೇರು ಅಂದೆ ರಚ್ಚ ಅಕ್ಕ ಎಕಾಡು ತೊಟ್ಟೆಡು ಬತ್ತೇರು ಆರ್ನ ಪೂರ ಏತು ಪೂರ ಉಂಡು ಗೊತ್ತುಂಡೆ ಆರು ಅವಾನ್ ರೀತಿಡ್ ಬರ್ಪೇರಾರು ಪೋಡ್ಗೆ ಹಾಪುಂಡಾರು ಬರ್ನಾಗ ತುಲ ಎತ್ತಂಜಿ ರೀತಿಡ್ ಬತ್ತೇರು ಶರತ್ತನ್ನೆ ಎನ್ನ ಮೆಸೇಜ್ ಬೋಡೆ ಪಲ್ಲೆ ಅತ್ತತ್ತೆ ಎನ್ನ ಮೆಸೇಜ್ ಓದಿಗ್ಯಾರ ಮಿತ್ತದ ಓದಿಜೇನ ಶರತ್ತನ್ನ ಏನು ಪೂರ ಒಲ ಮಿಸ್ ಆಂಡ ಮರೆ ಗೊತ್ತುಜ್ಜಿ ಶರತ್ತನ್ನೆ ಸುರೇಂದ್ರನ್ನ ಒಂಜಿ ಗ್ಲಾಸ್ ನೀರು ಪರ್ದ್ ಬಲೆ ಇಜ್ಜಿಂಡ ನಿಕ್ಲೆಗ್ ಗಲಾಟೆ ಮಂತೊಂದು ಉಪ್ಪುವಾರು ಎಂಕುಲು ಗಲಾಟೆ ಮಲ್ತೊಂದಿಪ್ಪನ ಇಜ್ಜಿ ಶರತ್ತನ್ನ ಗಲಾಟೆ ಮಲ್ಪುಜಿ ಅವು ಪಾತೇರ್ನಿ ಪೊಕ್ಕಡೆ ಕಾಮಿಡಿ ಎಂಕುಲು ಪಾತೇರ್ನ ಅಂಚಾನೆ ಗಲಾಟೆ ಮಲ್ತೊನ್ ಲೆಕ್ಕನೆ ಪಾತೇರ್ನು ಶರತ್ತನ್ನ ಓದಿಯವ ಇರ್ನ ಕಮೆಂಟ್ ಬೇಜಾರು ಮಲ್ಪೊಡ್ಚಿ ಓದೆ ಶರತ್ತನ್ನ ಲೈಕ್ ಬೋರ್ಡೆ ಪನ್ಲೆ ಲೈಕ್ ಪೋಂದನ ಲೈಕ್ ಅಂಡ ಬೋರ್ಡು ರೈಡರ್ ಅನ್ನ ನಿಕ್ಲೆಗ್ ದಾದಾ ಸ್ಪೆಷಲ್ ಏನಂದ್ರೆ ಅಂಬಿಕಾ ಅಕ್ಕ ಎಂಕ್ಲೆಗ್ ಚಿಕನ್ ಸುಕ್ಕ ರೈಡರ್ ಅನ್ನ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ರಚ್ಚು ಸಬ್ಬು ಬೋಡೆ ಒಂಜಿಕಿ ಪನೊಂದುಲ್ಲೇರು ರಚ್ಚುನ ಚಾನೆಲ್ ಇಜ್ಜಿ ಶರತ್ತನ್ನ ರಚ್ಚು ಅಕ್ಕನ ಚಾನೆಲ್ ಇಜ್ಜಿ ಆರು ಕೊರ್ಪಿರು ನಿಕ್ಲ ಕೂಡ ಇತ್ತೆ ಬೋರ್ಡ್ ಬಂದು ಇತ್ತೆ ಕೊರ್ಪಿರಾರು ಮುರಾಣಿ ಪಂತೆರೆ ನಡ ರಚ್ಚು ಅಕ್ಕನ ಚಾನೆಲ್ ಇಜ್ಜಿ ಶರತ್ತನ್ನೆ ಓಕೆ ಹೌದಾನೆ ಬೊಕ್ಕ ಬುಡ್ನಿ ಅವು ತೂಯಿಜ್ಜಿ ಶರತ್ತನ್ನ ಅಲ್ಪ ಇರ್ನ ಮೆಸೇಜ್ ಅಡೆ ಬರ್ನಾಗ ಕಣ್ಣು ಒಂಚೂರು ಮುಚ್ಚಿಲ್ಲ ಕಂಡು ಬೊಕ್ಕ ಕಣ್ಣು ಓಪನ್ ಅಲ್ಪನಾಗ ಇರ್ನ ಮೆಸೇಜ್ ಮಿತ್ಬೋದಾಗ್ತದ ಅವೇ ಬೇಜಾರು ಅಲ್ಪಡ್ಚಿ ಯಾನ್ ಕಣ್ಣು ಚೂರು ಮುಚ್ಚೆ ಅಪ್ಪ ಕಣ್ಣು ಬುಲನಾಗ ಇರ್ನ ಮೆಸೇಜ್ ಮಿತ್ಬೋದಾಗ್ತಂಡು ಕೂಡ ಬೊಕ್ಕ ಮಿತ್ತು ಪೋಯ್ನಿ ಬೋಡೆ ಕೇಂಡ ಬೊರ್ಚಿಂದ್ ಪನಿಯಾರ ರೈಡರ್ ಅನ್ನ ಅಂದಂದು ಬೋಡಕ್ಕೆ ನಂಡ ಬೊರ್ಚಿಂದ್ ಪನ್ಪುಜೇರ್ಗ್ಯಾರು ಪನಾಯ ಬೋಡಕ್ಕೆ ಎಂಡ ಬೊರ್ಚಿಂದ್ ಪನಾಯ ರೈಡರ್ ಅನ್ನ ಪನೊಂದುಲ್ಲೇರು ರೈಡರ್ ಅನ್ನೆ ಎಲ್ಲೆ ಕಾಂಡ ಇಪ್ಪುಜಿ ಅಂದಂದು ಎಲ್ಲೆ ಕಾಂಡ ಇಪ್ಪುಜಿ ನೀ ಇಪ್ಪುಂಡು ಒಂಜಿಕೆ ಯಾನ್ ಚಾನೆಲ್ ಇಜ್ಜಿ ನೆಕ್ಸ್ಟ್ ಸ್ಟಾರ್ಟ್ ಮಲ್ಪೋಡು ಓಕೆ ರಚ್ಚು ಅಕ್ಕ ಸ್ಟಾರ್ಟ್ ಮಲ್ಪಲೆ ಪನ್ಲೆ ಸ್ಟಾರ್ಟ್ ಮಲ್ಪನಾಗವೇ ಇರೋ ಚಾನೆಲ್ ಸ್ಟಾರ್ಟ್ ಮಲ್ಪನಾಗ ಪನ್ಲೆ ಅವೆ ರಚ್ಚು ಅಕ್ಕ ಎಂಕುಲು ಅಡೆಗೆ ಬರ್ಪಾವೆ ಇರ್ನ ಅವ್ರಿಗೂ ಇವ್ರ ಚಾನೆಲ್ ಸ್ಟಾರ್ಟ್ ಮಲ್ಪನಾಗ ಪನ್ಲೆ ಇರ್ನ ಚಾನೆಲ್ ಸ್ಟಾರ್ಟ್ ದಾನಿ ಗಮ್ಮತ್ ಮಲ್ಪುಗವೆ ರಚ್ಚು ಅಕ್ಕ ಏರ್ಪುರ ಬರ್ಪಾರ ರಚ್ಚು ಅಕ್ಕ ಚಾನೆಲ್ ಸ್ಟಾರ್ಟ್ ಮಲ್ಪೇರ್ಗೆ ಏಪಂದ್ ಪನ್ಲೆ ನಮ್ಮ ಮಾತೆರ್ಲ ಪೋಯಿ ಅವಲೊಂಜಿ ಮಲ್ಪುಗ ಉದ್ಘಾಟನೆ ಮಲ್ಪುಗಾರ್ನ ಚಾನೆಲ್ ರಚ್ಚು ಅಕ್ಕ ಯಾನ್ಲ ಪನೊಂದುಲ್ಲೇರು ಓಕೆ ಇರ್ಲ ಚಾನೆಲ್ ಸ್ಟಾರ್ಟ್ ಮಲ್ಪಲೆ ಶರತ್ತನೆ ಆವು ಪನೊಂದುಲ್ಲೇರು ಆವು ಓಕೆ ಪನೊಂದುಲ್ಲೇರು ರಚ್ಚು ಅಕ್ಕ ರೈಡರ್ ಅನ್ನ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಆಜಿ ಜನ ಒಲ್ಲೇರು 231 ಲೈಕ್ ಕೊರಿಯರಾರು ಪೋಪುಂಡು ರೈಡರ್ ಅನ್ನೆ ಪೋನ ಕಾರಣ ಪಿರಾಡೆ ಹೋಪುಂಡವು ನನಗೆ ಬತ್ತನೆಲ್ಲ ಪೋಯ್ಜಿಂಡೆ ಮಾರೆ
ಪೋಪುಜಿ ಬತ್ತನೆಂಚ ಪೋಪಿನಿ ಗಮ್ಮತ್ ಮಲ್ಪಲೆ ಈರ್ ಖರ್ಚು ಪಾಡ್ಲೆ ಓಕೆ ಓಕೆ ರಕ್ಷಿತಕ್ಕ ಈರ್ ಚಾನೆಲ್ ಸ್ಟಾರ್ಟ್ ಮಲ್ಪನಂತೆ ಖರ್ಚು ಮಲ್ಪುಗ ಒಂಜಿ 10 ರೂಪಾಯಿ ಖರ್ಚು ಮಲ್ಪನಾಗ ದುಂಬು ಪಿರ ತೂಪು ಜಾನ್ ದೇವಿಯೇ ಸ್ಟಾರ್ಟ್ ಮಲ್ಮ ಖರ್ಚು ಮಲ್ಪನ ಅತ್ತೆ ಪೇಮೆಂಟ್ ಬತ್ತಿ ಬಗ್ಗೆ ಖರ್ಚು ಅತ್ತಿ ಮಲ್ಪನ ರಕ್ಷಿತಕ್ಕ ಈರ್ ಚಾನೆಲ್ ಸ್ಟಾರ್ಟ್ ಮಲ್ಪಾರ್ಡೆ ನಂಜಿ 10 ರೂಪಾಯಿ ಗ್ಯಾರಂಟಿ ಖರ್ಚು ಪಾಡುವೆ ಎಂಚು ನಿಕ್ಕು ಹ 10 ರೂಪಾಯಿ ಏನಪ್ಪ ನೀರ್ನ ಉದ್ಘಾಟನೆ ಅಲ್ಪ ದೀಪ ಹೊತ್ತ ವರ್ಚ ಅಂಚ ಪ್ರೋ ರೈಡರ್ ಅನ್ನ ಥ್ಯಾಂಕ್ ಯು ರೈಡರ್ ಅನ್ನ ಎನ್ನ ಇತ್ತನೆಲ್ಲ ಲೈಕ್ ಬಂದತ್ತೆ ಇತ್ತನೆಂಚ ಲೈಕ್ ಹೋಗುನು ರಚ್ಚು ಅಕ್ಕ ಏಪ ಸ್ಟಾರ್ಟ್ ಮಲ್ಪನ್ ಚಾನೆಲ್ ಆಯ್ನತ್ ಬೇಗ ಸ್ಟಾರ್ಟ್ ಮಲ್ಪಲೆ ಐಂಜನಲ್ಲರ್ ಪಾತಿರ್ಲಿ ಬೇಗ ಬೇಗ ಬೊಕ್ಕ ತಡ ಆಪುಂಡು ನಂಗೆ ಬಾರಿ ದೂರ ಪೋರ ಉಂಡು ನಾನು ಶರತ್ತನ್ನೇ ಯಾನ್ಲ 5 ರೂಪಾಯಿ ಪಾಡುವೆ 15 ರೂಪಾಯಿ ರಕ್ಷಿತಕ್ಕ ಅಲ್ಲೇ 18 ರೂಪಾಯಿ ಇತ್ತೇನೆ ಅಂಡು 10 ಜಾಸ್ತಿ ಆಂಡಿ ಒಂದೊಂದು 10 ಜಾಸ್ತಿ ಅಂಡಿ ಶೇ 10 ಜಾಸ್ತಿ ಅಂಡದ್ದು ಅದು ಅಲ್ಪನಿತ್ತೆ 10 ಜಾಸ್ತಿ ಅಂಡಿಗರೆಗೆ ಐಕೆ ಶರತ್ತನೆ ಐನ್ ಪಾಡ್ಬೇ ನಂದುಲ್ಲೇರು ಆರ ಐನ್ ಪಾಡ್ಬೇರ್ಗೆ ಎನ್ನ ಒಂಜಿ 10 ಇಪ್ಪಡ್ ಪನಂದುಲ್ಲೇರು ರಾಜ್ ಬ್ರದರ್ ಆರ್ನಲ್ ಒಂಜಿ 10 ಇಪ್ಪಡ್ಗೆ ಮಿತ್ತು ತೂಲೆ ಪನಂದುಲ್ಲೇರು ರೈಡರ್ ಅನೆ ಮಿತ್ತು ತುಯ ರೈಡರ್ ಅನ್ನ 248 ಉಂಡು ಬೊಕ ಇತ್ತನೆಲ್ಲ ಪೋಂದತ್ತೆ 5 ರೂಪಾಯಿ ಶರತ್ ಅನ್ನ ಮಿತ್ತು ತುಯ್ಯೆ ದಿನ ಕೇಂದು ಪನ್ಪೆ ಪನಂದುಲ್ಲೇರು ರಚ್ಚು ಅಕ್ಕ ಓಕೆ ದಿನ ಒಂಜಿ ಕೇನ್ಲೆ ಏಪಂದ್ 10 ರೂಪಾಯಿ ಬಂಡ ಐತೆ ರೆಡಿ ಮಲ್ಪೊಡೆ ಮಾರೆ ಎನ್ನ ಒಂಜಿ 10 ಇಪ್ಪಡ್ ಪನಂದುಲ್ಲೇರು ರಾಜ್ ಬ್ರದರ್ ಆರ್ನಲ 10 ಗೆಡೆ ಒಟ್ಟುಗು ಟೋಟಲ್ 25 ಆಂಡ್ ಸತೀಶ್ ಅನ್ನೆ ಬತ್ತೀರ ಹಾಯ್ ಒಡೆಗ್ ಪೋರೆ ಗುಂಡು ಪನ್ಲೆ ಪಾರ ಇಜ್ಜೆ ಸತೀಶ್ ಅನ್ನ ರಚ್ಚು ಅಕ್ಕ ಚಾನೆಲ್ ಸ್ಟಾರ್ಟ್ ಮಲ್ಪೇರ್ಗೆ ಅಂಚ ಈರ್ನ ಲೆಕ್ಕೊಡ್ ಒಂಜಿ ಏತು ಕೊರ್ಪಾರ್ ಪನ್ಲೆ ಎಂದು ಎನ್ನ ಲೆಕ್ಕೊಡ್ 10 ಶರತ್ತನ ಲೆಕ್ಕೊಡ್ 5 ರಾಜ್ ಬ್ರದರ್ನ ಲೆಕ್ಕೊಡ್ 10 ಒಟ್ಟುಗು 25,000 ಆಂಡ್ ದೂರ ಪೋರೆ ಉಂಡಿ ದೂರಲ ಇಜ್ಜಿ ರಕ್ಷಿತಕ್ಕ ಇರ್ನ ಚಾನೆಲ್ ಓಪನ್ ಮಲ್ಪುರ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು ರೈಡರ್ ಅನ್ನ ಥ್ಯಾಂಕ್ ಯು ರೈಡರ್ ಅನ್ನ ಮಿತ್ತು ಮಾಡ್ತೂಲೆ ಪಂಡಿನಿ ಮಾಡಿಡ್ ದಾಲೆಜ್ಜಿ ಮಾಡ್ತೂಯೆ ಅವೇ 248 ಬನ್ನೆತ್ತೇನು 248 ಉಂಡು ಶರತ್ತನ್ನೇ ದಿನ ಸಂಡೇ ಅವು ಸಂಡೇ ಎಡ್ಡೆ ದಿನನೇ ಶರತನ್ನ ಮಾತ್ರೆ ಪುರ್ಸೋದಿಪ್ಪು ನಂಚಾತ್ತೆ ರಚ್ಚು ಅಕ್ಕ ಸಬ್ಸ್ಕ್ರೈಬ್ ತೂಲೆ ಈರ್ನ ಐಡಿಡ್ ರಚ್ಚು ಅಕ್ಕ ಈರ್ನ ಐಡಿಡ್ ಸಬ್ಸ್ಕ್ರೈಬ್ ತೂವಡ್ಗೆ ಕೊರಿಯರ್ ಅಂಚ ಲೈವ್ಡು ಇತ್ತಿನಕಲ್ ಮಾತೆರ್ಲ ಐನ್ ಪಾಂಡ ಆಪುಂಡು ಅಂದ ಐನ ಲೈವ್ ಇತ್ತಿನಕಲ್ ಮಾತೆರ್ಲ ಐನ್ ಪಾಂಡ ಕೆಲವ ಆಪುಂಡು ರಚ್ಚು ಅಕ್ಕ ಈರ್ನ ಐಡಿಡ್ ತೂವಡ್ಗೆ ಐಡಿಡ್ ತೂಲೆಗೆ ಈರ್ನ ಸಬ್ಬು ತೂಲೆ ರಚ್ಚು ಅಕ್ಕ ಅವೇ ಈರ್ ತೂಲೆ ಫಸ್ಟ್ ಲೈವ್ ಒಂದು ಚಾನಲ್ ಸ್ಟಾರ್ಟ್ ಮಲ್ಪಡ ದುಂಬೆ ಒಂಜಿಕೆ ಆಂಡ್ ಈರ್ನ ಮಂಡೆ ವೆಚ್ಚಜ್ಜಿರೇಗ ಓಕೆ ರೈಡರ್ ಅನ್ನ ತೂಪೆ ತೂಲೆ ಇತ್ತೇನೆ ತೂಲೆ ಸತೀಶ್ ಅನ್ನೆ ಎನ್ನ ಖಾಲಿ ಫುಲ್ ಈರ್ನ ಖಾಲಿ ಫುಲ್ ಆತನ ಫುಲ್ ಪರಿಯರ ದಾದ ಸತೀಶನ ಲೈಕ್ ಕೊರಿಯರಿ ಸತೀಶನ ಅವನಸಂಡ ಇನಿವಲ್ಲಾರು ಇಲ್ಲಾಡುಲ್ಲಾರ ಅಕ್ಕನ ಇಲ್ಲಾಡುಲ್ಲಾಡ ದಾದ ಮಾಡುಡು ಕೇರೆ ಉಂಡು ಮಾರೆ ಕೇರೆ ಇಜ್ಜಿ ಇತ್ತೆ ಅವ ಎಕಡೆ ಪೋತುಂಡು ಕತ್ತಲೆಂಡತಿ ಅವ ಎಕಡೆ ಇಲ್ಲ ಪೋತುಂಡು ಕೇರೆ ರೈಡರನೆ ಒಂಜಿಕ್ಕೆ ಇಜ್ಜಿ ಅವು ಪೋನಾಗ ಬೇಜಾರಾವು ಅಂಚ ಸ್ವಲ್ಪ ಕೊರಿಯೆ ಸಬ್ಬು ರಚ್ಚು ಅಕ್ಕ ಸ್ವಲ್ಪ ಕೊರಿಯರ ಸ್ವಲ್ಪ ಪೋಪುಂಡು ಒಂಜಿಕೆ ಬೇಜಾರಪ್ಪು ಅಂಚ ಸ್ವಲ್ಪ ಕೊರಿಯರ್ ಒಂಜಿಕೆ ಇಜ್ಜಿ ಶರತ್ತನ್ನೇ ಮಾಡುಡು ಕೇರೆ ಉಂಡುಗೆನ ಅಂಚನ ಅಟ್ಟಡು ಕಪ್ಪೆ ಇಪ್ಪೊಡು ಅಂದ ಅಟ್ಟಡು ಕಪ್ಪೆ ಇಪ್ಪೊಡು ಅಂಚ ಮಾಡುಗ ಕೇರೆ ಪೋತೀನಿ
ಸತೀಶ್ ಅಣ್ಣೆ ದಾದಾ ಸ್ಪೆಷಲ್ ಕೇನಂದುಲ್ಲೇರು ಚಿಕನ್ ಸುಕ್ಕ ಸತೀಶ್ ಅಣ್ಣ ಇಂಕ್ಲೇ ಸ್ಪೆಷಲ್ ಚಿಕನ್ ಸುಕ್ಕ ಇರೈ ದಾದಾ ನೋಟಿಫಿಕೇಶನ್ ಬೈದುಂಡು ಅನ್ನ ತುಯ್ಯ ಪನಂದುಲ್ಲೇರು ರಚ್ಚು ಅಕ್ಕ ನೋಟಿಫಿಕೇಶನ್ ಬೈದುಂಡಿಗೆ ರೈಡರ್ ಅನ್ನ ತುಯ್ಯರಿಗೆ ಇಟ್ಟು ಚಂದ್ರಾತ್ಯಕ ಹೌದಾನೆ ತಿರ್ಗುನಿ ತಿರ್ಗುಂಡೆ ಅವರ ಒಂಜಿ ಕಾಲ್ ಬತ್ತನ ಮರ ಅಂಚ ತಿರ್ಗಿನ ಅಂದು ಇತ್ತೆ ಸರಿಯಾಗಿ ಇಪ್ಪೋಡು ರೈಡರ್ ಅನ್ನ ಹಾಯ್ ಹಾಯ್ ಸತೀಶ್ ಅನ್ನೆ ರಕ್ಷಿತಾ ಬಾಬಾ ಎಂಚ ಉಲ್ಲಾರು ಕೇನಂದ್ರೆ ರಕ್ಷಿತಾ ರಚ್ಚು ಎಂಚ ಉಲ್ಲಾರು ಬಾಬಾ ಅಂದ್ ಕೇನಂದುಲ್ಲೇರು ಸತೀಶ್ ಅನ್ನೆ ಬಾಬಾ ಹುಷಾರುಲ್ಲೇರ್ಗೆ ನೋಟಿಫಿಕೇಶನ್ ಬತ್ತಂಡ ಅವು ಉಂತುಜಿ ಕಾಂಡೆಗ್ ಹಂಗ ಪೂರ ಪೋಪೆರು ಕಾಂಡಯನಾಗ ಪೂರ ಪೋಪೆರು ಅನ್ನಂದು ಕಾಂಡಯನಾಗ ಪೋಪೆರು ಇತ್ತ ಒಂಜಿ ರಾತ್ರಿ ಆತ ಅಂಚ ಕುಲ್ಲು ಬೇರು ಕತ್ತಲೈನ ಅಂಚ ಕುಲ್ಲು ಬೇರು ಎಲ್ಲ ಬೊಲ್ಪನಾಗ ಪೋಪೆರು ಒಂಜಿ ಪನ್ಪರ ಒನಸುಗ್ ಬರ್ರೆಗ್ ಬಾವೆರೆ ಪನಂದುಲ್ಲೇರು ಸತೀಶನೆ ಬಲೆ ಬಲೆ ಸತೀಶನ ರೆಡಿ ಉಂಡು ಇರೆಗ್ ಒಂಜಿ ಪನೊಡೊಂದಿಜ್ಜಿ ಇರೆಗ್ ಏಪ ಬರ್ರಾಪ್ ನಾನಿ ಬಲೆ ತಿರ್ಗರೆ ಫುಲ್ ಪಾಡಾರ ಅಂದಂದು ಫುಲ್ ಪಾಡ್ದಾರ ಅಂಚ ತಿರ್ಗುನಿ ಕೋಡೆ ಬರ್ಸ ಇತ್ತನಿಗೆ ಚಂದ್ರಾತ್ಯಕ ಅಂಚ ಲೈವ್ಗ್ ಬೊಯ್ಜೇರಿಗೆ ಅಂದೇ ಚಂದ್ರಾತ್ಯಕ ಬರ್ಸ ಇತ್ತಂಡೆ ಗಾಳಿ ತೆಡಿಲ್ ಬರ್ಸ ಇತ್ತಂಡ ಗಾಳಿ ಇಜ್ಜಾನ್ ತೆಡಿಲ್ ಬರ್ಸತೆ ಓಕೆ ಓಕೆ ಕೋಡೆ ಬೈಜಾರಿ ಇರು ಅಂದ್ ಇರು ಬೈದಾರೆ ಇರ್ನ ಹಾಜಾರಿ ಬೂರ್ದುಂಡು ಅವೇ ಕೋಡೆದಲ್ಲ ಚಂದ್ರಾತ್ಯಕ ಇರ್ನ ಹಾಜಾರಿ ಬೂರ್ದುಂಡು ಭವ್ಯ ಅಕ್ಕ ಪೋಯರ ದಾಲ ಕೇನುಜ್ಜಿ ಯಾರ್ನ ವಾಯ್ಸ್ ಇಜ್ಜಿಜ್ಜಿ ಪೋತುಜರು ಉಲ್ಲೋಲಿ ಶರತನ ಉಲ್ಲೋಲ್ ಮುಲ್ಪನೆ ಪುಚ್ಚೆಗ್ ನುಪ್ಪು ಪಾಡ್ದಾರ ಪುಚ್ಚೆಗ್ ನುಪ್ಪು ಪಾಡ್ದು ನೀನಿ ಇಜ್ಜಿನ ಬುಲಿಪುಂಡತ್ತೆ ಅಲ್ಲಿ ಚಿಕನ್ ಅತ್ತೆ ಚಿಕನ್ ದಾನಿ ನುಪ್ಪು ಪಾಡೊಂದು ಇಜ್ಜಾಯ್ಕ್ ಅವು ಜೈದಿನ ಸೈದಿನ ನಂಗೆ ಗೊತ್ತುಜ್ಜಿ ಅವು ಜೈದಿನಿಗೆ ನಾವು ಸೈದಿನ ಏನಿದ್ದೀನಿ ಅವು ಜೈದಿಂಡಿಗೆ ಕೋಡೆ ಅಂಚ ಬರ್ಸ ಬೈಜಿ ಓ ಚಿಕ್ಕಮ್ಮಗ ಬರ್ಸ ಬೈದಿನಿಗೆ ಮಗಲಿಗೆ ಬರ್ಸ ಅಂಚಿನ ಬರ್ಸ ಬೈಜಿಗೆ ಮಗಳು ಹೋಲಿತ್ತೇರು ಮಾರೆ 2 ಜನ ಹೆಚ್ಚಿನ ಅಂಶ ಚಂದ್ರಾವತಿ ಪಿದ ಐತೇರಿ ಇಲ್ಲದ ಮೇರಿದ್ದ ಇಲ್ಲದ ಉಲ್ಲ ಐತೇರಿ ಅರೆಗೆ ಬರ್ಸ ಬೈದಿನ ಗೊತ್ತೇ ಜಾತಿ ಜೋರು ಚಂದ್ರಾವತಿ ಅಕ್ಕ ಗೊತ್ತುಂಡು ಅತೇ ರಚ್ಚು ಅಕ್ಕ ಅಂಚ ಅಂಚ ಅದಿಪ್ಪೋಡು ಶರತನ್ನೆ ಹಾ ಪನೊಂದುಲ್ಲೇರು ಹಾ ಶರತನ್ನ ಡೆ ಬರ್ಸ ಬೆದ್ರಾಡು ಎಡ್ಡೆ ಬರ್ಸ ಇತ್ತು ಕೋಡೆನೆ ರೈಡರ್ ಅನ್ನ ಕೋಡೆನೆ ಇನಿ ರೈಡರ್ ಅನ್ನ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು ಕೋಡೆ ಬರ್ಸ ಇತ್ತನ ಇನಿ ಬರ್ಸ ಇತ್ತನ ರೈಡರ್ ಅನ್ನ ಬೆದ್ರಾಡು ಶರತನ್ನೆ ಅಂಚ ಹತ್ತು ಅಂಚಿ ದಾದೆ ಶರತನ್ನ ಬರ್ಸ ಇಜ್ಜಿ ಮಾರ್ರೆ ಬನೊಂದುಲ್ಲೇರು ಸತೀಶನ್ನೆ ಬರ್ಸ ಇಜ್ಜಿಗೆ ಸತೀಶನೋಡು ಬರ್ಸ ಇಜ್ಜಿಗೆ ಜುಬೇದಕ್ಕ ಹಾಯ್ ಜುಬೇದಕ್ಕ ಎಂಚಲ್ಲಾರ ಒನ ಸಾಂಡ ಜುಬೇದಕ್ಕ ದಾದಾ ಸ್ಪೆಷಲ್ ಇನಿ ಲೈವ್ಗೆ ಬತ್ನಾಗ ಥ್ಯಾಂಕ್ಸ್ ಜುಬೇದಕ್ಕ ದಿನಾಲ ಮೀಲೆ ಬರ್ಸ ಬರ್ಪುಜಿ ಅನ್ನಂದು ದಿನಾಲ ಮೀಂಡ ಬರ್ಸ ಬರ್ಪುಜಿ ಇತ್ತೆ ಏರು ಪೂರ ಮೀತುಜಿ ರಗಲ ಹೊರಡು ಬರ್ಸ ಬರ್ಪುಂಡು ಅತ್ತೆ ಸತೀಶನ್ನ ಪಾಪಾಯೇ ಜೀವಪ್ಪದ ಪುಚ್ಚೆನ್ ಈರು ಕೆರೋಡ್ಚಿಯೇ ಬದುಕಾಡು ಅಂದೇ ಪೂಜೆ ನಾವು ಸೈದಿನ ನೆಂದಿನಿ ಅವು ಜೈದಿನಿಗೆ ಕೋರಿ ತಿಂದದ್ದು ಅಂಚಾಗೆ ಇನಿ ಇಜ್ಜಿ ಬರ್ಸ ಬನಂದುಲ್ಲೇರು ಜುಬೇದಕ್ಕ ಇನಿ ಬರ್ಸ ಇಜ್ಜ ಇನಿ ಇಂಚಿ ಕಡಿಮೆ ಒಂತೆ ಬತ್ತನ ಅತ್ತೆ ರೈಡರ್ ಅನ್ನೆ ಕೋಡೆ ಇನಿ ಮೂಲು ಕುಲ್ಲಾರ ಆಪುಜಿ ಓ ಕುಲ್ಲಾರ ಆಪುಜಿ ರೈಡರ್ ಅನ್ನ ಬಕೇನ ಮಲ್ತಾರೆ ಇರು ರೈಡರ್ ಅನ್ನ ದಾದಾ ಮಲ್ತೊಂದುಲ್ಲಾರಿತ್ತೆ ಕುಲ್ಲುಲೆ ರಚ್ಚೋಕ ಯಾನ್ ಈರ್ಡ ಕೇನಿ ಅನ್ನ ನಿಕ್ಲೆನ ಅಂಚಿ ಬರ್ಸ ಬೈಜ ಕೋಡೆಂದು ಇಜ್ಜಿ ಕೋಡೆ ಬರ್ಸ ಬೈಜಿ ತೆಡಿಲ್ ಬೈದುಂಡು ರಕ್ಷಿತಕ್ಕ ಬರ್ಸ ಬೈಜಿ ಕೋಡೆ ಮುರಾಣಿ ಒಂಜಿ ಬರ್ಸ ಬೈದುಂಡು ಎಡ್ಡೆ ಬರ್ಸ ಮುರಾಂದ ಜುಬೇದ ಅಕ್ಕ ಓಲ್ಲೇರು ಪನೊಂದುಲ್ಲೇರು ರೈಡರ್ ಅನ್ನೆ ಜುಬೇದಕ್ಕ ಉಲ್ಲೇರು ಅಲ್ಲೇ ಜೈನ್ ಉಂಡತ್ತೆ ಅವಾರೆ ಜುಬೇದಕ್ಕನೆ ಜುಬೇದಕ್ಕ ಉಲ್ಲೇರು ರೈಡರ್ ಅನ್ನ ಚಂದ್ರಾವತಿ ಅಕ್ಕ ಅಂದಿಯೇ ಜೋರು ತೆಡಿಲು ಬರ್ಸ ಅಲ್ಪ ಬತ್ತಿಜ್ಜ ಮುಲ್ಪ ಇಜ್ಜಿ ಚಂದ್ರಾವತಿ ಅಕ್ಕ ಮೂಲ್ ತೆಡಿಲ್ ಮಾತ್ರ ಬರ್ಸ ಬೈಜ್ಜಿ
ಹಾ ಅಂಡ್ ಒನಸ್ ಕೋರಿ ರೊಟ್ಟಿಗೆ ಜುಬೇದಕ್ಕ ಕೋರಿ ರೊಟ್ಟಿಗೆ ಮಾರ ಅಂದೆ ಕೋರಿ ಸೂಪರ್ ರೊಟ್ಟಿಯ ಸೂಪರ್. ಕೋರಿ ರೊಟ್ಟಿಗೆ ಮಾರ್ರೆ ಸತೀಶನ್ನೇ ಎನ್ನ ಜನದಾನಿ ಇಜ್ಜರಿನಿ ದಾದನ ಗೊತ್ತುಜಿ ಸತೀಶನ್ನ ಈ ಜನ ಬೈದೆರಕ್ಕೆ ಬಾರಿ ಕಡಿಮೆ ಉಳ್ಳೇರು ಇನ್ನು ಜನ ಉಳ್ಳೇರಿ ಕಡಿಮೆ ಇಜ್ಜಿ ಕೋಡಂಡ ಕಡಿಮೆ ಎತ್ತೇರು ಇನ್ನು ಬೈದೇರು ಮಾತೆಲ್ಲ ಬೈದೇರು. ಸರೋಜಕ್ಕಲ್ಲ ಇತ್ತೇರು ಆ ರೀತಿ ಪೋಯರ ಅಂದ್ ಬಟ್ ಜ್ಯೋತಿ ಅಕ್ಕ ಬೈದ್ ರೈಡರ್ ಅನ್ನೇ ಜುಬೇದಕ್ಕ ಸಲಾಂ ಅಲೈಕುಂ ಪನಂದುಲ್ಲೇರು ಜುಬೇದಕ್ಕ ಉಳ್ಳಾರೆ ಜುಬೇದಕ್ಕ ಉಳ್ಳಾರೆ ಫ್ರೋ ರೈಡರ್ ಇರೆಗ್ ಸಲಾಂ ಅಲೈಕುಂ ಪನಂದುಲ್ಲೇರು ರಚ್ಚು ಅಕ್ಕ ಮೋಸ್ಟ್ಲಿ ರೈಡರ್ ಅನ್ನೇ ಉಂತುದೇರ ಅಂದ ಅಂದಂದ್ ರೈಡರ್ ಅನ್ನೇ ಉಂತುದೇರ ಅಂದ್ ಏನೋ ತಿನ್ಲಪ್ಪ ಬರ್ಸ ಜಾಸ್ತಿ ಏನೋ ಏನು ಇತ್ತಿನ ಅಲ್ಪ ಬರ್ಸ ಜಾಸ್ತಿ ಪನಂದುಲೇರು ಜುಬೇದಕ್ಕ ಅಂದೆ ಜುಬೇದಕ್ಕ ಈ ರೀತಿನ ಅಲ್ಪ ಬರ್ಸ ಜಾಸ್ತಿಯೇ ಓ ಅಂಚನ ಜುಬೇದಕ್ಕನ ಎಂಕಲ್ನವರು ಬರ್ರ ಅನ್ಪಿನೆಡ್ಡೆ ಇಂಚಿಲ ಅಂತೆ ಬರ್ಸ ಬರಡಂದ ಅತೆ ಜುಬೇದಕ್ಕ ಯಾನು ಮೂಲು ನಲ್ತೊಂದುಲ್ಲೆ ಪನಂದುಲ್ಲೆ ರೈಡರ್ ಅನ್ನೆ ಓ ನಲ್ತೊಂದುಲ್ಲ ರೇ ವಾ ಅಲೈಕುಂ ಸಲಾಂ ಪನಂದುಲ್ಲೇರು ರೈಡರ್ ಅನ್ನಗ್ ಜುಬೇದಕ್ಕ ಪಂಡೆ ಇರ್ತುಲ್ಲೆ ಶರತ್ತನ್ನೇ ಜ್ಯೋತಿ ಅಕ್ಕ ನನ ಬರೋಡ ಹತ್ರ ನಾರ್ ಬರ್ಪೇರು ಹೊರರ ಬರ್ಪುಜೇರು ಡೈಲಿ ಬರ್ಪುಜೇರು ಅವರು ಹೊರರ ಬರ್ಪೇರು ಜ್ಯೋತಿ ಅಕ್ಕ ಹೊರರ ಬರ್ಪುಜೇರು ರೈಡರ್ ಅನ್ನೇ ಒಡೆ ರಾಯಲೆ ಪಂಡ ಗೊತ್ತಾಯ್ತು ಎಂಕ್ ಸತೀಶನ್ನೇ ಎನ್ನ ಜನ ಬೋಡು ಪಾತೆರೆಗ್ ಈರ್ನ ಜನ ಏರ್ ಪನ್ಲೆ ಸತೀಶನ್ನ ಏಮಕ್ಕಲ ಬತ್ತಿತ್ತೇರು ಸರೋಜಕ್ಕಲ ಬತ್ತಿತ್ತೇರು ನಾಗೇಶನ್ನೆ ಬತ್ತಿತ್ತೇರು ಪೂರ ಜನ ಎಲ್ಲ ಬತ್ತಿತ್ತೇರಿ ಸತೀಶನ್ನ ಅಕಲ್ ಬೈದ್ದೇರಿ ಈರ್ ಬರ್ನಾಗ ಇಜ್ಜೇರಿ ಇರ್ಲ ಇರ್ಲ ಪಾತೇರ್ಲೆ ಎಂಕುಲು ಇತ್ತಿನ ಅಲ್ಪ ಬರ್ಸ ಜಾಸ್ತಿ ಅಂದ ಜುಬೇದಕ್ಕ ಇರೋರು ಎಂಕಲ್ನ ಊರಿಗೆ ಬಲೆ ಇಂಚಿಲಂತೆ ಬರ್ಸ ಬರಡಾವೆ ಸಪ್ತಿಂಗ್ಲ ಬ್ರದರ್ ಎನ್ನ ಕೊಲಂಬು ಅಣ್ಣ ಸಪಟಿಂಗ್ಲ ಬ್ರದರ್ ಎನ್ನ ಕೊಲಂಬು ಅಣ್ಣ ದಾದ ರೈಡರ್ ಅಣ್ಣ ಎಂಕ್ ಗೊತ್ತಾಯ್ಜವು ರಚ್ಚು ಅಕ್ಕ ರೈಡರ್ ಅಣ್ಣಗ್ ಮರತ ಚಯರ್ ಕೊರ್ಲೆ ಕುಲ್ಲಡ್ ಪಾಪ ಪನಂದುಲ್ಲೆ ರೈಡರ್ ಅಣ್ಣಗ್ ಕುಲ್ಲರ ಚಯರ್ ಕೊರಡ್ಗೆ ಮರತ ಓಕೆ ಗುಡ್ ನೈಟ್ ಅಕ್ಕ ಅನ್ನ ಪನಂದುಲ್ಲೇರು ಜುಬೇದಕ್ಕ ಓಕೆ ಜುಬೇದಕ್ಕ ಇರೆಗ್ಲಾ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಈತ್ ಬರ್ತ್ ಲೈವ್ ಗೊತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಜುಬೇದಕ್ಕವೇ ರಾಪರ ಹತ್ತು ಮಾರೆ ಊರು ಹೋಲು ಕ್ಯಾಂಟೀನ್ ಓಕೆ ರೈಡರ್ ನಾವು ಹೆಂಗ್ ಹೋದಾರ ಬತ್ತಿದ್ವಿ ಮಾರೆ ಸಾರಿ ಅವೇ ದಾಲ ಗೊತ್ತಂತ ಏನ್ ಪನ್ನಿ ರೈಡರ್ ಅನ್ನೋದಲ್ಲ ಬೇಜಾರು ಮಲ್ಪೊಡ್ಚವೆ ಹೋದರ ಬತ್ ಜೀರ್ದಾಲ ಬೇತ್ ದಾಲ ಎನ್ನ ಹೊಡ್ಚವೆ ರೈಡರ್ ಅನ್ನ ಆರ್ನಲ್ಲ ಕಾರ್ಲಾನೆ ಊರು ಇರುವತ್ತೂರು ಯಾನು ವನಸ್ಮಂತ್ ಬರ್ಪೆ ಬಂದ್ರೆ ಶರತ್ತನ್ನ ಓಕೆ ಶರತ್ತನ್ನ ವನಸ್ಮಂತ್ ಬಲೆ ರೈಡರ್ ಅನ್ನೇ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಸತೀಶನ್ನೇ ರಕ್ಷಿತಾಗು ಗುರ್ತ ಸಿಕ್ಕುಜಿ ಮಾರೆ ಪಾಪದಾಗಲ್ನ ರಕ್ಷಿತಕ್ಕ ಉಲ್ಲಾರೆ ಸತೀಶಣ್ಣ ಗುರ್ತ ತಿಕ್ಕಿಜೆ ಇರೆಗ್ ರಕ್ಷಿತಕ್ಕ ಪಾಪ ಪಾತಿರ್ಲಿ ಸತೀಶನ್ನಡ ದಾದೆ ಅನ್ನ ರಚ್ಚು 7 ಗಂಟೆಗೆ ಮುಸ್ಕು ಪಾಡ್ದು ಎಂಚ ಗೊತ್ತಾಪುನಿ ಅಲ್ಲೇನು ತುಂಬು ಕೊನೆ ಎರಡೆಲ್ಲ ಗೊತ್ತಾಪುಜಿ ಅಣ್ಣ ಅಂದೆ 7 ಗಂಟೆಗೆ ಜೈದೇರ ಮಾರೆ ಕೋಡೆ ಬರ್ಸ ತೆಡಿಲ್ದ ಪೋಡ್ಗೆ ನಂದಾರೆ ಗತೆ ಆಹಾ ಕೊಂಚ ಪದುಮನ ಕೊಂಚ ಸಪ್ತೆ ಓಕೆ ಹೆಂಗೆ ಗೊತ್ತುಜ್ಜಿ ಜಾಲಿ ಲೈವ್ಡು ಅಂದ ರೈಡರ್ ಅನ್ನ ಜಾಲಿ ಅಂದಲ್ಲ ಹೆಚ್ಚು ಕಮ್ಮಿ ಪಾತೆರ್ದಿತ್ತಂಡ ಕ್ಷಮೆ ಇಪ್ಪಡವೆ ಕೆಲವು ಸರಿ ಅವು ಬೋದರ ಬರ್ಪು ಜತೆ ಅಂಚ ಫುಲ್ಲು ಜಾಲಿ ಓಕೆ ಥ್ಯಾಂಕ್ ಯು ರೈಡರ್ ಅನ್ನ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು ಚಂದ್ರಾವತಿ ಅಕ್ಕ ಲೈಕ್ ಬಂದಿರ ಅಂದು ಚಂದ್ರಾವತಿ ಅಕ್ಕ ತೆಲಿಪುಡು ತೆಲ್ತಿಂಡ ಮಾತ್ರ ಲೈವ್ ಜಾಲಿ ಆಪು ನಾವು ರೈಡರ್ ಅನ್ನ ಓಕೆ ರಚ್ಚು ಅಕ್ಕ ಹೇ ಸತೀಶನ್ನೇ ಎಂಚ ಉಲ್ಲಾರಿ ಅಲೇ ಸತೀಶನ್ನ ಎಂಚ ಉಲ್ಲಾರಿ ಏಕೇನೊಂದುಲ್ಲೆ ರಚ್ಚು ಅಕ್ಕ
ಆನಿ ಎಡ್ಡೆ ಪಾತೆರೊಂದಿತ್ತೇರು ಇಜ್ಜಿ ಪಾತೆರೊಂದುಲ್ಲೇರು ಸತೀಶ್ ಅನ್ನ ನೀಲ ಪಾತಿರೇರು ಅರೆಗೆ ಚೂರು ಒಂಚೂರು ನಿದ್ರೆಡುಲ್ಲೇರ್ಗೆ ಯಾರು ಅರೆಗೆ ತೋಜ ದಾದನ ಇಪ್ಪೋಡು ಓ ಬೇರೆ ಬೇರೆ ಮೆಸೆ ಬರೋದು ನಿಪ್ನತಿ ಅಂಚ ನಮಗಳ ಮೆಸೆ ಇತ್ತು ಫುಲ್ ಬತ್ತ ಸತೀಶ್ ಅನ್ನ ಇನಿವಲ್ ಇಲ್ಲಾಡುಲ್ಲಾರ ಅಕ್ಕನ ಇಲ್ಲಾಡುಲ್ಲಾರ ಹೆಚ್ಚಿ ಕಮ್ಮಿ ಪಾತೆರ್ಂಡ ಮುಟ್ಟಡು ಸುದೆ ಉಂಡ ಐಕ್ ದಕ್ಲೆ ಹೆಚ್ಚು ಕಮ್ಮಿ ಏರೆಂದು ದಕ್ಕುನು ರೈಡರ್ ಅನ್ನ ಇತ್ತೆ ನೀರು ಆತಿಜ್ಜಿ ಇತ್ತೆ ಪೋಂದು ನೀರಂತೆ ಕಡಿಮೆ ಆತನ ರೈಡರ್ ಅನ್ನ ಇತ್ತೆ ಪೋಂದ್ ಮರ ಮುಲ್ಪ ಡ್ಯಾಮ್ ಉಂಡು ಡ್ಯಾಮ್ ಉಂಡು ಪೋದುಂತುಂಡ ಆಡೆ ಬೊಕ ಗೊತ್ತಾಪುಂಡು ದಕ್ಕಿ ನೀರಂದು ಒಡೆಯಲ ಪೋಂದು ಕೌಲೆ ಪಾಪ ಗೊತ್ತಾಪುಂಡು ದಕ್ಕಿ ನೀರಂದು ರಚ್ಚೋಕ ಇಜ್ಜಿಯ ಯಾನ್ ಲೈವ್ಡು ಬ್ಯಾಕ್ ಪೋಯೆ ಅಂಚ ತುಯಿಜಿ ಸಾರಿ ಅಣ್ಣ ಪನಂದು ಸತೀಶನ್ ಆರು ಲೈವ್ಡು ಬ್ಯಾಕ್ ಪೋಯರ್ಗೆ ಆರು ಫ್ರಂಟ್ ಬತ್ತಿಜೇರು ಬ್ಯಾಕ್ ಪೋಯರ್ಗೆ ಅಂಚ ಇರೇನು ತುಯಿಜೇರ್ಗೆ ಅವೇ ಯಾನ್ ಇಲ್ಲಾಡುಲ್ಲೆ ಓಕೆ ಓಕೆ ಬೊಕ್ಕ ಈರ್ ಡಿ ಪಿ ಚೇಂಜ್ ಮಲ್ತಾರಂಡ ಎಂಚ ಗೊತ್ತಾಪುನಿ ಸತೀಶ್ ಅನ್ನ ಅಂದ್ರೆ ಸತೀಶ್ ಅನ್ನ ಈರ್ನ ಡಿ ಪಿ ಚೇಂಜ್ ಮಲ್ತಾರ ಎಂಚ ಗೊತ್ತಾಪುನು ರಚ್ಚು ಅಕ್ಕಾಗ ಪಾಪ ಅರೆ ಗೊತ್ತಾಪು ಜತೆ ಇನಿ ಒಂಚೂರು ರೆಡ್ ಡುಲ್ಲಾರ ಇರು ಅಂಚ ಪೂರ ಪೋಡಿಬೇರು ರೆಡ್ ಕಲರ್ ಒಂಚೂರು ಜನಕ್ಕುಲು ಪೋಡಿಬೇರು ಅವೇ ರೆಡ್ ಕಲರ್ ತೂನಗ ಹೆಚ್ಚು ಕಮ್ಮಿ ದಕ್ಕಲೆ ಸುದೆಕ್ ಹೆಚ್ಚು ಕಮ್ಮಿ ದಕ್ಕೊಡೆ ಸುದೆಕ್ ಓಕೆ ಓಕೆ ಹೆಚ್ಚು ಎತ್ತುನಲ್ಲಿ ದಕ್ಕೊಡೆ ಕಮ್ಮಿ ಎತ್ತುನಲ್ಲಿ ದಕ್ಕೊಡೆ ಅಪ್ಪಗೆ ಎಂಕದಾಲ ಓರಿ ಅಂದು ಚಂದ್ರತಕ್ಕ ಸತೀಶ್ ಅನ್ನಾಗ ಕೊರ್ಲೆ ಅಂದಂದು ಹೆಚ್ಚು ಕಮ್ಮಿ ಇತ್ತನ ಸತೀಶ್ ಅನ್ನ ಕೊರ್ಕ ಅಂದು ನನ್ನ ಮಾರ ಅಕ್ಕಂದ ಅಕ್ಕರ ಪೋಡ್ಚಿ ಸುದೆಕ್ ಒಂದೊಂದಿಲ್ಲ ರೈಡರ್ ಅನ್ನೇ ಅದೇನು ದಕ್ಕಂಡು ಆಲೇನೇ ದಕ್ಕೋಲ್ ಮಾರ ಸುದೇಡ್ ಲಕೊಂಬತ್ತಿದ್ದು ಅಂದಿಯ ರೈಡರ್ ಅನ್ನ ಆಲೇನೇ ದಕ್ಕೋಲ್ ಏನ ಜಾಸ್ತಿ ಯಾನ್ ದಕ್ಕೆನು ನತ್ತೆ ಅಲ್ಲ ಹಾಕೊಂಡ್ ಹತ್ತು ಪಿರ ಏನಾನ ದಕ್ಕೋಲ್ ಅಂಚ ಉಲ್ಲೋಲ್ಲ ಆತ ಜೋರುಲ್ಲ ಅಲ್ ಸತೀಶ್ ಅನ್ನೆ ಐಕೆ ಬನ್ನಿ ಎನ್ನ ಜನ ಏರ್ಲಾ ಇಜ್ಜಿ ಇನಿ ಲೈವ್ಡು ಮೊಗಲೆಗ್ ಎನ್ನ ಗುರ್ತ ಇಜ್ಜಿ ಇಜ್ಜಿ ಗುರ್ತ ಉಂಡಿ ಯಾನ ಪಾತೆರೊಂದುಲ್ಲತ್ತೆ ಸತೀಶ್ ಅನ್ನ ಇರೇನು ಏತ್ ಜನ ಕೇಂಡೇರು ಗೊತ್ತುಂಡಿ ನಿರ್ದಾಲ ಬೇಜಾರು ಮಲ್ಪೊಡ್ಚಾವೆ ಪಾತೆರ್ಲೆ ಅಲ್ಲ ಚಂದ್ರಾವತಿ ಅಕ್ಕಲ ಬಂದುಲ್ಲೇರು ಸತೀಶ್ ಅನ್ನ ಕೊರ್ಲೆ ಪೂರ ಪಾತೆರೊಂದುಲ್ಲೇರತ್ತೆ ಇರ್ಲ ಪಾತೆರ್ಲೆ ಎಲ್ಲ ದಾಲ ಮನಿಪುಜೇರಿ ಇರ್ ಪಾತೆರ ಒಂದೆಪ್ಲೆ ರೈಡರ್ ಅನ್ನ ಕೊಂಚ ಕನೆಕ್ಟ್ ಆಲೆ ಮಾತೆರ್ಲ ಆರ್ನ ಚಾನೆಲ್ ಕನೆಕ್ಟ್ ಆಂಡ 505 ಕೊರ್ಪೆರ್ ಆರು 505 ಆರ್ನ ಲೆಕ್ಕೊಡು ಮಾತ್ರೆಗ್ಲ ಫ್ರೀ 505 ಅಲ್ಲ ರೈಡರ್ ಅನ್ನೇ ಪನೊಂದುಲ್ಲೇರು ಸತೀಶ್ ಅನ್ನ ಬಲೆ ಬಲೆ ಪನೊಂದುಲ್ಲೇರು ಏರ್ಪುರ ಲೈವ್ ಉಲ್ಲಾರು ಫ್ರೋ ರೈಡರ್ 505 ಕನೆಕ್ಟ್ ಆಲೆ ಆರ್ನ ಲೆಕ್ಕೊಡು ನಿಗ್ಲೆಗ್ 505 ತಿಕ್ಕುಂಡು ಅರೆಗ್ಲನ್ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ ರೈಡರ್ ಅನ್ನಾಗ ಸತೀಶ್ ಅನ್ನ ಬಲೆ ಬಲೆ ಪನೊಂದುಲ್ಲೆ ರೈಡರ್ ಅನ್ನೆ ಬಲೆ ಸತೀಶ್ ಅನ್ನ ಎದುರು ಬಲೆ ಪೋಡ್ಚ್ ಸತೀಶ್ ಅನ್ನ ಅವೇ ಸತೀಶ್ ಅನ್ನ ದೂರ ಪೋಯಾರು ಎಂಕ್ ಕೊರ್ಲೆ 500 ಯಾವು ಪನೊಂದುಲ್ಲೇರು 505 ಕೊರ್ಪೆರ್ 5 ಐನ್ ಜಾಸ್ತಿ ಕೊರ್ಪೆರ್ ಸತೀಶ್ ಅನ್ನಾರು ಇತ್ತೆ ಪಾತೆರ್ಂಡ ಬತ್ತುಂಡು ಬೊಕ್ಕ ಪಾತೆರ್ರ ಆಪುಜಿ ದಾಯೆ ಪಂಡ ಬೊಕ್ಕ ಲೈವ್ ಎಂಡ್ ಆಪುಂಡು ಅಂದ್ ರೈಡರ್ ಅನ್ನ ಬೊಕ್ಕ ಲೈವ್ ಎಂಡ್ ಆಪುಂಡು ಇತ್ತೆ ಪಾತೆರ್ಂಡ ಬತ್ತುಂಡು ಪಾತೆರ್ಲೆ ಪಾತೆರ ಅಂದೇರ್ಲ ಕುರ್ಲೊಡ್ಚಿ ಪಾತೆರ್ಲೆ ಹೇಮಕ್ಕ ಬತ್ತೇರು ಸತೀಶ್ ಅನ್ನ ಹೇಮಕ್ಕ ಬತ್ತೇರು ಅವೇ ಎನ್ನ ಜನ ಬತ್ತೇರು ಪನೊಂದುಲ್ಲೇರು ಸತೀಶ್ ಅನ್ನ ಅಂದಂದು ಬತ್ತೇರು ಹೇಮಕ್ಕ ಎಕಡೆ ಬತ್ತಿತ್ತೀರ ಅರ್ಬ ಕೊನಸ್ ಮಲ್ಪರ ಪೋಯಿನಿಯಾರು ಇತ್ತೆ ಬತ್ತೇರು ಹಾಯ್ ಬ್ರದರ್ ಪನೊಂದುಲ್ಲೇರು ಬತ್ತೇರತ್ತ ಹೇಮಕ್ಕ ಹಾಯ್ ಹಸ್ಬೆಂಡ್ ಹೇಮಕ್ಕ ಎಂಚ ಉಲ್ಲಾರ್ಕೇನೊಂದುಲ್ಲೇರು ಹೇಮಕ್ಕ ಮಾಲುಂಡ ಕೇನೊಂದುಲ್ಲೇರು
ఏమక్కత్తావు ఉంజద మాల్ మాలుండు ಆರು ಬಿಸಿ ಇಲ್ಲೇರು ಮಾಲ್ದಾರು ಐನೋದು ಬೋರ್ಡಾಕೆ ನಂದುಲ್ಲೇರಲ್ಲಿ ಸತೀಶಣ್ಣ ರೈಡರ್ ಅನ್ನಕ್ಕೆ ನಂದುಲ್ಲೇರು ಐನೋದು ಬೋಡ ಅಂದ್ ಐವ ಐನು ದಾಯ ಬುಡ್ನ ಐನು ಬುಡಿಯರ ಐನೋದು ಬೋಡ ಐನು ಬುಡಿಯರತ್ತ ಸತೀಶಣ್ಣ ದಾಯ ಬುಡ್ನಿ ಐನೊತ್ತು ಐವ ಉಂಡು ಹೇಮಕ್ಕ ಅತ್ತು ಹಸ್ಬೆಂಡ್ ಬನೊಂದುಲ್ಲೇರು ಹೆಂಗ್ ಗೊತ್ತಾಂಡ ಮಾಲುಂಡಕೇನ ಗೊತ್ತಾಂಡ ಹೇಮಕ್ಕ ಅತ್ತು ಹಸ್ಬೆಂಡ್ ಎಂದು ಯಾನು 90 ಸಬ್ಬು ಕೊರಿಯತ್ತ ಆ ಜನ ಓಲುಂಡು ರಚ್ಚು ಅಕ್ಕ ಓಲುಂಡು ರಚ್ಚು ಅಕ್ಕ ಉಲ್ಲಾರೆ 90 ಸಬ್ಬು ಕೊರಿಯತ್ತೆ ಆ ಜನ ಓಲುಂಡು ಕೇನಂದುಲ್ಲೆ ರೈಡರ್ ಅನ್ನೆ ಒಂದು ಬೋಡೆ ಪನಂದುಲ್ಲೇರು ಸತೀಶನ್ನೆ ಹೇಮಕ್ಕ ಜೆತ್ತೇರು ಅರೆಗು ಹುಷಾರಿಜ್ಜಿ ದಾದಾ ಆತುಂಡು ಉಮೇಶ್ ಅಣ್ಣ ಹೇಮಕ್ಕಗೆ ದಾದಾ ಹುಷಾರಿಜ್ಜಿ ಜ್ವರನೇ ದಾದಾ ದಾದಾ ಹುಷಾರಿಜ್ಜಿ ಹೇಮಕ್ಕ ಪನಂದುಲ್ಲೇರು ಸತೀಶನ್ನೆ ದಾದಾ ಆಪುಂಡು ಹೇಮಕ್ಕ ಜ್ವರಗೆ ಓ ಮರ್ದು ಕನತ್ತು ಜ್ವರ ಹೇಮಕ್ಕ ಮರ್ದು ಕನದು ಜ್ವರ ಚಂದ್ರಾತ್ಯಕ್ಕ ಎಂಕ್ಲೆಗ್ 2,000 ತಿಕ್ಕೊಂಡು 500 ಬೊಡ್ಚಿ ಚಂದ್ರಾತ್ಯಕ್ಕ 2,000 ತಿಕ್ಕೊಂಡ್ಗೆ 2,000 ಬರಂದೆ ಕೆಲವು ಸಮಯ ಉಂಡು ಚಂದ್ರಾತ್ಯಕ್ಕ ನಿಕ್ಲೆ ಬರ್ಪುಂಡೆ ಹೇಮಕ್ಕಗ್ ಜ್ವರಗೆ ರೈಡರ್ ಅನ್ನ ಇತ್ತೆ ಬರ್ಪೆ ಪಂಡದು ಪಿದಾಡಿಯರು ದೂರನ ಪೋಯರು ಅಂದೆ ಮರ್ದು ಪೋತು ಜರಕ್ಕೆ ನಂದುಲ್ಲೇರು ಕೊನಾಯ್ದೇರ್ಗೆ ಮರ್ದು ಕನಾಯ್ದೇರ್ಗೆ ಮರ್ದು ಕನಾಯ್ದೇರು ಕಡಿಮೆ ಅಜ್ಜ ಉಮೇಶಣ್ಣ ಕಡಿಮೆ ಇಜ್ಜೆ ಜ್ವರ ಹೇಮಕ್ಕನ ಜ್ವರ ಕಡಿಮೆ ಇಜ್ಜಿ ಬಿಯರ್ ಉಂಡ ಬಿಯರ್ ಬೊಡ್ಚಿ ಮಾಲ್ ಮಲ್ತೊಂದುಂಡು ಮಾಲೊಂದುಂಡು ಮಾಲೊಂದುಂಡು ಅಲೆ ರಚ್ಚು ಅಕ್ಕ ಬಂಡೇರು ಮಾಲೊಂದುಂಡು ಸತೀಶನ್ನೆ ಅಂದೆ ಕಮ್ಮಿ ಇಜ್ಜೆ ಅಕ್ಕ ಪನೊಂದುಲ್ಲೇರು ಸತೀಶಣ್ಣಗ ಕೊರ್ಲೆ ಮಾಲ್ ಕೊರ್ಲೆ ಸತೀಶಣ್ಣಗ ಸಿದ್ದರಾಮಯ್ಯರು ಬತ್ತೇರು ಹೇಗಿದ್ದೀಯಪ್ಪ ನಾವು ಆರಾಮಾಗಿದ್ದೇವೆ ಸಿದ್ದರಾಮಯ್ಯರವರೇ ಕಡಿಮೆ ಉಂಡು ಪನೊಂದುಲ್ಲೇರು ಉಮೇಶನ್ನೆ ಓಕೆ ಆಯ್ನಾತ್ ಬೇಗ ಕಡಿಮೆ ಆಡಾರ್ನ ಜ್ವರ ಉಮೇಶನ್ ಆಯ್ನಾತ್ ಬೇಗ ಆರ್ನ ಜ್ವರ ಕಡಿಮೆ ಆಡು ಹೇಮಕ್ಕನ ಕಿಶೋರನ್ನೇ ಬತ್ತೀರ ಹಾಯ್ ಕಿಶೋರನ್ನ ಎಂಚೊಲ್ಲಾರು ಕಿಶೋರನ್ನ ಒನಸಾಂಡೆ ದಾದಾ ಸ್ಪೆಷಲ್ ಇನಿ ಕಿಶೋರನ್ನ ಅಂಜಿ ಲೈಕ್ ಕೊರ್ಲಿ ಬಾಲೆ ದಾದ ಅಲ್ಪೆ ಉಮೇಶನ್ನ ಬಾಲೆ ದಾದ ಅಲ್ಪೆ ಸಿದ್ದರಾಮಯ್ಯರು ಬತ್ತೇರು మన ముఖ్యమంత్రులు ಒಂಜಿ 10 ಲಕ್ಷಗೆ ಎಂದಿದ್ದೆ ಉಲ್ಲೆ ಓಲೊಂದು ಕೇನೊಂದುಲ್ಲರು ಏನನ್ನು ಅಂಗಡಿ ದೀತನ ಐಟಮ್ ಪಂದ್ ಎನ್ನಿದೀರ ರೈಡರ್ ಅನ್ನೆ ಅಂದಿ ಓಲುಂಡು ಕೇಂಡೆ ರತೆ ಐಟಮ್ ಮುಂದೆ ಏನಿದ್ದೀರ ಅಂಗಡಿ ದೀತನ ಲೈಕ್ ಕೊರ್ತೆ ಪನಂದುಲ್ಲೇರು ಕಿಶೋರನ್ನೇ ಓಕೆ ಥ್ಯಾಂಕ್ ಯು ಕಿಶೋರನ್ನ ರಚ್ಚು ಅಕ್ಕ ಮರ್ಯಾದೆ ಇಜ್ಜಿ ಮಾರೆ ಛೇ ಪನಂದುಲ್ಲೇರು ರಚ್ಚು ಅಕ್ಕ ಆರು ಈ ರೈಡ್ ಇಜ್ಜಾರು ನೆನ್ನದೇರು ಅಂದಿ ರಚ್ಚು ಅಕ್ಕ ಅತೆ ಅಂಚ ಪಿರಾಡ್ತುಲೆ ಎಂಚ ಪಾತೇರು ಎದುರುಡೊಂಜಿ ರೀತಿ ಪಾತೇರ್ನ ಪಿರಾಡೊಂಜಿ ರೀತಿ ಪಾತೇರ್ನ ಅತೆ ರಚ್ಚು ಅಕ್ಕ ಅಂದಿ ಇತ್ತೆ ಜ್ವರ ಬೇಗ ಕಡಿಮೆ ಆಪುಜಿ ಅಂದಿ ಚಂದ್ರಾವತಿ ಅಕ್ಕ ಇತ್ತೆ ಪೂರ ಹವಾಮಾನ ಪೂರ ಚೇಂಜ್ ಆತನಂಚ ಬೇಗ ಕಡಿಮೆ ಆಪುಜಿ
ನಿಗ್ಲೆಗ್ ಹುಷಾರಿದ್ದಿಂದ ಎಂಕ್ ಮಂಡೆ ಬೆಚ್ಚ ಆಪುಂಡು ಮಾರ್ರೆ ಪಾಪ ಪನಂದುಲೆರ್ ಸತೀಶ್ ಅನ್ನೆ ಬಾಲೆಲ ಜೈದ್ದೆ ಪನಂದುಲೆರ್ ಉಮೇಶ್ ಅನ್ನೆ ಓಕೆ ಓಕೆ ಉಮೇಶ್ ಅನ್ನ ಉನ ಸಾಂಡ್ ಆಯಿರ್ನ ಕಿಶೋರ್ ಅನ್ನೆ ಯಾವ ರಡ್ಡ್ ಪನೊಂದುಲ್ಲೆರ್ ಯಾವ್ ರಡ್ಡ್ ಯಾವಿಯೇ ಕಿಶೋರ್ ಅನ್ನ ಸಿದ್ದು ಅನ್ನ ನಂಗೆ 2000 ಬಂದಿಲ್ಲ ಪನೊಂದುಲ್ಲೆರ್ ರೈಡರ್ ಅನ್ನೆ ಸಿದ್ದು ಅಣ್ಣೆ ಪೋಯೆರ್ ಮಾರ ಯಾರ ಹಾಯ್ ಪಂಡದು ಪೋಯೆರ್ ಹೇಮಕ್ಕ ಪನಂದ್ ಹಸ್ಬೆಂಡ್ ಪನಂದುಲೆರ್ ಸಿದ್ದನ್ನ ಮಾಲ್ ಇದ್ದರೆ ಕಲಿಸಿ ಪನೊಂದುಲ್ಲೆರ್ ಆರ್ ಪೋಯೆರಿ 2000 ಕಲಿಸಿ ಪನೊಂದುಲ್ಲೆರ್ ಹೇಮಕ್ಕ ಸಿದ್ದು ಅನ್ನ ಪನೊಂದುಲೆರ್ ಸಿದ್ದು ಅನ್ನ ಪೋದಾಂಡ್ ಸಿದ್ದರಾಮಯ್ಯರು ಗೊತ್ತಂಡ ಕೆರುವೆರೆಂಕ್ಲೇನ್ ಆ ಉಲ್ಲೇರು ಮಾರ್ರೆ ಮಾಲ್ ಬಿಟ್ಟು ಇಲ್ಲಿ ಚಡ್ಡಿ ತೆಗೊಳ್ಳಿಕ್ಕೆ ದುಡ್ಡು ಇಲ್ಲ ಮಾರ್ರೆ ಅವನೊಂದುಲ್ಲೇರು ಕಾಮಿಡಿ ಆತು ಮುಟ್ಟ ಬಂಗ ಆತನಿತ್ತೆ ಸಿದ್ದರಾಮಯ್ಯರು ಮಾಲ್ ಬಿಟ್ಟು ಇಲ್ಲಿ ಚಡ್ಡಿ ತೆಗೊಳ್ಳಿಕ್ಕೆ ದುಡ್ಡು ಇಲ್ಲ ಮಾರ್ರೆ ಪನೊಂದುಲ್ಲೇರು ಆಗ್ಲು ಪೂರ ಮಾಲ್ ಕೇನಂದುಲ್ಲೇರು 2000 ಕೇನಂದುಲ್ಲೇರು ಎಂಚಿನ ಮಾರ್ರೆ ಹೇಮಕ್ಕ ಮರ್ದ್ ಗೆತ್ತೊಂದು ಜೆಪ್ಪುಲೆ ಸರಿ ಆಪುಂಡು ಪನಂದುಲ್ಲೇರು ಹೇಮಕ್ಕ ಜೈದೇರಿ ಏಮಕ್ಕನ ಕಂಡನಿ ಹೇಮಕ್ಕನ ಹಸ್ಬೆಂಡ್ ಪಾತೆರ್ನು ಸತೀಶ್ ಅಣ್ಣ ಹೇಮಕ್ಕ ಜೈದೇರ್ಗೆ ಜ್ಯೋತಿ ಅಕ್ಕ ಬತ್ತೇರು ಎಕಡೆ ಜ್ಯೋತಿ ಅಕ್ಕನ ಕೇಂಡೇರು ಏರು ಶರತ್ ಅನ್ನ ಕೇನಿ ಜ್ಯೋತಿ ಅಕ್ಕನ ಹಲೋ ಪನಂದುಲೇರು ಜ್ಯೋತಿ ಅಕ್ಕ ಬತ್ತೇರು ಹಲೋ ಜ್ಯೋತಿ ಅಕ್ಕ ಎಂಚಲ್ಲ ರೊಣಸಾಂಡ ದಾದಾ ಸ್ಪೆಷಲ್ ಉಲ್ಲರೆ ಮಾತೇರ್ಲ ಉಲ್ಲೇರು ಈರ್ಬರ್ನ ಕೆಲವು ಜನ ಪೋಯರು ಜ್ಯೋತಿ ಅಕ್ಕಗೆ 2000 ಬರ್ಪುಂಡೆ ಎಲ್ಲ ಸಿದ್ದರಾಮಯ್ಯ ಉಲ್ಲೇರು ಕೇನ್ಲ 2 ಬತ್ತಜಿನ ಪನ್ಲೆ ಪನ್ನಿಗೋಸ್ಕರ ಮಾತ್ರ ಒಂದು ಐಡಿ ಬೇಜಾರು ಆವಡ್ಚಿ ಇಜ್ಜಪ್ಪ ಬೇಜಾರು ದಾಲೆ ಜಾಂಡ ಸಿದ್ದರಾಮಯ್ಯರು ಬೇಜಾರಾವೇರೆಂದು ಚಂದ್ರಾಚಕ ಗುಡ್ ನೈಟ್ ಪನಂದುಲೆರು ಓಕೆ ಓಕೆ ಚಂದ್ರಾಚಕ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಲೈವ್ ಬತ್ನಾಯ್ಕ್ ಥ್ಯಾಂಕ್ ಯು ಗುಡ್ ನೈಟ್ ಇರೆಗ್ಲ ನೋ ಬೇಜಾರು ಓನ್ಲಿ ಕಾಮಿಡಿ ಪನಂದುಲೆರು ಹೇಮಕ್ಕನ ಹಸ್ಬೆಂಡ್ ನೋ ಬೇಜಾರು ಓನ್ಲಿ ಕಾಮಿಡಿ ರೈಡರ್ ಅನ್ನ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ರಚ್ಚು ಅಕ್ಕ ಒಲ್ಲರಿ ಆರು ಹೈಡ್ ಡಿಪ್ಪೇರು ಬೊಕ್ಕ ದಾಲ ಪಂಡರೆ ಬೇಗ ಬರ್ಪೇರಾರಿತ್ತೆ ಅಂದ ಎಂಕ್ ಗೊತ್ತುಜ್ಜಿ ಅಕ್ಕಡ ಪನ್ಲೆ ಯಾನ್ ಕೇಂಡೆಂದು ಹಸ್ಬೆಂಡ್ ಪನಂದುಲ್ಲೇರು ಹೇಮಕ್ಕನ ಹಸ್ಬೆಂಡ್ ಪಂಡೇರು ಸತೀಶ್ ಅನ್ನೆ ಹೇಮಕ್ಕನ್ ಕೇಂಡೆ ಪನ್ಲೆ ಎಂದು ರೈಡರ್ ಅನ್ನ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು ಹಾಯ್ ರೈಡರ್ ಅನ್ನ ಚಂದ್ರಾವತಿ ಅಕ್ಕ ಜ್ಯೋತಿ ಅಕ್ಕ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಜ್ಯೋತಿ ಅಕ್ಕ ಉಲ್ಲಾರೆ ಇರೆಗ್ ಚಂದ್ರಾವತಿ ಅಕ್ಕ ನಮಸ್ತೆ ಜ್ಯೋತಿ ಅಕ್ಕ ಪನಂದುಲ್ಲೇರು ರೈಡರ್ ಅನ್ನೆ ರಚ್ಚು ಅಕ್ಕ ಓಲೇರು ದಾದನ ಪಂಡಿಲೆ ಕಾಂಡು ಪನಂದುಲ್ಲೇರು ರಚ್ಚು ಅಕ್ಕ ಓಲ್ಲಾರಿ ದಾದನ ಪಂಡಿಲೆ ಕಾಂಡು ಪನಂದುಲ್ಲೇರು ರೈಡರ್ ಅನ್ನೆ ರಚ್ಚು ಅಕ್ಕ ಉಲ್ಲಾರೆ ರೈಡರ್ ಅನ್ನೆ ಕೇನಂದುಲ್ಲೇರು ದಾದನ ಪಂಡಿಲೆ ಕಾಣಂದು ದಾದನ ಪಂಡೇರು ಈರು ಇಜ್ಜರಂದು ಆರು ಪಂಡೇರು ಆರು ಇತ್ತು ಜರಂದು ಈರು ಪಂಡಾರು ಆತಾ ಏನನ್ಪೆ ಅಂದು ಬಂತೆ ನಿಕ್ಕದಾನೆ ಮಾರೆ ಲೈವ್ ಕಣ್ಣು ಕೂರುಂಡು ಹೇಮಕ್ಕನ ಹಸ್ಬೆಂಡ್ ಓಕೆ ಸತೀಶ್ ಬ್ರದರ್ ಪನಂದುಲ್ಲೇರು ಓಕೆ ಪನಂದುಲ್ಲೇರು ಸತೀಶ್ ಬ್ರದರ್ ನಾಗೇಶ್ ಅನ್ನ ಒಡೆಗೆ ಪೋತೇರು ನಾಗೇಶ್ ಅನ್ನೆ ಬತ್ತಿತ್ತೇರು ಸತೀಶ್ ಅನ್ನೆ ಕಡೆ ಸುಮಾರು ಬರ್ತಿತ್ತೇರು ಅರೆ ಬೊಕ್ಕ ಚೂರು ಬೇಲೆ ಉಂಡು ಬಂಡು ಪೋಯರು ಸತೀಶ್ ಅನ್ನ ಎಕಡೆ ಬತ್ತಿತ್ತೇರು ಸುಮಾರು ಬರ್ತಿತ್ತೇರು ಬೊಕ್ಕ ಪಂಡೇರು ಎಂಕೊಂಚೂರು ಬಿಸಿ ಇಲ್ಲ ಪೋಪೆ ಪಂಡೇರು ಓಕೆ ಪಂಡೆ ಇರೇನ್ಲ ಕೇಂಡೇರಾರು ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಸಿದ್ದರಾಮಯ್ಯತಿಗೆ ಉದ್ದರಾಮಯ್ಯಗೆ ಚಂದ್ರಾವತಿ ಅಕ್ಕಲ ಕಾಮಿಡಿ ಆತೇರು ವಿರತ ರಚ್ಚು ಅಕ್ಕ ಉಲ್ಲೆ ಪನಂದುಲ್ಲೇರು ಅಲ್ಲ ಇರೇನು ರೈಡರ್ ಅನ್ನೆ ಕೇಂಡೇರು ರಚ್ಚು ಅಕ್ಕ ಚಂದ್ರಾವತಿ ಅಕ್ಕ ಉದ್ದರಾಮಯ್ಯ ಪಂಡೇರತ್ತ ಮಾರೆ ಬಾರಿ ಬೇಜಾರಾಂಡ ಎಂಕ್ ನಮ್ಮನಂಜೆ ಮುಖ್ಯಮಂತ್ರಿ ಅಂಚ ಪನೊಲ್ಲಿ ಯಾರು ರಕ್ಷಿತಕ್ಕ ಉಲ್ಲೆ ಪನಂದುಲ್ಲೇರು ಸತೀಶ್ ಅನ್ನೆ ಹಸ್ಬೆಂಡ್ ಏತ್ ಶಾಲೆಗೆ ಪೋಪಾರು
ಆರು ಇತ್ತೆ ಪೋಪುಜೇರಿಗೆ ಶಾಲೆಗೆ ಸತೀಶ್ ಅಣ್ಣ ಇತ್ತೆ ಪೋಪುಜೇರಿಗೆ ಶಾಲೆಗೆ ಹೇಮ ಅಕ್ಕನ ಹಸ್ಬೆಂಡ್ ಗುಡ್ ನೈಟ್ ಪನೊಂದುಲ್ಲೆರ್. ಓಕೆ ಓಕೆ ಗುಡ್ ನೈಟ್ ಉಮೇಶ್ ಬ್ರದರ್ ಗುಡ್ ನೈಟ್ ಈತ್ ಬರ್ತು ಸಪೋರ್ಟ್ ಮಲ್ತಾರತ್ತ. ಬಾಯ್ ಬಾಯ್ ಗುಡ್ ನೈಟ್. ಬಾಯ್ ಗುಡ್ ನೈಟ್. ಜ್ಯೋತಿ ಅಕ್ಕಲ ಗುಡ್ ನೈಟ್ ಪನೊಂದುಲ್ಲೆರ್. ಜ್ಯೋತಿ ಅಕ್ಕ ಪಿದಾಡ್ನೆ ಬತ್ತು ಬತ್ತದ ಇತ್ತೆ ಬತ್ತಿನದೆ ಜ್ಯೋತಿ ಅಕ್ಕೇರು ಇತ್ತೆ ಪಿದಾಡ್ಯಾರ. ಓಕೆ ಓಕೆ ಗುಡ್ ನೈಟ್ ಇರೆಗ್ಲ ಲೈವ್ ಬತ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಅವೇ. ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಬತ್ತಾರತ್ತೆ ಲೈವ್ಗು ಮಸ್ತ್ ಖುಷಿ ಆಂಡ್ ಲೈಕ್ ಕೊರ್ಜಡ ಲೈಕ್ ಕೊರ್ದು ಪೋಲೆವೆ. ರಚ್ಚು ಅಕ್ಕ ಅಲ್ಪ ಕಮೆಂಟ್ ಓದುಲೆ ಮಿತ್ ದಾದನ ಪಂಡೆ ಅವು ಗುಡೋರ ಓದೋಡೆ ಅವು ರೈಡರ್ ಅನ್ನೇ ಓದ್ಬೇರು ಮಿತ್ ಮಿತ್ ಪೋಪೇರಿತ್ತೆ ಓದ್ಬೇರು ಅವೇ. ಹೇಮಕ್ಕ ಡಿಗ್ರಿ ಆಂಡ್ ಬಿಂಗಿರಿತ್ತೆ. ಸತೀಶಣ್ಣ ಡಿಗ್ರಿ ಆತು ಬಿಂಗಿರಿಗೆತ್ತೆ ಅಂದೆ ಸತೀಶಣ್ಣ ಡಿಗ್ರಿ ಬಂಡ ಬಿಂಗಿರಿ ಆತಂಡ. ಹೇಮಕ್ಕನ ಹಸ್ಬೆಂಡ್ ಬನ್ನಿ ಪೂರಾ ಇಲ್ಲಾಗ ಪೋರೆಗ್ ಉಂಡು ಎಂಕ್ ಪೂರ ಇಲ್ಲಾಗ ಪೋರೆಗ್ ಉಂಡು ಮಾತಾರ ಇಲ್ಲಾಗ ಪಾರ ಉಂಡು ಎಂಕ್ ಪಂಡಾರ ಸತೀಶನ್ನೆ ಮಾತಾರ ಇಲ್ಲ ಪರೇರು ಪೂರ ಇಲ್ಲಾಗ ಪೋರೆ ಉಂಡು ಎಂಕ್ ಏತ್ ಕಲ್ದೇರಿಂದ ಕೇನಾರ್ನ ಸತೀಶ್ ಅಣ್ಣ ಏತ್ ಕಲ್ದೇರಿಂದ ಕೇನೊಂದು ಹೋಪಾರ ಪೂರ ಇಲ್ಲಾಗ. ರೈಡರ್ ಅಣ್ಣ ಹಾಯ್ ಹಾಯ್. ಸತೀಶ್ ಅನ್ನೆ ರಕ್ಷಿತಾ ಈರ್ನ ಮಿತ್ತು ಬೆಚ್ಚ ಉಂಡು ಎಂಕ್ ಪನೊಂದುಲ್ಲೇರು. ದಾಯಕ್ ಸತೀಶ್ ಅಣ್ಣ ಕೇನೊಂದುಲ್ಲೇರು ರಕ್ಷಿತಕ್ಕ ದಾಯಕ್ ಸತೀಶ್ ಅಣ್ಣ ರಕ್ಷಿತಕ್ಕ ಕೇನೊಂದುಲ್ಲೇರು ಪನ್ಲೆರೆಗ್ ಬೆಚ್ಚ ಉಂಡು ಗೆರೆಗ್ ದಾಯಕಿಂದು ಪನ್ಲೆ ಎಂಕುಲು ಪೂರ ಒಂಜೆ ಇಲ್ಲದ ಲೆಕ್ಕ ಪನೊಂದುಲ್ಲೆ ಸತೀಶ್ ಅಣ್ಣ ಅಂದ ಅಂದ ಸತೀಶ್ ಅಣ್ಣ ಒಂಜೆ ಇಲ್ಲದ ಲೆಕ್ಕ. ಸರೋಜಕ್ಕ ಅಂತಾರತ್ತ ಒಂಜಿ ಕುಟುಂಬ ಅಂದು. ರೈಡರ್ ಅನ್ನ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್. ರಾಜಿಡ್ ದೆಪ್ಪುಗ ಓಕೆ ಓಕೆ ಅಂದ ಅಂದ್ ರಾಜಿಡ್ ದೆಪ್ಪುಗ ಅವೇ ರೈಡರ್ ಅನ್ನ. ಸತೀಶ್ ಅಣ್ಣ ಬೇಜಾರು ಮಲ್ಪೊಡ್ಚಿ ಬೆಚ್ಚ ಮಲ್ಪೊಡ್ಚಿ ರಕ್ಷಿತಕ್ಕ ಪಾಪತೆ ಯಾರೊಂದು ಎಲ್ಲೇ ಸ್ಟೂಡೆಂಟ್ ಮಾರ ಯಾರ ನಮಿತ್ ಬೇಜಾರು ಮಲ್ಪೊಡ್ಚಿ ಅವ್ರು ರಾಜಿಡ್ ದೆಪ್ಪುಗ. ಜನಗಣತಿ ಆತುಂಡು ಬ್ರದರ್ ಪನೊಂದುಲ್ಲೆ ರೇಮಕ್ಕನ ಹಸ್ಬೆಂಡ್ ಅಂದ್ ನನ್ನದಾ ಇಲ್ಲ ಪೋಪುನತ್ತೆ ಜನಗಣತಿ ಆತುಂಡು. ಸತೀಶ್ ಅಣ್ಣ ಇತ್ತೆ ಮಾತಾರ ಇಲ್ಲ ಪೋರಂಡು ಪನೊಂದುಲ್ಲೇರು. ಇರೇಗ ಗುರ್ತ ಸಿಕ್ಕುಜಿ ಬಾವೇರೆ ಅರೇಗ ಗುರ್ತ ಸಿಕ್ಕುಜಿ ಬಾವೇರೆ ಗುರ್ತ ಎಕಡೆ ಪಾತೇರೆ ರತೆ ಸತೀಶ್ ಅಣ್ಣ ದಾಯಕ ಸತೀಶ್ ಅಣ್ಣ ಕೇನೊಂದುಲ್ಲೇರು ತುಲೆ ಪಾಪ ಪನ್ಲೆ ರಚ್ಚು ಅಕ್ಕಾಗ ಈರ್ನ ಡಿ ಪಿ ಚೇಂಜ್ ಎಂಡತ್ತೆ ಅಂಚಾರೆ ಗುರ್ತ ತಿಕ್ಕಿಜಿಗೆ ಪಾಪ ತಯಾರು. ಅರೆ ನಮಿತ್ ಬೆಚ್ಚ ಆವರ್ಚ ಅವೇ ಸತೀಶ್ ಅಣ್ಣ ಅರೊಂಜಿ ಎಲ್ಲೇ ಬಾಲೆತ ಮಾರೆ ಪಾಪ ದಾದ ಅಲ್ಪ ನೋರೋರ ಅಂಚ ಆಪುಂಡು ಅರೆಗೊಂಜಿ ಕ್ಷಮೆ ಕೊರ್ಲಿ. ಕಿರಣ್ ಬ್ರದರ್ ಬಂದ್ರು. ಹಾಯ್ ಬ್ರದರ್ ಹೇಗಿದ್ದೀರಾ ಊಟ ಆಯ್ತಾ ಕಿರಣ್ ಬ್ರದರ್ ಮಳೆ ಉಂಟಾ ನಿಮ್ಮೂರಲ್ಲಿ ಏನು ಸ್ಪೆಷಲ್ ನಿಮಗೆ. ಕಿರಣ್ ಬ್ರದರ್ ಒಂದು ಲೈಕ್ ಕೊಡಿ. ಸತೀಶ್ ಅಣ್ಣ ಯಾನ್ ಮಸ್ತ್ ಆಸೆ ಮಲ್ದೆ ಬಾಲೆದ ಮಿತ್. ಓಕೆ ಓಕೆ ಗುರ್ತ ಉಂಡಿ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಗುರ್ತ ಉಂಡಿಯೇ ಸತೀಶ್ ಅಣ್ಣ ನೀರು ಬೆಚ್ಚ ಹೊರ್ಚವೇ. ಹೇಮಕ್ಕನ ಹಸ್ಬೆಂಡ್ ಓಕೆ ಎನ್ನ ಬಿರಿಂಡಿ ಯಾನು ಜೆಪ್ಪೆ ಗುಡ್ ನೈಟ್ ಇರ ಪಿರಿಂಡ ಓ ನನ್ನ ಜೆಪ್ಪುಲೆ ಪಂಡ ಅವೇ ಹೇಮಕ್ಕನ ಹಸ್ಬೆಂಡ್ ಜೆಪ್ಲೆ ಬಾಯ್ ಬಾಯ್ ಉಮೇಶ್ ಅಣ್ಣ ಬಾಯ್ ಬಾಯ್ ಲೈವ್ಗೆ ಬತ್ತು ಸಪೋರ್ಟ್ ಮಾಡ್ದ ಮಸ್ತ್ ಥ್ಯಾಂಕ್ಸ್ ಅವೇ. ಬಾಯ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಜೆಪ್ಪಲೆ ಬಾಯ್. ಊಟ ಆಗಿಲ್ಲ ಪನೊಂದುಲ್ಲೇರು ಕಿರಣ್ ಬ್ರದರ್ ಊಟ ಆಗಿಲ್ವಾ ಊಟ ಆಗಿಲ್ವಾ ಊಟ ಇನ್ನ ಆಗ್ಬೇಕಂತೇವ್ರು. ಚಂದ್ರಾವತಿ ಅಕ್ಕ ಸತೀಶ್ ಅಣ್ಣ ಎಂಕ್ಲೇನ ಜನಗಣತಿ ಆತುಂಡು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಜನಗಣತಿ ಆತುಂಡಿಗೆ ಸತೀಶ್ ಅಣ್ಣ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು. ರಚ್ಚು ಅಕ್ಕ ಈರು ಸುರುಕು ರಡ್ಡು ಒನಸ್ ಮಲ್ಪುಲೆ ಸತೀಶ್ ಅಣ್ಣ ಅಂದು ತೆಲ್ತೊಂದುಲ್ಲೇರು ಅಂದಂದು ಆರು ಒನಸ ಆತು ಜಂದು ಅರೆ ಮಂಡೆ ಬೆಚ್ಚಾಪುಣ ಒನಸ ಅಂದೆ. ರೈಡರ್ ಅನ್ನೆ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಮೈ ಯೂಟ್ಯೂಬ್ ಫ್ಯಾಮಿಲಿ ಬಾಯ್ ಬಾಯ್ ಪನೊಂದುಲ್ಲೇರು ರೈಡರ್ನೆ. ಓಕೆ ಓಕೆ ರೈಡರ್ ಅಣ್ಣ ಐತ್ ಬರ್ತು ಲೈವ್ಗೆ ಬತ್ತು ಸಪೋರ್ಟ್ ಮಲ್ತನಕ್ ಮಸ್ತ್ ಥ್ಯಾಂಕ್ಸ್ ರೈಡರ್ ಅಣ್ಣ ಎಂಕಲ್ನ ಕಡೆ ಹಿಡ್ದೆರೆಗೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್
ಬಾಯ್ ಬಾಯ್, ಟೇಕ್ ಕೇರ್, ಗುಡ್ ನೈಟ್ ಅವೇ ರೈಡರ್ ಅನ್ನ. ರಕ್ಷಿತಾ ಒನಸಾಂಡೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ರಚ್ಚು ಅಕ್ಕ ಅವು ಸತೀಶ್ ಅಣ್ಣನ ಲೆಕ್ಕೊಡು ಜನಗಣತಿ ಬಾಕಿ ಉಂಡುಗೆ ಅಂಚ ಮಾತೆರ್ನ ಇಲ್ಲಡೆ ಬರ್ಪೆರ್ಗೆ ಸರ್ಬತ್ ಮಲ್ತು ದೀಲ್ ಕಮ್ಮಿಡ್ తెలియాపుಂಡು ಕಮ್ಮಿದ ಬಿಯರ್ಗ್ ಕಲಿಕ್ ಪುರ ದುಡ್ಡು ಕೊರಡತ್ತೆ. ಅಲ್ಲ ಸರೋಜಕ್ಕೆ ಬರ್ತಾರತ್ತ. ಕಿರಣ್ ಅನ್ನೆ ಮನೆಗೆ ಹೋಗ್ಲಿಲ್ಲ, ಊಟ ಆಗ್ಬೇಕಷ್ಟೇ. ಕಿರಣ್ ಅಣ್ಣ ಎಲ್ಲಿದ್ದೀರಿ ನೀವು? ಮನೆಗೆ ಹೋಗ್ಲಿಲ್ವಾ? ಇನ್ನೂ ಹೋಗ್ಬೇಕಾ ಮನೆಗೆ? ಓಕೆ ಓಕೆ. ನಿಖುಲು ಜೈಜಾರೆ ಮಾರ್ರೆ ಪನಂದುಲೇರು ಸರೋಜಕ್ಕ. ಇಜ್ಜಿ ಸರೋಜಕ್ಕ ಎಂಕಲ್ನ ಜೆಪ್ಪುನ ಪ್ರಶ್ನೆನೇ ಇಜ್ಜಿ. ಕುಲ್ಲುದಿ ಕಾಲ ಎಂಕುಲು ಕುಲ್ಲುದೇ ಕಾಲ ದೆಪ್ಪುನಿ ಈರ್ಲೆಕ್ಕ ಎಂಕುಲು ಜೆಪ್ಪಾರ್ನೇ ಇಜ್ಜಿ. ಗುಡ್ ನೈಟ್ ಇಜ್ಜೆ ಇಜ್ಜಿ ಎಂಕಲ್ನ ನೆಟ್. ಲೊಕೇಶನ್ನೇ ಬತ್ತೇರು. ಓಕೆ ಭಲೆ ಭಲೆ ಲೊಕೇಶನ್ನ ಲೈಕ್ ಕೊಟ್ಟೆ ಪನ. ಓಕೆ ಓಕೆ ಥ್ಯಾಂಕ್ ಯು ಲೊಕೇಶನ್ನ. ಏರ್ಪುರ ಲೈವ್ ಉಡುಲ್ಲಾರು ದೇಶಪ್ರೇಮಿ ಲೋಕೆ ವಿಲಾಗ್ಸ್ಗ್ಲ ಕನೆಕ್ಟ್ ಅಲ್ಲ ಯಾರನ್ನ ಚಾನೆಲ್ಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ. ದೇಶಪ್ರೇಮಿ ಲೋಕೆ ವಿಲಾಗ್ಸ್ಗ್ಲ ಸಪೋರ್ಟ್ ಮಲ್ಪಲೆ ಯಾರನ್ನ ಚಾನೆಲ್ಗ್ಲ ಕನೆಕ್ಟ್ ಅಲ್ಲವೇ. ಸತೀಶ್ ಅನ್ನೆ ಹಾಯ್ ಸರೋಜಕ್ಕ ನಮಸ್ತೆ ಪನಂದುಲೇರು ಸರೋಜಕ್ಕ ಇರೆಗ್ ಹಾಯ್ ಪನಂದುಲೇರು ಸತೀಶ್ ಅನ್ನೆ. ಏಪ ಸ್ಟಾರ್ಟ್ ಆಯ್ನಿ ಲೈವ್ 8:15 ಲೊಕೇಶನ್ನ 8:15 ಸ್ಟಾರ್ಟ್ ಆಯ್ನಿ. ಹಾಯ್ ಹಾಯ್ ಲೊಕೇಶನ್ನ. ರಚ್ಚು ಅಕ್ಕ ದೇಶಪ್ರೇಮಿ ಲೋಕಿ ವಿಲಾಗ್ಸ್ಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಆರೆಗ್ಲ ಸಪೋರ್ಟ್ ಮಲ್ಪಲೆ ಯಾರನ್ನ ಚಾನೆಲ್ಗ್ಲ ಕನೆಕ್ಟ್ ಆಲೆ. ಆಂಡಿಯೇ ಸತೀಶ್ ಅನ್ನ ಈರ್ನ ಆಂಡ ಕೇನೊಂದುಲ್ಲೇರು ರಚ್ಚು ಅಕ್ಕ. 253 ಲೈಕ್. ಅಂಚಕೇನ್ನೇ ಅವೇರ ಒಂಜಿ ಕೊರ್ದು ಪೋಯಿರಿ ಅವು ಉಂತುಜಿ ಅವು ಆ ಪಕ್ಕಡೆ ಗಮ್ಮತ್ಗ್ ಲೊಕೇಶನ್ ಅವು ಕೊರ್ಪುನಿ ಯಾರು ಆರೊಂಜಿ ಬತ್ಪೇರು ರೈಡರ್ ಅನ್ನೆಂದು ಆರೊಂಜಿ ಕೊರ್ಪುನು ಆ ಬಕ್ಕ ನಮ್ಮನ ಏತ್ ಅವಂದು ಫೇಕ್ ಲೈಕ್ ಅವು ಉಂತುಜಿ ಅವಿತ್ತೆ ಪೋಂದಿಪ್ಪುಂಡು. ನಮ್ಮನ ಏತ್ ಒರಿಜಿನಲ್ ಉಂಡು ಅಡೆ ಮುಟ್ಟ ಬತ್ತುಂತುಂಡು ಅವು ತೂವಾರ ಮಾತ್ರ 253 ಉಂಡು. ಸತೀಶ್ ಅನ್ನೆ ರಕ್ಷಿತ ದಾದಾ ಸ್ಪೆಷಲ್ ಪುಟ್ಟ ಪನೊಂದುಲ್ಲೇರು ಲೊಕೇಶನ್ನೇ ಹಾಯ್ ಎವ್ರಿ ಒನ್ ಹಾಯ್ ಪನೊಂದುಲ್ಲೇರು ಮಾತೆರೆಗ್ಲ. ಸರೋಜಕ್ಕ ಹಾಯ್ ಪನೊಂದುಲ್ಲೇರು. ಕಿರಣ್ ಬ್ರದರ್ ಸತೀಶ್ ಬ್ರದರ್ ದೇಶಪ್ರೇಮಿ ಲೊಕೇಶನ್ನಾಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಯಾರನ್ನ ಚಾನೆಲ್ ಕನೆಕ್ಟ್ ಅಲ್ಲೇ ಮಾತೆರ್ಲ. ಹಾಯ್ ಸತೀಶ್ ಅನ್ನ ಪನೊಂದುಲ್ಲೇರು ಸರೋಜಕ್ಕ. ಟೌನಲ್ಲಿ ದಿನಾ ಟೌನ್. ಕಿರಣ್ ಅನ್ನೆ ಟೌನ್ ಉಡುಲ್ಲೇರ್ಗೆ. ಸತೀಶ್ ಅನ್ನೆ ಗುಡ್ ನೈಟ್ ಆವಂದ ಪನೊಂದುಲ್ಲೇರು ಇರೆಗ್ಲ ಸುರಾಂಡ ತೆಂಚನೆ. ಸರೋಜಕ್ಕನ ಗುಡ್ ನೈಟ್ ಆವಂದ ಅಂದ್ ಇರ್ಲ ಸುರು ಮಲ್ತಾರ ಅತೆ ಸತೀಶ್ ಅನ್ನ. ಯಾ ವಾನ್ ಲೈವ್ ಉಡುಲ್ಲೆ ಭಲೆ ಭಲೆ ಮಾಂತೆರ್ಲ ಪನೊಂದುಲ್ಲೇರು. ಆನ್ ಲೈವ್ ಉಡುಲ್ಲೆ ಭಲೆ ಭಲೆ ಮಾತೆರ್ಲ ಪನೊಂದುಲ್ಲೇರು ಲೊಕೇಶನ್ನೇ. ಸತೀಶ್ ಅನ್ನೆ ಬನ ರಕ್ಷಿತ ರಜೆನೆ ಎಲ್ಲೆ ಕೇನೊಂದುಲ್ಲೆ ರಕ್ಷಿತಕ್ಕೆ ಎಲ್ಲ ರಜೆನೆ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ. ಮಸ್ತ್ ಜನ ಇತ್ತಾರ. ಮಸ್ತ್ ಜನ ಇಜ್ಜಪ್ಪ ಐತೆ ಜನ ಇತ್ತನ ಲೊಕೇಶನ್ನ ಜನ ಆತಿಜ್ಜಿ ಕಡಿಮೆ ಬರ್ಪೇರು ಪೋಪೇರು ಅಂಚ ಉಂತುಜೇರು ಬರ್ಪೇರು ಪೋಪೇರು ಅಂಚ ಆಪುಂಡು. ಬೊರ್ಚಿ ಗುಡ್ ನೈಟ್ ಸತೀಶ್ ಪನೊಂದುಲ್ಲೇರು ಸರೋಜಕ್ಕ. ಗುಡ್ ನೈಟ್ ಬೊರ್ಚಿಗಾರೆಗ್ ಯಾನ್ ಬೇಗ ಬಹುದೆ ಸರೋಜಕ್ಕ ಈರ್ ಇತ್ತೆ ಬತ್ತೀನಿ ಇಜ್ಜೆ ಸರೋಜಕ್ಕ ಬೇಗ ಬತ್ತಿತ್ತೀರ ಫಸ್ಟ್ ಬೈದೇರು ಇತ್ತೆ ಪೋಯ್ನ್ಯಾರು. ನ್ಯೂ ಮೆಂಬರ್ಸ್ ಕನೆಕ್ಟ್ ಆಲೆ ಎನ್ನ ಚಾನೆಲ್ಗ್ ಪನೊಂದುಲ್ಲೇರು ಲೊಕೇಶನ್ನೇ. ಅವಳ ಉಂತುಜಿಗೆ ಅವಳ ಪನ್ನಿದ ರೈಡರ್ ಅನ್ನಿ ಉಂತುಜಿ ಆಗ್ಲ ಕೊರಿಯರ್ನಲ್ಲ ಲೊಕೇಶನ್ನಾಗ್ಲ ಒಂಜಿ ಚಾನೆಲ್ ಕನೆಕ್ಟ್ ಆಲೆ ದೇಶಪ್ರೇಮಿ ಲೋಕಿ ವ್ಲಾಗ್ಸ್ಗ್ಲ ಕನೆಕ್ಟ್ ಆಲೆ ಮಾತೆರ್ಲ ಆರ್ನ ಚಾನೆಲ್ಗ್ಲ ಕನೆಕ್ಟ್ ಆಲೆ ಅರೆಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ. ಯಾನ್ ಬೇಗ ಬತ್ತು ಪೋಯಿನಿ ಒನಸ್ ಮನ್ಪರ ಸರೋಜಕ್ಕ ಬೇಗ ಬತ್ತು ಒನಸ್ ಮಲ್ಪರ ಪೋಯಿನಿ ಯಾನ್ ಪಂಡೆ ನೀ ಲೈವ್ ಉಡು ಒನಸ್ ಇಜ್ಜಿ ನಿಖಿಲ್ನ ಇಲ್ಲಾಡ ಒನಸ್ ಮಲ್ಪಲೆಂದು ಅಪ್ಪಗ ಸರೋಜಕ್ಕ ಬೇಗ ಪೋಯರು. ಅಂಚ ಸರೋಜಕ್ಕ ಬೇಗ ಪೋಯಿನಿ ಒನಸ್ ಮಲ್ತು ಬರ್ಪೆಂದು. ಎನ್ನ ಮದಿಮೆಗೂ ಈತು ಜನ ಇತ್ತುಂಡ ಯಾವು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಅಂದೆ ಸತೀಶ್ ಅನ್ನ ಈತು ಜನ ಇತ್ತುಂಡ ಯಾವೇ ಈತೆ 3 ಜನ ಅಲ್ಲೇ ರೈಡ್ ಯಾವ 3 ಜನ
ಆರು ಕಮ್ಮಿಡ ಆಪುಂಡ ತೂ ಒಂದುಲ್ಲೇರು ಮಾರ್ರೆ. ಅಯ್ಯೋ ಊಟ ಆಯ್ತಾ ಏನು ಸಾರುಕ್ ಏನಂದುಲ್ಲೇರು ಕಿರಣ್ ಬ್ರದರ್ ಕೇಳ್ತಾ ಇದ್ದಾರೆ. ಊಟ ಕೋಳಿ ಸುಕ್ಕ ಆಯ್ತು, ಕೋಳಿ ಚಿಕನ್ ಸುಕ್ಕ ಕಿರಣ್ ಬ್ರದರ್ ನಮ್ಗೆ. ಅರೆ ಕೋಡಿಗೆ ಅಪ್ಪಿತಕ ನಮ್ಗೆ ಚಿಕನ್ ಸುಕ್ಕ ಹೋಗ್ಬೇಕಾ ಕಮ್ಮಿಡ ಆಪುಂಡು ಪನೊಂದುಲ್ಲೇರು. ಅಂದ ಅಂದ ಸತೀಶಣ್ಣ ಕಮ್ಮಿಡ ಆಪುಂಡು ಅತ್ತೆ ಅಂಚ ಅಪ್ಪ ಮದಿಮೆಗ್ ಪಂಡಿ ಜರ್ಡ ಸರ್ರಿ ಪೆಟ್ಟುಂಡು ಸತೀಶಣ್ಣ. ಸತೀಶಣ್ಣ ತುಲೆ ಮದಿಮೆಗ್ ಪಂಡಿ ಜರ್ಡ ಸರೋಜಕ್ಕನ ಪೆಟ್ಟುಂಡು ಇರೇಗ್ ಫೋನ್ ಮಾಡಿ ಪೆಟ್ಟು ಪನೊಂದುಲ್ಲೇರು ಕಟ್ಟು ತುಲೆ. ಹೋದಿರು ಮಾರ್ರೆ ಯಾರನ್ನ ಮದಿಮೆಗ್ ಪಂಡಿ ಜರ್ಡ ಸರ್ರಿ ಪೆಟ್ಟುಂಡು ಸತೀಶಣ್ಣ ಪನೊಂದುಲ್ಲೇರು. ಸತೀಶಣ್ಣ ಮಾತೆರೆಗ್ಲ ಲೈವ್ ಡೇ ಬಲ್ಲೆ ಮದಿಮೆಗ್ ಅವೇ. ಲೈವ್ಡೆ ಮದ್ಮೆ ಇದ್ದಂಚಂದ ಹ್ಮ್ ಮೊಬೈಲ್ ಲೈವ್ ದೀತದ ಅಪ್ ತೂವರ ಅಪ್ನತ ಲೈವ್ ದಿದ್ದು ಅಂಜಿ ಅಂಜಿ ಆರ್ ಮದಿಮೆ ಮಾತೆರೆ ಪನ್ನೋಡು ಆರ ಮದಿಮೆಗ್ ಒಂಜಿ ಪೋಡಾತ್ತ ಸತೀಶಣ್ಣ. ಆರ ಮದಿಮೆಗ್ ಅಡಿಗೆ ಏತ್ ಬಂಗಾಂಡಲ್ಲ ಪೋಡೆ ದುಡ್ಡಿಜ್ಜಿಂದ ಎರಡಲ್ಲ ಸಾಲಗೆ ಎತ್ತಂಡಲ್ಲ ಪೋಡು ಸತೀಶಣ್ಣ ಮದಿಮೆಗ್ ಕಾತು ಪರಗಲ ಆಯ್ತದ ಪನ್ಪುಣ್ಯ ಅವೇ ಸತೀಶಣ್ಣ ಕಾಮಿಡಿ ಈರ್ನ ಮದಿಮೆಗುಂಡತೆ ಒಂಜಿ ದುಡ್ಡು ಇಜ್ಜಿನಲ್ಲ ಎರಡನ್ನಲ್ಲ ಸಾಲದೆ ತಂಡಲ್ಲ ಬರೋಡೆಂಕ್ ಎಂಚಿನಿ ಬರಗಲ್ಲ ಇಪ್ಪುನು ಕಾಮಿಡಿ ದಾಲ ಪಾತಿರಲ್ಲ ಅವು ದಾಲ ದೇವರಲ್ಲ ರೇಕ್ ಎನ್ನ ಅಕ್ಕನ ಸುದ್ದಿ ಇಜ್ಜಿ ಪನಂದುಲ್ಲೇರು ನೀ ಮನಿ ಪೂಜಾತ ಅಂಜೆ ಅತ್ತಿ ಬರ್ಕ ಅಲೆ ಬರ್ಕ ನಿದ್ರೆ ಆಲ್ಮೂಲ್ ಕುಲೊಂದು ನಿದ್ರೆ ಆಲ್ತಂದುಲ್ಲ ಕುಳ್ಳೊಂದು ನಿದ್ರೆ ಅಲ್ಲಿ ತಂದಿಜ್ಜಿ ಅಂಚೆ ಅತ್ತೆ ಬನ್ನಿ ಅತ್ತ ಬೆಡ್ ಬನ್ನಿ ಅತ್ತ ಮೊಯ್ದಿಲೆ ಸರಿ ಹೌದಿ ವಡೆ ಓ ಯಾನ್ ಮಾರ ಲೆಕ್ಕ ಅವಲ ಅವು ದೀಕ ಹೇಳು ಮೊಯ್ ಕವರ್ ಐಕ ಮುಯಿ ಬಂದ ಅಲ್ಲೇ ಈಗ ಏನಂದ ಒಂಜಿ ದೀಕಾಯಿ ಕವರ್ ಅತ್ತೆ ಒಂಜಿ ಬತ್ತಿ ಬೊಕ್ಕ ಒಂಜಿ ದಿವಂದೆ ಆಪುಂಡೆ ಐನ್ ಸರ್ ಅಂದಲ್ದಿ ಒಡೆ ಐನೇನು ಒಂಜಿ ಖಾಲಿ ಕವರ್ ಅಂಡಲ್ ದಿವಡೆ ಅದೇ ಸತೀಶಣ್ಣ ಒಂಜಿ ಬತ್ತಿ ಬೊಕ್ಕ ಒಂಜಿ ಮಿಸ್ ಮಲ್ಪುಜಾನ್ ಕವರ್ ಬಂದ ನೆನಪ ಖಾಲಿ ಅಂಡಲ್ ದೀಪೇನ್ ಕಾಮಿಡಿ ಐಕ್ ಟೆನ್ಷನ್ ಮಲ್ಪೊಡ್ಚಿ ಮುಯಿ ದೀಪೇನೆ ರಡ್ಡು ಮುಯಿ ಒಂಜಿ ಮುಯ್ಯ ರಡ್ಲ ದಿವಲಿ ₹2 ಆಪುಂಡವು ಎಂಚಿನಿ ಒಂಜಿ ಅಂಡ ₹1 ಆಪುಂಡು ಐಕಾನ್ ಟೆನ್ಷನ್ ಮಲ್ಪೊಡ್ಚಿ ಸತೀಶಣ್ಣವೇ ಬರ್ಪೇನೆ ಗ್ಯಾರಂಟಿ ಬರ್ಪೆ ಇರು ಪಂಡಲ್ಡ ಅಂತೂ ಗ್ಯಾರಂಟಿ ಬರ್ಪೆ ಪಂಡಿ ಜರ್ಡ ಗೊತ್ತಿಜ್ಜೆ ಬರ್ಪೆ ಗ್ಯಾರಂಟಿ ಎಲ್ಲ ಆಯ್ತಾರ ಮದಿಮೆ ಆಂಡ ಗ್ಯಾರಂಟಿ ಪನ್ಪೆ ಪೂರ ಮದಿಮೆ ಆಯ್ ಬೊಕ್ಕ ಮದಿಮೆ ಆಂಡ ಬೊಕ್ಕ ಹೊರ್ಚಿ ಅನ್ಪುನು ಆವಡ್ಡು ದುಂಪ ನೋಡು ಆಯ್ ಬೊಕ್ಕ ಏನೈಕ್ ಆಯ್ ಬೊಕ್ಕ ಪೂರ ಬರ್ಚಿ ಎಂಕ ಆಸೆ ಇಜ್ಜಿ ತೂಕ ಪನೊಂದುಲ್ಲೇರು ಹೌದಾನೆ ಓ ಕತೆನೆ ಇರ್ನ ಹೌದಾನೆ ರೀ ಆಸೆ ಇಜ್ಜಿ ಕಾಲಿದವರಿಗೆ ₹2 ಲಾಭ ಜಾಸ್ತಿ ಆಗುವುದಿಲ್ಲ ಕಾಲಿದವರಿಗೆ ಏನ್ ಕಿರಣ್ ಅನ್ನ ಖಾಲಿ ಕವರ್ ದಾಕ್ಲಿ ಖಾಲಿ ಕವರ್ ದಾಖಲೆಗ ಎಂಚಿನ ಪಂಡೆ ಇಪ್ಪುಡು ಖಾಲಿ ಕವರ್ ದಿತ್ತ ಕಾಲಿದವರಿಗೆ ₹2 ಲಾಭ ಜಾಸ್ತಿ ಆಗುವುದಿಲ್ಲ ₹2 ಕವರ್ಗೆ ಜಾಸ್ತಿ ಹಾಪುತ್ತ ಹಾ ಹಾಗೆ ಒಂದು ಚಿಪ್ಪು ಐಡಿಯಾ ಬನ್ನಿ ಅದು 7 ಜನ ಐಡುಡುಲ್ಲೇರು ಹೌದನ್ ಅವು ಇದು ಪರ್ಮನೆಂಟ್ ನಿನ್ನಿದ್ದಾರೆ ಅಂದದಾರು ಅವು ಪೋಪನ ಒಂದು ಉತ್ತುಜ್ಜಿ ಒಂದು ತುಜ್ಜಿ ಅಪ್ಪ ಒಂದು ಇಪ್ಪುಂಡು ಲೆಸ್ಸ ಒಂದು ಅವು ಲೆಸ್ಸ ಅಪ್ಪನಿ ಎವರನ್ನು ತೂತ್ಯಾನು ಎತ್ತು ಮುಪ್ಪ ಅಯ್ಯೋ ಕೊಡ್ದಿತ್ತು ರಾಜೀವಿ ಅಕ್ಕ ಬರ್ತೀರ ಹಾಯ್ ಪನಂದುಲ್ಲೇರು ಹಾಯ್ ರಾಜೀವಿ ಅಕ್ಕ ಎಂಚಲ್ಲ ರೊನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ರಾಜೀವಿ ಅಕ್ಕ ದಾದಾ ಸ್ಪೆಷಲ್ ಇರೇಗ ರಾಜೀವಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೇವಿ ವನಸಾಂಡ್ ರಾಜೀವಿ ಅಕ್ಕ ಕೆಲವು ಕೊರ್ಪುಜಿ ಬರ್ಪೇರು ಜನ ಲೈಕ್ ಕೊರ್ಪುಜಿ ಪ್ರಶಾಂತ್ ಬ್ರದರ್ ಬರ್ತೀರ ಹಾಯ್ ಬ್ರದರ್ ಪನಂದುಲ್ಲೇರು ಹಾಯ್ ಪ್ರಶಾಂತ್ ಬ್ರದರ್ ಉನಸಾಂಡೆ ಎಂಚಲ್ಲರು ರಾಜೀವಿ ಅಕ್ಕಗ ವೆಜ್ಜಿಗೆ ಓಕೆ ರಾಜೀವಿ ಅಕ್ಕ ವೆಜ್ ಎಂಕ್ಲೆಗ್ ಚಿಕನ್ ಸುಕ್ಕ
ಹಾಯ್ ರಾಜೀವಿ ಅಕ್ಕ ಎಂಚ ಉಳ್ಳಾರು ವನಸಾಂಡೆ ದಾದಾ ಸ್ಪೆಷಲ್ ಕೇನಂದುಲ್ಲೇರು ಸತೀಶ್ ಅನ್ನೆ ರಾಜೀವ್ ಅಕ್ಕ ಒಂಜಿ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲಿ ಕೊರಿಯರಾರು ಲೈಕ್ ಕೊರ್ಪೆ ಪಂಡೇರು ಕಿರಣ್ ಅಣ್ಣ ಒಂಜಿ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲಿ ಹಾಯ್ ರಾಜೀವಿ ಅಕ್ಕ ಎಂಚ ಉಳ್ಳಾರು ವನಸಾಂಡೆ ಎಂದು ಸತೀಶ್ ಅನ್ನೆ ಕೇನಂದುಲ್ಲೇರು ರಾಜೀವಿ ಅಕ್ಕಡ ವನಸಾಂಡೆ ಬ್ರದರ್ ಕೇನಂದುಲ್ಲೇರು ಪ್ರಶಾಂತ್ ಅನ್ನೆ ವನಸಾಂಡೆ ಪ್ರಶಾಂತ್ ಅನ್ನ ಎಂಗ್ಲೆಗ್ ಚಿಕನ್ ಸುಕ್ಕ ಇರೇಗ್ ದಾದಾ ಸ್ಪೆಷಲ್ ಪ್ರಶಾಂತ್ ಅನ್ನಗ್ ದಾದಾ ಸ್ಪೆಷಲ್ ಅವರ ಮದುವೆಗೆ ಕವರ್ ಎಲ್ಲ ಬೇಕಾಗಿಲ್ಲ ಹೌದೌದು ಅವರ ಮದುವೆಗೆ ಕವರ್ ಎಲ್ಲ ಬೇಕಾಗಿಲ್ಲ ಕಿರಣ್ ಅಣ್ಣ ಏನಾದರೂ ಗಿಫ್ಟ್ ಕೊಡಬೇಕಲ್ಲ ಅವರಿಗೆ ಲೈಕ್ ಕೊರಿಯ ಬ್ರದರ್ ಪನಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್ ಓಕೆ ಓಕೆ ಪ್ರಶಾಂತ್ ಅನ್ನ ಸೋಡಾ ಬಂದ ಕಿರಣ್ ಅನ್ನ ಕಿರಣ್ ಅಣ್ಣಗೆ ತುಳು ಬರ್ಪುಜಿ ಸರೋಜಕ್ಕ ಅರೆ ಕನ್ನಡ ಬಾತೆರಡು ರಾಜೀವಿ ಅಕ್ಕ ಮಂಡೇ ಉಪವಾಸ ಸತೀಶ್ ಪನಂದುಲ್ಲೇರು ಮಂಡೇ ಉಪವಾಸ ಗೆತ್ತ ರಾಜೀವಿ ಅಕ್ಕ ದಾದೆ ಮಂಡೇ ಉಪವಾಸ ಐನಿ ದಾದಾ ಸ್ಪೆಷಲ್ ಉಂಡು ರಾಜೀವಿ ಅಕ್ಕ ಉಪವಾಸ ಮೆಸೇಜ್ ಎಲ್ಲಾದರೂ ತಪ್ಪಿದರೆ ಬೈಬೇಡಿ ಆಯಿತಾ ಇಲ್ಲ ಇಲ್ಲ ಕಿರಣ್ ಅಣ್ಣ ಯಾಕೆ ಬೈಯೋದು ಅದು ನಮ್ಮಿಂದ ಕೂಡ ತಪ್ಪಾಗ್ತದೆ ಏನು ಮಾಡೋದು ಅದಕ್ಕೆ ಸತೀಶನ ವನಸಾಂಡೆ ಕೇನಂದುಲ್ಲೇರು ಸತೀಶನ ಇರೋ ವನಸಾಂಡೆ ಏನಂದುಲ್ಲೇರು ರಾಜೀವಿ ಅಕ್ಕ ಲೈಕ್ ಕೊಟ್ಟಿದ್ದೇನೆ ಪನಂದುಲ್ಲೇರು ಕಿರಣ್ ಅಣ್ಣ ಓಕೆ ಓಕೆ ಕಿರಣ್ ಅಣ್ಣ ಥ್ಯಾಂಕ್ ಯು ಲೈಕ್ ಕೊಟ್ಟದ್ದಕ್ಕೆ ಆರು ಘಟ್ಟಾಡ್ದು ಬೈದ್ದೀನಿ ಯಾಕೆ ಅಂದ್ಲೇರು ಕಿರಣಣ್ಣ ನೀವು ಘಟ್ಟದಿಂದ ಬಂದದಂತ ಕೇಳ್ತಿದ್ದಾರೆ ಸರೋಜಕ್ಕ ನಿಮಗೆ ತುಳು ಬರೋದಿಲ್ಲಲ್ಲ ಅದಕ್ಕೆ ಕೇಳಿದವರು ಅವರು ಘಟ್ಟದಿಂದ ಬಂದದ್ದಾ ಅಂತ ಸತೀಶನ್ ಫಸ್ಟ್ ಎಂಚ ಉಲ್ಲಾರ ಕೇನ್ಲೆ ಬಾವೇರೆ ಬೊಕ್ಕ ವನಸು ದಾದಾ ಸ್ಪೆಷಲ್ ಕೇನ್ಲೆ ಬಾ ವಾ ಓಕೆ ಓಕೆ ಸತೀಶನ್ನ ನಾನು ಅಂಚನೆ ಕೇನ್ ಬೇವೆ ಈ ಪನ್ನೆ ಅಡ್ಡಾಣ ಮರೆಂಕಾವು ಅಂದಾಜ ಆಪುಜಿ ಸತೀಶನ್ನ ಯಾನು ಎಲ್ಲಿ ಆಯತ್ತೆ ಅಂಚ ಅಂದಾಜ ಆಪುಜಿ ಖುಷಿ ಆಪುಂಡು ನಿಕ್ಲೆಡ ಪಾತೆರ್ರ ಪನಂದುಲ್ಲೆ ರಾಜೀವಿ ಅಕ್ಕ ಓಕೆ ಓಕೆ ರಾಜೀವಿ ಅಕ್ಕ ಟ್ಯಾಂಕ್ಸ್ ಅವೇರೆಗ್ ಖುಷಿ ಆಪುಂಡತೆ ಟ್ಯಾಂಕ್ಸ್ ಖುಷಿ ಇರು ಖುಷಿ ಆಪುಂಡು ಪಂಡರಡ ಎಂಕ್ಲೆ ಇಲ್ಲ ಖುಷಿ ಆಪುಂಡು ರಾಜೀವಿ ಅಕ್ಕ ಇರೇ ಖುಷಿ ಆಪುಂಡು ಪಂಡರಡ ಎಂಕ್ಲೆ ಇಲ್ಲ ಖುಷಿ ಎಂಜಿ ಲೈವ್ಗ್ ಬತ್ತದ ಖುಷಿ ಆಪುಂಡು ಪಂಡ ಎಂಕ್ಲೆ ಇಲ್ಲ ಮಸ್ತ್ ಖುಷಿ ಆಪುಂಡು ಅವೇ ಸತೀಶ್ ಅನ್ನೆ ವನಸ ಆತುಜಿ ಅಕ್ಕ ಪನಂದುಲ್ಲೇರು ಸತೀಶ್ ಅಣ್ಣ ವನಸ ಆತುಜಿ ನನ್ನಲ್ಲ ರಡ್ಡು ಜನ ಲೈಕ್ ಪಾತೆರ್ವಾರು ರಡ್ಡು ಜನಲ ಲೈಕ್ ಪಾತೆರ್ವಾರು ಓಕೆ ಓಕೆ ಥ್ಯಾಂಕ್ ಯು ದಾನೆ ಲೇಟ್ ಸತೀಶ್ ಪನಂದುಲ್ಲೇರು ರಾಜೀವಿ ಅಕ್ಕ ಸತೀಶ್ ಅಣ್ಣ ದಾನೆ ಲೇಟ್ಗೆ ಏನಂದುಲ್ಲೇರು ಸೋಡಾ ಮತ್ತು 90ಗೂ ಟೈ ಇತ್ತು ಹೌದೌದು ಸೋಡಾ ಹಾಗೂ 90ಗೂ ಟೈ ಆಯಿತು ಬಾಲೆ ಆತ ಬಾವೇರು ಅಂದೆ ಸತೀಶ್ ಅಣ್ಣ ಬಾಲೆ ಆತ ಯಾನು ರೈಡರ್ ಅನ್ನೆ ಯಾನ್ ಬೊಕ್ಕ ಬತ್ತೆ ಬಲೆ ಬಲೆ ರೈಡರ್ ಅನ್ನ ಬಲೆ ಬಲೆ ಇರು ಬರ್ತೀನಿ ಹೆಡ್ ಹ್ಯಾಂಡ್ ಕೂಡ ಬರ್ತೀನಿ ಈಗ ಟ್ಯಾಂಕ್ಸ್ ರೈಡರ್ ಅನ್ನ ವನಸ್ ಮಲ್ತಾರ ದಾದಾ ಸ್ಪೆಷಲ್ ಇರೆಗ್ ಬರ್ಸ ಇಜ್ಜಿ ರಾಜೀವಿ ಅಕ್ಕ ತೆಡಿಲ್ ಇತ್ತನು ತೆಡಿಲ್ ಮಾತ್ರ ಬರ್ಸ ಇಜ್ಜಿ ಕೋಡೆಲೇನಿಲ್ಲ ಬರ್ಸ ಇಜ್ಜಿ ಮುರಾಣಿ ಬರ್ಸ ಇತ್ತನು ಬೈಯಾಡು ರಡ್ಡು ದಿನ ಬರ್ಸ ಇಜ್ಜಿ ರಡ್ಡು ದಿನ ಅಲ್ಲ ತೆಡಿಲ್ ಮಾತ್ರ ಶರತ್ತನ್ನ ಬಂದರು ಯಾನು ವನಸು ಮಲ್ತು ಬತ್ತೆ ಮಾತ ಪೋಯರ ಇಜ್ಜಿ ಶರತ್ತನ್ನ ಉಳ್ಳೇರು ರಚ್ಚಿ ಪೋಯರ ರಚ್ಚಿ ಪೋಯರು ರಚ್ಚಿ ಪೋದಾಂಡು ಶರತ್ತನ್ನ ಲೇಟ್ ಬರಿತ ಇಲ್ಲಾಗ ಪೋತೆ ಮಾರೆ ವನಸಲ ಪಾಡುಜೇರು ಇರು ಬರಿತ ಇಲ್ಲಾಗ ಪೋಂಡ ವನಸ್ ಪಾಡುಜೇರ ಕೇನ್ಲೆ ಬಡಾಪುಂಡು ಬನ್ಲೆ ಸತೀಶ್ ಅನ್ನ ಬಡಾಪುಂಡು ಬನ್ಲೆ ಅಪ್ಪ ಪಾಡ್ಬೇರ ವನಸ್ ಬಡಾಪುಂಡು ಪನ್ಲೇವೆ ಕಿರಣ್ ಬ್ರದರ್ ಹೌದು ಬನಂದುಲ್ಲೇರು ಹೌದು ಹೌದು ಕಿರಣ್ ಬ್ರದರ್
ಕೇನರಾಗ ಸರಿ ಆಪುಜಿ ಕೇನ್ ಬೊಡ್ಜಿ ಬಡ ಆಪುಂಡು ಮಲ್ಲೆ ಈ ಪನ ಒಂದಿಪ್ಪುಲೆ ಎಂಕ್ ಬಡ ಆಪುಂಡು ಎಂಕ್ ಬಡ ಆಪುಂಡು ಅಪ್ಪ ಆಗ್ಲೆಗ್ ಅಂದಾಜಿ ಆಪುಂಡು ಬೊಕ ಬಲಸು ಬೇರು ಸತೀಶ್ ಅನ್ನವೇ ಡೈರೆಕ್ಟ್ ಕೇನ್ ಹೊಡ್ಚೀರು. ರಾಜೀವ್ ಅಕ್ಕ ತೆಲ್ತೊಂದುಲ್ಲೆರ್ ದಾದಾಂಡ್ ರಾಜೀವ್ ಅಕ್ಕ ಬಡ ಆಪುಂಡು ವನ್ಯಾಗ ತೆಲ್ತಿನೇರು ಅಂದಿ ಬೊಕ ಡೈರೆಕ್ಟ್ ಕೇನ ರೆಡ್ಡೆ ಆಪು ಜಾತಿ ಎಂಕ್ ಬಡ ಆಪುಂಡು ಪನೋಡು. ಒನಾಸ್ ಪಾಡುನಿಯ ಅತ್ತು ಪೊಲಿ ಪಾಡುನಿಯ ದಾದ ಶರತ್ ಅನ್ನ ಅಂಚವಂಡ ಹೆಂಗ್ ಗೊತ್ತಾಯ್ಜವು ದಾದ ಅಂದು ಬೊಡ್ಚಿ ನಾಚಿಕೆ ಆಪುಂಡು ಇರೆಗ್ ದಾನಿ ಪನೊಂದುಲ್ಲೆ ನಾಚಿಕೆ ದಾದಾಯೆ ಸತೀಶ್ ಅನ್ನ ಬಡವಡು ಪೂರ ನಾಚಿಕೆ ಅಲ್ಪರಲ್ಲಿ ಅವೆ ಬಡ ಆಪುಂಡ ಪನೊಡೆ ಕೇನೊಡೆ ಬಡಾವುಗು ನಾಚಿಕೆ ಅಲ್ಪರಲ್ಲಿ ಇಜಿನ ಬುಲಿಪ್ಪುಲೇರು ಬಡ ಆಪುಂಡೋ ಒಂದು ಎಂಕ್ ಉಗ್ಗು ಬೋಡೋ ಮಲ್ಲೆ ಸತೀಶ್ ಅನ್ನ ಉಗ್ಗು ಬೋರ್ಡ್ ಎಂಕ್ ಮಲ್ಲೆ ಸರೋಜಕ್ಕ ನಡೆ ಪೋಡಿಗೆ ಸತೀಶ್ ಅನ್ನ ಇಡೇ ಬಲೆ ಸತೀಶ್ ಅನ್ನ ಅಂಜಲಿ ತವಾ ಉಂಡುಗೆ ಪೋಲೆ ಸತೀಶ್ ಅನ್ನ ಸರೋಜಕ್ಕನ ಇಲ್ಲ ಪೋಲೆ ಅಂಜಲಿ ತವಾ ಉಂಡುಗೆ ಅಗುಲ್ ಟಿವಿ ಕಬಡ್ಡಿ ತೂವೊಂದು ಉಲ್ಲೇರ್ ಮಾರೋ ಕಬಡ್ಡಿ ತೂವೊಂದು ಉಲ್ಲೇರ ದಾದ ಅಲ್ಪುನು ಮಾರ್ರೆ ಕಬಡ್ಡಿ ತೂವೊಂದು ನನ್ನ ಕಬಡ್ಡಿ ಮುಗ್ಗಿನಟ ಇರು ಕುಲ್ಲೋಡೆ ನಂದು ಇರೆ ಗಂಜಿಜ್ಜಿ ಕಬಡ್ಡಿ ಮುಗ್ಗಿನಟ ಕುಲ್ಲುಲೆ ಪಂಡ ಬಂಜಿಗು ತಿನ್ನರೆ ನಾಚಿಕೆ ಮಲ್ಪರ ಬಲ್ಲಿ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಅಂದ ರಾಜೀವಿ ಅಕ್ಕ ಇಕ್ ನಾಚಿಕೆ ಮಲ್ಪರ ಅಲ್ಲಿ ಎಂಕ್ ನಾಚಿಕೆ ಜಾಸ್ತಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಸತೀಶ್ ಅನ್ನಾಗ ನಾಚಿಕೆ ಜಾಸ್ತಿಗೆ ವಾವು ನಮ ಪೂರ ಪೋಯಿ ಸರೋಜ ಅಕ್ಕನ ಇಲ್ಲಾಗ್ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ ಪೋಯಿ ಸರೋಜ ಅಕ್ಕನ ಇಲ್ಲಾಗ್ ಪೋಯಿ ಅಂಜಲಿ ತವಾ ಉಂಡುಗೆ ಪೋಯಿ ಮಡಿಕೇರಿಯಿಂದ ಬಂದದ್ದು ನಾವು ಇತ್ತೆ ಪನೊಂದುಲ್ಲೆರ್ ಮಡಿಕೇರಿಯಿಂದ ಬಂದದ್ದು ನಾವು ಪನೊಂದುಲ್ಲೆರ್ ಕಿರಣನ್ನೇ ನಿಮ್ಮ ಮಡಿಕೇರಿಯ ಊರು ಕಿರಣನ್ನ ನೀವು ಮಡಿಕೇರಿಯಿಂದ ಇಲ್ಲಿ ಈಗ ಎಲ್ಲಿರೋದು ಸುಳ್ಯದಲ್ಲಿರುವುದ ನೀವು ಸುಳ್ಯದಲ್ಲಿ ಅಲ್ವಾ ಓಕೆ ಬಲೆ ರಾಜಿ ಅಕ್ಕ ಪನೊಂದುಲ್ಲೇರು ಸರೋಜ ಅಕ್ಕ ರಾಜೀವಿ ಅಕ್ಕ ಪೋಡ್ಗೆ ಸರೋಜ ಅಕ್ಕ ಬರ್ರಂಡೇರು ಬರಿತ ಇಲ್ಲಾಗ ದಾಯೆ ಪೋತೀನಿ ಇಲ್ಲಾಗ ಪೋದು ಒನಸು ಮಲ್ಪುಲೆ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಸತೀಶ್ ಅನ್ನ ರಾಜೀವಿ ಅಕ್ಕ ಪನೊಂದುಲ್ಲೆ ಬರಿತ ಇಲ್ಲಾಗ ದಾಯೆ ಪೋತೀನಿ ಇಲ್ಲಾಗ ಪೋದು ಒನಸು ಮಲ್ಪುಲೆ ಪನೊಂದುಲ್ಲೇರು ಓಕೆ ಸರೋಜ ಅಕ್ಕ ಥ್ಯಾಂಕ್ ಯು ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಸರೋಜ ಅಕ್ಕ ಇರು ಬರ್ರ ಬಂಡರೆ ಥ್ಯಾಂಕ್ ಯು ಪನೊಂದುಲ್ಲೇರು ಈರು ಒಲ್ಪ ಉಪ್ಪುನಿ ಏರು ರಾಜೀವಿ ಅಕ್ಕ ಏರು ಒಲ್ಪ ಇಪ್ಪುನಿ ಸತೀಶ್ ಅನ್ನೇನಾ ಸರೋಜ ಅಕ್ಕ ಸರೋಜ ಅಕ್ಕ ಒಲ್ಪ ಉಪ್ಪುನಿಗೆ ಸರೋಜ ಅಕ್ಕ ಇರು ಒಲ್ಪ ಉಪ್ಪುನಿಗೆ ಏನಂದುಲ್ಲೆ ರಾಜೀವಿ ಅಕ್ಕ ಸರೋಜ ಅಕ್ಕ ಉಲ್ಲಾರ ಇರು ಒಲ್ಪ ಇಪ್ಪುನಿ ಇರ್ನ ಊರು ಓಲುಕೆ ಏನಂದುಲ್ಲೆ ರಾಜೀವಿ ಅಕ್ಕ ಪಲ್ನೆ ಅರೆಗ್ ಅರಂಜಿಕೆ ಏನಂದುಲ್ಲೆರತ್ತ ಇರು ಓಲಿಪ್ಪುನಿ ಇರ್ನ ಊರು ಓಲು ಇರ್ನ ಹಿನ್ನೆಲೆ ದಾದ ಪನ್ಲೆ ಪೂರ ಪನ್ಲೆ ಕಿರಣ್ ಗಮ್ಮತ್ತು ಪನೊಂದುಲ್ಲೆರು ಹೌದು ಕಿರಣ್ ಅಣ್ಣ ಗಮ್ಮತ್ತುಂಟು ನಿಮಗೆ ತುಳು ಅರ್ಥ ಆಗ್ತದಾ ಮಾತಾಡಲಿಕ್ಕೆ ಬರುವುದಿಲ್ವ ಅರ್ಥ ಆಗ್ತದಾ ಏನಾಗ್ತದೆ ಕಿರಣ್ ಅಣ್ಣ
ಓಕೆ ಮಾತ್ರೆಗ್ಲಾ ಗುಡ್ ನೈಟ್ ಎಲ್ಲ ತಿಕ್ಕುಗ ಓಕೆ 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 ರಾಜೀವ್ ಯಾಕ ಐತು ಬರ್ತು ಲೈವ್ ಬತ್ತು ಸಪೋರ್ಟ್ ಮಲ್ತನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಅವೇ ರಾಜೀವ್ ಯಾಕ ಇರಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಗುಡ್ ನೈಟ್. ಯಾನು ಒಲ್ಪ ಪಂದು ಇರೆಗ್ ಇತ್ತೆ ಕೆಪ್ಪು ಹೆಂಗ್ ಗೊತ್ತುಂಡು ಸರೋಜಕ್ಕ ಇರು ಒಲ್ಪ ಎಪ್ಪುನಂದು ರಾಜೀವ್ ಯಾಕಕ್ಕೆ ಎನ್ನಿ ಆರ್ಕೆನ್ನಾಗ ಯಾನ್ ಪಂಡ ಸಮ ಆಪುಂಡ ಈರೇ ಪನೋಡತ್ತಿ ಐಕ್ ಈರೇ ಪನ್ಲೆಂದು ಯಾನ್ ಇರಡ ಪನ್ನಿ ಮೆಂಬರ್ ವೀಸ್ ಬತ್ತಿರ ಹಾಯ್ ಮೆಂಬರ್ ವೀಸ್ ಅನಿಲ್ ಅಣ್ಣ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಇನ್ನಿ ರಾಜೀವ್ ಎಕ್ಕ ತೆಲ್ತೊಂದುಲ್ಲೇರ್ ಅನಿಲ್ ಅನ್ನೆ ಸೂಪರ್ ಬನ್ನನ್ ಥ್ಯಾಂಕ್ ಯು ಅನಿಲ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ ಅನಿಲ್ ಅಣ್ಣ ದಾದ ಸ್ಪೆಷಲ್ ಇನ್ನಿ ಸೂಪರ್ ಸಪೋರ್ಟ್ ಏರ್ ಪೂರ ಲೈವ್ ಉಳ್ಳಾರು ಮೆಂಬರ್ ವ್ಯೂಸ್ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಯಾರ್ನಲ ಚಾನೆಲ್ ಉಂಡು ಮೆಂಬರ್ ವ್ಯೂಸ್ ಅನಿಲ್ ಅನ್ನೆ ಯಾರ್ನ ಪುದರ್ ಅನಿಲ್ ಉಂದು ಮೆಂಬರ್ ವ್ಯೂಸ್ ಚಾನೆಲ್ಗಳ ಸಪೋರ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ಯಾರ್ನ ಚಾನೆಲ್ ಕನೆಕ್ಟ್ ಆದ್ ರಾಜೀವ್ ಯಾಕ ಓಕೆ ಸರೋಜಕ್ಕ ಪನೊಂದುಲ್ಲೇರ್ ಸರೋಜಕ್ಕನ ಇಲ್ಲು ವಾಮದ ಪದವಿ ರಾಜೀವ್ ಯಾಕ ಆ ರೀತಿನ ಎಂಕ್ ಕೆಪ್ಪು ಮುಪ್ಪು ಅನ್ಪೇರು ಐಕೆ ಆನೆ ಬನ್ನಿ ವಾಮದ ಪದಾವು ಲೈಕ್ ಡನ್ ಥ್ಯಾಂಕ್ ಯು ಅನಿಲ್ ಅಣ್ಣ ಅದು ಒನಸಾಂಡ ಇದು ಅದ ಸ್ಪೆಷಲ್ ಒನಸಾಂಡತೆ ಸ್ಪೆಷಲ್ ದಾದೆ ಇರಿನ ಲೈವ್ ಬೇಗ ಶುರು ಆತನೆ 8:15 ಎಡ್ಮರೆಕ್ ಶುರಾಯಿನಿ ಅನಿಲ್ ಅಣ್ಣ 8:15 ಸ್ಟಾರ್ಟ್ ಮಾಡ್ತೀನಿ ಗಂಗಾಧರ್ ಬ್ರದರ್ ಬತ್ತೀರ್ ಊಟ ಆಯ್ತು ರೀ ಗಂಗಾಧರ್ ಬ್ರದರ್ ಊಟ ಆಯ್ತು ನಮ್ದಾಯ್ತು ನಿಮ್ದಾಯ್ತಾ ಲೈಕ್ 257 ಆತುಂಡು ಅವೊಂಜಿ ಯಾರ್ ಪಕ್ಕಡೆ ಕೊರ್ನಿಯೇ ಅವು ಒರಿಜಿನಲ್ ಅತ್ತು ಲೈಕ್ ಅವು ಡೂಪ್ಲಿಕೇಟ್ ಲೈಕ್ ಒರಿಜಿನಲ್ ಒಂತೆ ನೈಟ್ ಅವು ಬೊಕ ಲೆಸ್ ಆಪುಂಡು ಅನಿಲ್ ಅಣ್ಣ ಅಪ್ಪೆ ಇಲ್ಲು ಬೆದ್ರ ಅಲೆ ರಾಜೀವ್ ಯಾಕ ಉಲ್ಲಾರೆ ಅಪ್ಪೆ ಇಲ್ಲು ಬೆದ್ರಾಗೆ ಆರು ಇಪ್ಪುನು ವಾಮದ ಬದವು ಅಂಚ ಆರಿಜ್ಜೆರಿತ್ತೆ ಗಂಗಾಧರ್ ಎಸ್ ಬ್ರದರ್ ಗಂಗಾಧರ್ ಅವರೇ ನೀವು ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದಲ್ವಾ ಲೈವ್ಗೆ ಬಂದದ್ದಕ್ಕೆ ಸುಸ್ವಾಗತ ನಿಮಗೆ ಅನಿಲ್ ಅನ್ನಕ್ಕೆ ಏನಂದುಲ್ಲೇರು ಅಪ್ಪೆ ಇಲ್ಲು ಒಲ್ಪ ಸಿಸ್ಟರ್ ಏರ್ನ ಅಪ್ಪೆ ಇಲ್ಲ ಅನಿಲ್ ಅನ್ನ ಅವು ಸರೋಜಕ್ಕನ ಅಪ್ಪೆ ಇಲ್ಲ ಬೆದ್ರ ಬನ್ಯಾರು ಅವರ ಊರು ದುಬೈ ಕಿರಾನ್ ಬ್ರದರ್ ಹೇಳ್ತದೆ ಯಾರು ಊರು ದುಬೈ ರಾಜೀವ್ ಯಾಕಂದ ಊರ ಅಲ್ಲ ಸರೋಜಕ್ಕನೂರು ದುಬೈ ಹೌದೌದು ಸರೋಜಕ್ಕ ದುಬೈ ಅವರು ಬೆದ್ರಾಡ್ ಒಲ್ಪ ಅಂದಕೇನಿ ಸರೋಜಕ್ಕ ಬೆದ್ರಾಡ್ ಒಲ್ಪ ಅಂದಕೇರ್ನಿ ಮೆಂಬರ್ ವ್ಯೂಸ್ ಅನಿಲ್ ಅನ್ನೆ ಈರ್ನ ಅಪ್ಪೆಲ್ ಒಲ್ಪ ಅಂದಕೇಂಡಿರ್ತಲೆ ಸರೋಜಕ್ಕ ಗುಡ್ ನೈಟ್ ಆವಂದ ಆಪುಂಡು ಆಪುಂಡಿಯೇ ಗುಡ್ ನೈಟ್ ಆಪುಂಡು ನನ್ನ ಯಾನ್ಲ ಗುಡ್ ನೈಟ್ ನನ್ನ ಯಾನ್ಲ ಲೈವ್ ಎಂಡ್ ಮಲ್ಪುಂಡು ಸರೋಜಕ್ಕ ಟೈಮ್ ಆಂಡು ಎನ್ನ ಲೈವ್ ಎಂಡ್ ಮಲ್ಪನ ಟೈಮ್ ಆಂಡು ನಾವು ತುಳು ಮಾತಾಡೋದು ಹೌದಾ ಕಿರಣ್ ನೀವು ತುಳು ಮಾತಾಡೋದಾ ನಿಮಗೆ ತುಳು ಬರುತ್ತೆ ಹಾಗಾದರೆ ಅನಿಲ್ ಅನ್ನೇ ಓಕೆ ಬನ್ನೊಂದುಲ್ಲೆ ಓಕೆ ಅನಿಲ್ ಅಣ್ಣ ನನ್ನ ಯಾನ್ಲ ಲೈವ್ ಎಂಡ್ ಮಲ್ಪನಿ ಲೈವ್ಗೆ ಬತ್ತನಾಗ್ಲೆ ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಕಾಲೇಜಿಗೆ MIT ಕಾಲೇಜ್ ದಲ್ಪಗೆ ಮೆಂಬರ್ ಅನಿಲ್ ಅಣ್ಣ MIT ಕಾಲೇಜ್ ದಲ್ಪಗೆ ಸರೋಜಕ್ಕನ ಮದರ್ ನೆಲ್ ನಿಖಿತಾ ಅಕ್ಕ ಬತ್ತೀರ ಹಾಯ್ ನಿಖಿತಾ ಅಕ್ಕ ಒನಸಾಂಡ ಎಂಚೊಲ್ಲರ್ ನಿಖಿತಾ ಅಕ್ಕ ಒನಸಾಂಡ ದಾದಾ ಸ್ಪೆಷಲ್ ನಿಖಿತಾ ಅಕ್ಕಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನತೆ ನಿಖಿತಕ್ಕ ಒಂಜಿ ಲೈಕ್ ಕೊರ್ಲೆ ನಿಖಿತಕ್ಕ ಎಂಚೊಲ್ಲರು ಒನಸಾಂಡೆ
ಒನಸ ಆಂಡಿ ನಿಖಲ್ನಾಂಡೆ ಒನಸ ಆಂಡು ನಿಖಿತಕ್ಕೆ ಎಂಕಲ್ನ ಒನಸ ಎಕಡೆ ಬೇಗ ಆತಂಡು ಎಂಕ್ಲೆಗ್ ಚಿಕನ್ ಸುಕ್ಕ ಇರೆಗ್ದಾದ ಸ್ಪೆಷಲ್ ನಿಖಿತಕ್ಕ. ಬಾಯ್ ಗುಡ್ ನೈಟ್ ಮಾತ್ರೆಗ್ಲ ಓಕೆ ಓಕೆ ಸರೋಜಕ್ಕ ಬಾಯ್ ಗುಡ್ ನೈಟ್ ಇರೆಗ್ಲ ಲೈವ್ ಬತ್ತನೈಕ್ ಮಸ್ತ್ ಥ್ಯಾಂಕ್ಸ್ ಎಲ್ಲೆ ಬಲೆ ಸರೋಜಕ್ಕ ಎಲ್ಲೆ ಬಲೆ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ನಿಖಿತಕ್ಕ ದಾದ ಸ್ಪೆಷಲ್ ಕೋರಿ ರೊಟ್ಟಿ ಮಲ್ದೇರ್ಗೆ ಅಂದೇ ಸತೀಶ್ ಅನ್ನ ಅಂಚನ ಕುಲ್ಲುಲೆ ಅವೇ ಕೋರಿ ರೊಟ್ಟಿ ಒನ ಸಾಯ್ಬುಕ್ ಇಲ್ಲ ಪೊಲೆ ಕುಲ್ಲುಲೆ ಎತ್ತೆ ಅಗಲ ಕಬಡ್ಡಿ ಪೂರ ತೂದ ಆವಡು ನಿಖಿತಕ್ಕ ಉಲ್ಲರೆ ಏನನ ಲೈವ್ ಎಂಡ್ ಮಲ್ಪುನು ಇತ್ತರ್ಡ ಪಾತೆರ್ಲೆ ನಿಖಿತಕ್ಕ ಉಲ್ಲರ ಸತೀಶ್ ಅನ್ನ ಉಲ್ಲರ ಎಂಕ್ಲೆಗ್ ಟೊಮೆಟೊ ಸಾರಿ ಪನಂದ್ರೆ ಓಕೆ ಓಕೆ ನಿಖಿತಕ್ಕ. ಓಕೆ ಬಾಯ್ ಗುಡ್ ನೈಟ್ ಮಾತ್ರೆಗ್ಲ ಲೈವ್ಗೆ ಬತ್ನಾಗ್ಲೆ ಮಾತ್ರೆಗ್ಲ ಗುಡ್ ನೈಟ್ ಬಾಯ್ ಎಲ್ಲೆ ತಿಕ್ಕಗ ಮಾತೆರ್ಲ ಎಲ್ಲೆ ಲೈವ್ಗೆ ಬಲೆ ಇತ್ತೆ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ ಬಾಯ್ ಬಾಯ್.